ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದ ಅಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದ ಅಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲೆಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದ ಅಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದ ಅಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು
ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು, ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು. ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ, ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ. ಜೀವರಾಶಿನ ಉಂಡು ಮಲ್ತಿನ, ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು, ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು. ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು, ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು, ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು. ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ, ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ. ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ, ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ. ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ, ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ, ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು, ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು. ಸತ್ಯ ಧರ್ಮಗೂ ಮಾಯೋದ ನಿರಲು, ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು, ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು, ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು. ಅಕಾಲ ಬೋಂಡು ನಂಕು ಶುಭಕಾಲ ಬತ್ತಿನಂಚಿತ್ತಿ ಸಂದರ್ಭಡು ದೇವರು ದಯದಿಯರು ಮಾಯಕರ್ಣ ಬುದ್ಧಿವಂತಿಕದ ಪ್ರಕಾರವಾದು ಕಡುವಾಡು ಮಾಯಕರ್ಣಗಲೆಂಬಾರೆ ಬಾಡು ಬಾಕಿತ್ಮಾರು ಜಬಡೊಂದು ಒಂಜು ಓಮಾರಡ್ಡು ನೇಮ ಬಲಿಭೋಗದ ಸೇವೆಯನ್ನು ಮಾಯ ಬಂಡಾರು ಸಮರ್ಪಣೆ ಮಲ್ಪನ ಚಿತ್ತಿನ ಸಮಯ ಸಂದರ್ಭ ಮಿತ್ತು ಸ್ವಾಮಿನ ಅಪ್ಪನೆ ತೀರ್ಥ ಭೂಮಿ ತಾಯನಪ್ಪನೆ ಗ್ರಾಮಡು ಗ್ರಾಮ ಭಕ್ತರೇನು ಕಾಪುನ ಕಣ್ಣು. ಸತ್ಯ ಧರ್ಮಗೂ ಮಾಯೋದ ನಿರಲು, ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು, ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು. ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ, ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ. ಜೀವರಾಶಿನ ಉಂಡು ಮಲ್ತಿನ, ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು,
ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಪೂರ್ವಕಾಲದ ಪದ್ಧತಿಯ ಪ್ರಕಾರವಾದ ಆದಿಮಾಯನ ಸಂದರ್ಭದ ಗಲಿಗೆ ತುಷಕಲಿಗೆ ಅಮೃತಗಳಿಗೆ ಕೆಲಕೋಚಾರ ಕೃತಿಯಪ್ಪೆ ತುಷಕಲಿಗೆ ಕರುಡವಾಹನ ಬಾಯ್ಬಾಡೋದು ಅಮೃತ ಕಲಿಗೆ ಡಾಬಲಿನ ಸೇವೆನು ಸ್ವಾಮಿಗಳ ಮನ್ನುಗಳ ಸರಿಸಮನಾತ್ಮಕ ಕಂಪನೆಯ ಪರವೂರು ಪರವ ಬಾಡ್ಕೊಂಡು ಮಂಜುರಾಜ ಕಟ್ಟಿಲ್ಲ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಚೂರು ಒಂದು ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಭಾಷಾನ ಮೂರ್ತಿನ ಧರ್ಮೋತ್ತರದಗ್ಗ ಒಂದು ಗಡವಾಡು ಮಾಯಕರ್ ನಗರ ಧರ್ಮನು ದುಂಬುತಿ ಒಂದು ಬ್ರಹ್ಮೇರು ಕಂಬೇರು ಲಯ್ಯೇರು ಮಾಯಕರ್ ನಲ ಬಾತನು ಬತ್ತೊಂದು ಕಾಲಾಧಿಪೋಂಡು ವರ್ಷಾಧಿಪತ್ತಲು ವರ್ಷಾಧಿಪೋಂಡು ಕಾಲಾಧಿಪತ್ತಲು ಆ ಪ್ರಕಾರವಾದ ಮನ್ನಕ್ಕೆ ದೇವರು ದಯದಿಯರು ಮಾಯಕರಿನ ಬುದ್ಧಿವಂತಿಕೆಯ ಪ್ರಕಾರವಾದ ಗಡವಾಡು ಮಾಯಕರ್ ನಗಲೆಂಬಾರ ಬಾಡು ಬಾಕೆಟ್ ಮಾರು ಜಪಡೊಂದು ಒಂಜು ಮರಡ್ಡನೆ ಬಲಿ ಹೋಗದ ಸೇವೆನು ಮಾಯ ಭಂಡಾರು ಸಮರ್ಪಣ ಅಪೇಕ್ಷೆ ಮಲ್ತಿನ ಚಿತ್ತಿನ ಸಂದರ್ಭ ಆ ಪ್ರಕಾರವಾದ ಬಾಲಭಾಸ್ಕರ ದೇವರು ಸರಿಗತಿಗೆ ಬತ್ತಿನ ಚಿತ್ತಿನ ಸಂದರ್ಭಡು ಮೂರ್ತ ಕಲಿಗೆಡು ಆದಿಮಾಯನ ಕಾಲು ಕಲಿಗೆಡು ಬತಿಮಾನ ಮಿತ್ತು ಲೆಪ್ಪಡುವನ್ನ ಅಪೇಕ್ಷೆ ಮಲ್ತಿನ ಸಂದರ್ಭ ಮಿತ್ತು ಸ್ವಾಮಿನಪ್ಪನೆ ತೀರ್ಥ ಭೂಮಿ ತಾನಪ್ಪನೆ ಗ್ರಾಮಡು ಗ್ರಾಮ ದೇವರನ್ನು ತುಂಬುದಿ ಒಂದು ಮೂಲುಡು ಮುಖ್ಯ ಪ್ರಾಣ ದೇವರು ಆದಿ ಅನಂತೇಶ್ವರ ದೇವರು ರುದ್ರೋಡ ಛಾತಿ ಬ್ರಹ್ಮರು ನವತನಾಗ ಬ್ರಹ್ಮರಪ್ಪನೆ ಬೆಳೆದೊಂದು ಉಡುಪಿದ್ರಿ ಕೃಷ್ಣ ಪರಮಾತ್ಮ ಕಾಲಿ ಕುಮಾರನ ತುಂಬುದಿ ಒಂದು ಕಟ್ಟೆಡು ಅಮ್ನೂರು ಕಾಪುಡಿ ಏಳುಗುಡಿ ಮೊಮ್ಮೈ ಕೊಡವಂಬಡಿ ಬಿಲ್ಚೌಂಡಿ ದುರ್ಗದ ಕಟ್ಟೆಡು ದುರ್ಗ ಮಾಂಕಾಳಿ ಅಂಬಲ್ವಾಡ್ ಜನಾರ್ದನ ಮಾಂಕಾಳಿ ದೇವರು ಸಿತ್ತಿಡು ಸಿರ್ಸಮ್ಮ ಹುಲ್ಲೂರು ಮುಖಾಂಬಿಕೆ ಮಾರಣಕಟ್ಟೆ ಮಾತಾಯಿ ಒಪ್ಪನಾಡು ಉಲ್ಲಾದಿನ ಧರ್ಮ ತೆರೆದಕ್ಕಂದು ಜಲಾದಿ ಕಟ್ಟದ ಉಲ್ಲಾದಿನ ವಾದನ ಬದೊಂದು ಕದ್ರೆಡು ಮಂಜುನಾಥ ದೇವರು ಮಲ್ಲಾದ ಬೋಂಡಲ ಉರುವಡು ಮಾರಿಯಮ್ಮ ಓಲೂರ ಮಾರಿ
ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ
ಜೀವರಾಶಿನ ಉಂಡು ಮಲ್ತಿನ ಒಲಿದಿದ್ದೇನಾ ಮುನಿದಿದ್ದೇನೆ ಎಂಬುದರ ವಿಚಾರ ಯಾರಿಗೂ ತಿಳಿದಿಲ್ಲ. ಸತ್ಯ. ಹಾಗಾಗಿ ಅಮ್ಮ ಎಂಬ ಎರಡಕ್ಷರಕ್ಕೆ ಭಕ್ತಿಗೆ ಶಕ್ತಿ ಪ್ರಬಲವಾಗಿ ಹುತ್ತವನ್ನು ಬಿಟ್ಟು ಮಾನವನ ಮೇಲೆ ಬಿಟ್ಟು ಸತ್ಯ ಬಂದಂತ ಸಂದರ್ಭದಲ್ಲಿ 10 ಸಂಸ್ಥೆಯಲ್ಲಿ ಎಲ್ಲರೂ ಸೇರಿದ್ದಾರ ಕರೆದು ಮಾತನಾಡುವ ರಾಶಿ. ನಮ್ಮ ತಾಯಿ ಪವಿತ್ರವಾದಂತಹ ಸನ್ನಿಧಾನದಲ್ಲಿ ನಿಮ್ಮ ಸೇವೆಯ ಅಂದಚಂದವನ್ನು ಕಾಣಲು ಸೀಮೆಯಲ್ಲಿ ಹಲವಾರು ಭಕ್ತರು ಬಂದಿರಬಹುದು ತಾಯಿ. ಎಲ್ಲರನ್ನೂ ಸಂತೋಷದಿಂದ ಹಾರೈಸಿ ರಾಶಿ ಚಂದ ನೋಡ್ಬೇಕಂತ 10 ಸಂವತ್ಸರ ಪ್ರಾರ್ಥನೆ. ಹಾಗೆ ಸೇರಿದಂತ ಭಕ್ತರನ್ನು ಎಲ್ಲರನ್ನು ರಾಶಿ ಮಾಡ್ಕೋ. ಬಂದಂತ ಭಕ್ತರು ಸೇರಿದಂತ ಭಕ್ತರು ತುಂಬಿದಂತ ಭಕ್ತರು ನೆರೆದಂತ ಭಕ್ತರು ಇನ್ನ ಶೇರಿಗಾರ ಭಕ್ತರಿದ್ದಾರೆ ಎಲ್ಲರನ್ನು ಮೂರ್ತಿ ಮಾಡ್ತಾರೆ. ಸಂತೋಷ ನಮ್ಮಿದ ಭಕ್ತರೇ 10 ಸಂವತ್ಸರ ಭಕ್ತರೇ ಅರ್ಚಕ ಮಗುವದ್ದೇಶ ಧರ್ಮಯುಕ್ತ ಕೆನ್ನಿಗುಡ್ಡ ಮಣ್ಣಲ್ಲಿ ಗ್ರಾಮದಲ್ಲಿ ರಾಜ್ಯಭಾರ ಮಾಡ್ಕೊಂಡು ಬಂದಂತ ಮಹಾಗಣಪ ಮಾಲಿಂಗೇಶ್ವರ ದೇವರ ಅಷ್ಟಪಾದಕ್ಕೆ ತಲೆತಗ್ಗಿಸಿಕೊಂಡು ನಿಮ್ಮ ಕುಲದೇವರಾದ ಮೊಮ್ಮಯ್ಯದು ತನ್ನ ಧರ್ಮವನ್ನು ಪಡೆದುಕೊಂಡು ಬಂದೆ ಎಡಬಲದಲ್ಲಿ ಸರ್ವಶಕ್ತಿಗಳಿಗೆ ಕೊಟ್ಟೆ. ಸತ್ಯ 10 ಸಂವತ್ಸರ ನಾನು ಪಾತಾಳ ಲೋಕದ ಅಧಿಕಾರವನ್ನು ಪಡೆದುಕೊಂಡು ಬಂದಂತಹ ಶಕ್ತಿನ ಸತ್ಯ ಒಂದು ಕಾಲದಲ್ಲಿ ಪರಶುರಾಮ ಪುಣ್ಯ ಸೃಷ್ಟಿಯಲ್ಲಿ ಪ್ರಧಾನ ಪೂಜೆಯನ್ನು ಪಡೆದುಕೊಂಡು ಬಂದಿದ್ದೇನೆ. ಸತ್ಯ ಹಾಗಾಗಲಿ ಒಂದು ಕಾಲದಲ್ಲಿ ಕಚೋರ ಮಾಲ್ತಿಯ ಮೂಲ ನಿರ್ಮಾಣ ಮಾಡುವಂತಹ ಕಾಲದಲ್ಲಿ ಅವಳ ಭಕ್ತಿಗೆ ತಲೆಬಾಗಿಸಿ ನಿಮ್ಮ 10 ಸಂವತ್ಸರ ಭಕ್ತಿಗೆ ಒಲಿದುಕೊಂಡು ಬಂದಂತಹ ನಾಗದುರ್ಗಮ್ಮ ತಾಯಿ. ಸತ್ಯ ಗುರುಗುಂಜಿ ಕಣ್ಣು ಹಿಡಿಸುಡಿ ನಾಲಗೆ ಹಲ್ಲಲ್ಲಿ ವಿಷ ನಾಲಿಗೆಯಲ್ಲಿ ಅಮೃತ ಅಮೃತ ಆಕಾಶಕ್ಕೆ ಎಡೆ ಪಾತಾಳಕ್ಕೆ ಬುಡ. ಆಗಲಿ ಇವತ್ತಿನ ದಿನದಲ್ಲಿ ವಿಜೃಂಭಣೆ ಸೇವೆ ವಾರ್ಷಿಕ ಸೇವೆ ಹೊತ್ತಲ್ಲಿ ಪ್ರಧಾನದಲ್ಲಿದ್ದಂಥ ನಾಗದುರ್ಗಮ್ಮ ತಾಯಿಗೆ ಮೊದಲ ಪೂಜೆಯನ್ನು ಕೊಡಬೇಕೆಂಬ 10 ಸಂವತ್ಸರ ಭಕ್ತಿ. ಹಾಗಾಗಿ ವಾರ್ಷಿಕ ಸೇವೆ ಹೊತ್ತಲ್ಲಿ ಇವತ್ತಿಗೆ ಮೊಮ್ಮೈದೂತ ಹೆಡಬಲ ಶಕ್ತಿಗಳು ಎತ್ಕೊಂಡು ಸೇವೆಯನ್ನು ಪಡೆದುಕೊಳ್ಳುವಂತಹ ಸಮಯ ಸಂದರ್ಭ. ಆ ಸಂದರ್ಭದಲ್ಲಿ ನನ್ನನ್ನು ಇವತ್ತಲ್ಲಿ ಬರಮಾಡಿದ್ದೇನೆ. ಬಂದಂತ ಹೊತ್ತು ನಿಲ್ಲದಂತ ಸಮಯ ವಿಷಾಮೃತ ನಿರ್ಣಯ ಮಾಡಿಕೊಟ್ಟು ಬತ್ತಿಸರೇ ತಾಯಿ ಪವಿತ್ರವಾದ ಸನ್ನಿಧಾನದಲ್ಲಿ ಅನಾದಿ ಕಾಲದ ಕಂಡು ಪೂರ್ವಕಾಲದ ಪದ್ಧತಿ ಪ್ರಕಾರವಾದಿ ರಾಜ್ಯಮಾಗನೆ 10 ಸಂವತ್ಸರ ಸೇರಿ ದೈವರಾಜ ಬಹುಶಃ ಮತ್ತು ಎಡಬಲ ಶಕ್ತಿಗಳನ್ನು ನೇಮೋತ್ಸವ ಮಾಡುವಂಥ ಸಂದರ್ಭದಲ್ಲಿ ಮುಹೂರ್ತ ಗಳಿಗೆಯಲ್ಲಿ ನಿಮ್ಮನ್ನು ಒಂದು ಕಾಲಗಳಿಗೆ ನಾವು ಕರೆದು ಮುಂದಿನ ಕಾರ್ಯಭಾಗಕ್ಕೆ ಒಂದು ಅನುಗ್ರಹ ನೀಡುವಂಥ ಸಂದರ್ಭದಲ್ಲಿ ವಿಷಗಳಿಗೆಯನ್ನು ಅಮೃತಗಳಿಗೆ ಹೇಳಲು ಸಾಧ್ಯವೇ ತಾಯಿ? ವಿಷಗಳಿಗೆ ಇದ್ದರೆ ನಿಮ್ಮ ಪಾದಕ್ಕೆ ಹಾಕಿಸಿಕೊಂಡು ಅಮೃತಗಳಿಗೆಯನ್ನು ರಾಜ್ಯ ಮಾಗನೆ ಪ್ರಾರ್ಥನೆ. ಒಳ್ಳೆ ಮಧ್ಯಸ್ಥಿಗೆ ಮಧ್ಯಸ್ಥರೇ ವಿಷ ಅಮೃತ ಎಂದು ನಮಗೆ ತಿಳಿಯದು ನಾಗದುರ್ಗಮ್ಮ. ಹಾಗಾಗಿ ವಿಷ ಅಮೃತ ಒಂದು ವೇಳೆ ವಿಷಗಳಿಗೆ ಬಂದಿದ್ದರೆ ಅದನ್ನು ನಿನ್ನ ಮನೆಯ ಮಡಿಲಲ್ಲಿ ಇಟ್ಕೋ. ಅಮೃತವನ್ನು ನಂಬಿದಂಥ ಭಕ್ತರು ಸೇರಿದಂಥ ಭಕ್ತರು ನೆರೆದಂಥ ಭಕ್ತರು ನನ್ನ 10 ಸಂವತ್ಸರ ಎಲ್ಲರಿಗೆ ಕೊಡುವುದು, ಎಲ್ಲರಿಗೆ ಅಮೃತವನ್ನು ಹಂಚಿಕೊಡು ಎಂಬ ಭಕ್ತಿ. ಆಗಲಿ ಬಂದಂಥ ಸಂದರ್ಭ ಒಳ್ಳೆ ಮುಹೂರ್ತ ಒಳ್ಳೆ ಗಳಿಗೆ 10 ಸಂವತ್ಸರಿಗೆ ಇವತ್ತು ನನ್ನ ಸೇವೆಯನ್ನು ಕೊಡುವಂಥ ಹೊತ್ತು. ಹಾಗಾಗಿ ಒಳ್ಳೆ ಮುಹೂರ್ತದಲ್ಲಿ ನಾನು ಬಂದಂಥ ಸಂದರ್ಭದಲ್ಲಿ ಗ್ರಾಮ ದೇವರನ್ನು ಕೇಳಿ ಎಲ್ಲ ವಿಚಾರಗಳನ್ನು ಮಾಡಿಕೊಡ್ತೇನೆ. ಆಗಲಿ ನಿಂತ ಹೆಜ್ಜೆ ಬಿಡ್ತೀನಿ ಗ್ರಾಮದೇವರ ಅನ್ನದಾನ ಜೀವರಾಶಿ ನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವರು ಬ್ರಹ್ಮರ ತೊಟುಲಗಾತಿ ಶ್ರೀನಾಗ ಬ್ರಹ್ಮರು ಮಾಣಿಕ್ಯದ ಪರಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರುಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂದೆನು ಶ್ರೀ ಕ್ಷೇತ್ರುಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂದೆನು.
ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಸಿಗುವಾಗ ಅವರು ಎನಿಸಿದಂತಹ ಕಾರ್ಯಭಾಗದಲ್ಲಿ ಏನೆಲ್ಲ ಎನಿಸಿಕೊಂಡು ಬಂದಿದ್ದಾರೆ ಆ ಕಾರ್ಯಭಾಗವನ್ನು ಯಶಸ್ಸು ಮಾಡ್ತಾರೆ.
കിന്നിഗുಡ್ಡೆದ പുണ്ಯದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ജീവരാശിനുണ്ടു മൽത്തി സൃഷ്ടികർത്തെ ദേവര് ബ്രഹ്മര തൊട്ടു ഓലഗാതി ശ്രീനാഗ ബ്രഹ്മര് മാണിക്യದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು കിന്നിഗുಡ್ಡೆದ പുണ്ಯದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ജീവരാശിനുണ്ടു മൽത്തി സൃഷ്ടികർത്തെ ദേവര് ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಗ್ರಾಮಗಾತಿನ ಮಾಲಿಂಗೇಶ್ವರ ದೇವರಿಗೆ ತರಗಂತ ಪಡೊಂಡೆ ಮಹಾಗಣಪತಿ ದೇವರ ಧರ್ಮ ತುಂಬುದಿಗೊಂಡೆ ಜನರು ಪುಣ್ಯ ಜಪಡು ಬರ್ತಿನ ಆದಿನಾರಾಯಣ ದೇವರನ್ನ ಬಲಾಬಲಿಕೆಯನ್ನು ಬತ್ತೊಂಡೆ ಒಂದು ಗ್ರಾಮದ ಮದಿಪದ ಬಲ ತುಂಬುದಿಗೊಂಡೆ 10 ಮಾತೇನೆ 14 ಮಾತೇನೆ ಮಾಹಿತಿ ಇಟ್ಕೊಂಡೆ ಇನ್ನೂ ಇಲ್ಲ ಸತ್ಯನು ಧರ್ಮ ಪ್ರಕಾರ ಈ ಪಡ್ತ ಜಪಡವನ್ನ ಪಡ್ತು ಬಾಲು ಬಂಡಾರು ಏರ್ಪಡಿ ಯಾರೋ ಒಂದು ಈ ಪಡ್ತ ದೈವರಾಜ ಕಮ್ಮೆಯನ್ನು ನಾನು ಒಪ್ಪಂದ ಬೋರ್ಡಿನ ಕಲೆಗೆ ಒಪ್ಪಿಗೆ ಒಂದು ತೀರ್ಮಾನ ಮಾಡ್ತದೆ ರಾಜ್ಯದ ಮದಿಪುನು 15 ಪ್ರತಿ ಧರ್ಮವರ್ಗ ತರಗಂತ ಮಾಡಿದ 10 ಮಾತೇನೆ ಕಚ್ಚಿ ಮಾತೇನೆ 10 ಬಾರಿ ಹೋಗೋಣ ಧರ್ಮ ಪ್ರಕಾರದ ಕಟ್ಟಲ ಪ್ರಕಾರ ಕಟ್ತೊಂಡೆ ರಾಜ್ಯಗಾತಿನ ದೇವರಿಗೆ ನಿಗಳ್ಳಕ್ಕೆ ಎಂದು ಚೆಂಡು ಬಂಡನ್ನು ಪಾವತಿ ಮಾಡ್ತದೆ ಎಡಬಲ ಶಕ್ತಿಯನ್ನು ಧರ್ಮ ಪ್ರಕಾರದ ಬರ್ತೀನಿ ನೀವು ಮಾಯದ ಭೇಟಿ ಜಗನ್ನ ಇಬ್ಬರು ಜೋಗದ ಸತ್ಯ ದತ್ತಿನ ಸತ್ಯ ಜೋಗದ ಭೇಟಿ ಸರ್ವೆಲ್ಲ ಕೊರತು ರಾಜ್ಯದ ಕಲಕು ದೈವರಾಜ ಕಂಬೆಲ್ಲ ತಪ್ಪಿದೆನಂತೆ ಹೊರತು ರಾಜ್ಯಕ್ಕೆ ವಿವರ ಮಲ್ಕೊತ್ತಿನ ಗಲಿಗಡಿ ಮೂಲಪಾಲಡು ಕೋಟೆ ಪೇಟೆ ಮಠಮಾನಡಿ ದೇವರ ಜಾತಿನ ಮಲ್ಪನ ಬ್ರಹ್ಮವಂಶ ಜೈನಾದಿಗಿದ ಸಂಸಾರ ಬರೆಯುತ್ತಿರ ನರಸಿಂಹ ದೇವರನ್ನ ವೆಂಕಟರಮಣ ದೇವರ ಭಕ್ತಿ ಬರೆಯುತ್ತಿರ ರಾಜ್ಯದ ಗರಟು ನೂಲು ಪಾಲು ಸರಳೆತ್ತು ಮಾಡ್ತಾ ಅಂತಾನೆ ಉತ್ತಮಡ ಸಂದ ಕತ್ತಲ ಮಡಸರಡು
ಒರಿಯಂದ ತೀರ್ಮಾನತ್ತು ಮಡಸಣು ನಾಲ್ಬಾವ ಪರಡಿ ಸತ್ತುಗುತ್ತು ಒತ್ತಿದಾಗ ಹಕ್ಕಡುಗಳು ಧರ್ಮ ಪ್ರಕಾರ ದೈವರಾಜ ಕಮ್ಮೆಲ್ಲು ಮಣಾಸನ ಸೊಳ್ಳೆತ್ತು ಅರ್ಥ ಮತ್ತಂಡೆ ಕಟ್ಲ ಕರ್ಪುಗನೆ ಕಟ್ಲ ಪ್ರಕಾರ ಮೈಲಳ ಮೂಲರ ಸೇರಿದ ಪ್ಲರ ರಂಜನ ಜಲ ಪಟ್ನ ಗುರ್ಕಾರ್ದ ಬಲರ ರಾಶಿ ಮಲ್ಪನೆ ಐದು ವರ್ಣ ಸಮಗಾರಿಕೆ ರಾಶಿಯಿಂದ ದಪ್ಪರೆದು ನಾಲಿಲ್ ಅಧಿಕಾರ ಮಣಾಸನ ಮಿತ್ತುವರೆಗಿನ ಪರಿಕೆ ನಾಲಿಲ್ ನಟ್ಟಿಲ್ಲ ಕಟ್ಲ ಸತ್ಯ ನಟ್ಟಿಲ್ಲ ಬರಿಕದ ಬಜಲ ಉರ್ಕರ ಬಜಲ ಸಾಣದ ಬಜಲ ರಾಶಿ ಮಲ್ಪುಗನೆ ರಾಶಿ ಕೈಕೃತನ ಕುಲಕೋಟಿ ಕುಟುಂಬ ಎತ್ತಡ ಇನ್ನು ಬಿಟ್ಟಿದ್ದ ಮನ್ನಡು ರಾಜ್ಯದ ಕಲ್ಪು ನಟ್ಟಿಲ್ಲ ಒರಿಯನ್ನತ್ತು ತೀರ್ಮಾನತ್ತು ನಟ್ಟಿಲ್ಲ ಸರ್ವೆಲ್ಲತ್ತು ಮೂರ್ತ ಮತ್ತೊಂಡೆ ಅಜಾನ ಮೆರಡಿನ ಸುಖದ ಮಟ್ಟಿಲಿನ ಮಹಾದೇವನ ಸಂಸಾರ ಬರೆಯುತ್ತೀರ ಕೂಡಿರಾಜವಾರ ಮತ್ತೊಂಡೆ ಇನ್ನು ಬಿಟ್ಟಿದ್ದ ಮನ್ನಡು ಧರ್ಮ ಪ್ರಕಾರದ ದೈವರಾಜನ ಕ್ಷೇತ್ರ ಬೆಳಗೊಡೆದು ತೀರ್ಮಾನ ಮಲ್ತದ್ದು ಈ ಕುರಿತು ರಾತ್ರಿಯನ್ನು ಪಗೆಯಲಿದೆ ಪಗೆಯನ್ನು ರಾತ್ರಿ ಮಲ್ತದ್ದು ಸಮಿತಿ ಬಂದು ಸತ್ಯ ಗುರುತಮಿಡಿದ ಸಂಸಾರ ಸಮಿತಿ ಒರಿಯನ್ನತ್ತು ತೀರ್ಮಾನತ್ತು ಸಂಸಾರ ಮತ್ತೊಂಡೆ ಮತ್ತೆಸರ ಈ ಕಾಲದ ಕಟ್ಟಿನ ಕರ್ಕೊಂಡು ತೀರ್ಮಾನ ಮತ್ತದು ಮೂಲಗೂ ಸಮಾನವಾದ ಸತ್ಯ ದಿನದ ಕೇಂದ್ರ ನಿನ್ನ ಬರ್ತದೆ ನೀವು ಒಪ್ಪಿಗೆ ಗತಂದು ರಾಜ್ಯದ ಪತ್ತೆಲ್ಲ ಇಪ್ಪಡ್ತೀನಿ ಬಾರಬಾಡೆ ಬಾಕ್ಯಡು ದಿನದ ಉತ್ತರಕ್ಕೆ ಇಪ್ಪಡ್ತೀನಿ ನೀವು ಹೊಂಜು ಹೋಮನು ರಟನೆಯನ್ನು ಕರ್ಕೊಂಡು ತೀರ್ಮಾನದ ಮಟ್ಟಿಗೆ ಕೊಟ್ಟು ಇಪ್ಪತ್ತು ಧರ್ಮ ಪ್ರಕಾರವಾದ ರಾಜ್ಯದ ಕಲಕಟ್ಟು ತೊಂಡೆ ಕೊಂಡಾಡದ ರಾಜ್ಯನು ವಿಧವಿಧರು ಬಗೆ ಬಗೆ ಅಂತ ಇವರ ಮಂತ್ರಿಗಳಿಗೆ ಹೆಚ್ಚಾಗಿ ಕೊಡ್ತೀನಿ ನೀ ರಾಜ್ಯದ ಕಲಕು ಜಾತಿ ಜತ್ತಿನ ಕೊಟ್ಟು ರಾಜ್ಯ ಎರಡು ಕಾತನ್ನು ರಾಜ್ಯದ ಸಂದರ್ಭ ಕಿನ್ನಿಗುಡ್ಡದ ಪವಿತ್ರವಾಯನವನ್ನು ಏನಿಕಾಲೋಡು ದೀತರ ದೃಷ್ಟಿ ಊರ್ಧರಂಗುಷ್ಟ ಅರದರ ಜಡ ಒಂದು ಏರ್ತೂತಿನಗಲ್ಲಜ್ಜಿ ಕಾಲ ವರ್ಷ ಬದಲಾಡು ತಿಂಗಳ ಆವರ್ತಕ್ಕತ್ತಿನ ಕಾರ್ಯಭಾಗವನ್ನು ಮಾತ ಗ್ರಾಮ ದೇವರೆಲ್ಲ ಮಾಯಾನಿಗೆಲ್ಲ ಕೊರ್ತದ ಬೇಲಿನ ಪುರ್ನುಡು ಪತ್ತೆರೆಯನ್ನು ಎಡಬಲಟ್ಟು ಕಟ್ಟೊಂದು ಗ್ರಾಮವನ್ನು ದುಂಬಿನ ಮಲ್ಕೊಂಬೈದರಲ್ಲ ಕಾಲ ಈ ಕಾಲೋಡು ಪ್ರಕಾರವಾದ ವರ್ಷ ಬೋಂಡು ಕಾಲವತ್ತನ ಕಾಲಬೋದು ವರ್ಷ ಬದಲಾಡು ತಿಂಗಳು ಕಿನ್ನಿಗುಡ್ಡದವನು ಪೂರ್ವ ಹಿರಿಯರ ಸಂಪ್ರದಾಯ ಪ್ರಕಾರವಾದ ನಮ್ಮಿಂಚಿತ್ತಿನ ಸರ್ವಸತ್ಯಲಕ ಪ್ರಕಾರವಾದ ರಾಜ್ಯದ ಕಲಕು ಬಾರಪಾಡು ಬಾಕಿತ್ಯ ಮಾರ ಜಪದ ಒಂಜುವಾಮ ರಡ್ಡನೇಮದ ಕಟ್ಟಲೆನ್ ಪೂರ್ವ ಹಿರಿಯರ್ ಮತ್ತೊಂಬತ್ತಿನ ಸಂಪ್ರದಾಯ ಆ ಪ್ರಕಾರವಾದ ದೀನತಾತಿ ನೋಡು ದೀನಚಿತ್ತನ ದಿನಮಾನ ಮಂತಿಚಿತ್ತನ ಶುದ್ಧ ಮಂದಿರಿಗೆ ಜಪಡಿಸಿನ ಬರವಾಕಿಲ್ ಅವು ತಪ್ಪುನ ಕಾಲಡು ಬರುವಾರು ಕಾಂಡದ ಪೋರ್ತುಡು ಅಪ್ಪನಾಗದುರ್ಗಂಬ ರಾಜ್ಯದ ಕಲಕು ಬತ್ತು ಸರ್ವೋನು ದುತ್ತರ ಮಲ್ಪ ಯಾನುಲ್ಲ ಬನ್ಪನ ಬಲುಭಾಷೆನ ಪೋರ್ತು ಪಡಲಡು ಶಾಂಬತ್ತೇರು ಅವು ತಪ್ಪುಂಚಿತ್ತಿನ ಕಾಲ ಬಯ್ಯದ ಪೋರ್ತು ಗೋದೋಳಿ ಮುರ್ತುಡು ಒರುವಾರುಡ ಪ್ರಕಾರವಾದ ರಾಜ್ಯದ ಕಲಕು ಕಂಬೆರ್ಲೆನ್ ರಾಜ್ಯದ ಕಲಕು ಜೋಗಲೆಪ್ಪಡು ಕೈಯಾರದಂಜಿ ಗಂತಪತ್ತೋಡು ಬಾರದಂಡಿಗೆ ನನ್ನ ದುಂಬುದ ಕಾರ್ಯಭಾಗ ಅನುಗ್ರಹ ಕೆತ್ತೋಡು ಬಂದು ನಿರ್ದೋರು ಜತ್ತು ಬಿದ್ದಾಡಿಯರು ಆ ಪ್ರಕಾರವಾದ ಈ ಮುಹೂರ್ತದ ಕಲ್ಗೆ ಪತ್ತೆರ ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಪಂದ ರಾಜ್ಯದ ಕಲಕು ಮಾನವೆಚ್ಚ ರಾಜ್ಯದ ಕಲಕು ಜೋಗ ಬತ್ತು ಈ ಮುಹೂರ್ತದ ಕಲ್ಗೆ ಸಾನ್ನಿಧ್ಯನ ಬಿಡುದು ಈ ಮುಹೂರ್ತದಲ್ಲಿ ರಾಜ್ಯದ ಮುಂಬಾದಿಕ್ಕಡು ಬತ್ತು ಮಾನವರತ್ನಗಳ ವಿಷಾಮೃತ ಪಾಪ ಪುಣ್ಯದ ಪಾಲಂಕೆ ಏನೊಂದಿಲ್ಲ ಕುಲೆಂಕಲ ಪೂರಿಕೆರಾದ ವಿಷಾಮೃತ ಮದಿತ್ತೇರಿ ಕಿರೇನಗಲೆ ಎಂಕಲೆ ಖಂಡಿತ ಬತ್ತ ಮದಿಪರ ಬರಂದು ಅಂಚಿತ್ತಿನ ಕಾಲದೋಷ ವಿಷತಗಳಿಗೆ ನಮ್ಮ ಪಾಲು ಜರ್ನೂರಿದು ಗೂರ್ನೆತ್ತಿನ ಕಂಗೆಟ್ಟು ಗಂಗಾಲಾಪಿನ ಕಾಲ ಪರಿಸ್ಥಿತಿ ಬತ್ತುಕೊಂಡ ಗ್ರಾಮಡು ವೈಬೋಡು ರಾಜ್ಯಭಾರ ಮಲ್ಪುಂಚಿತ್ತಿನ ಮಾಲಿಂಗೇಶ್ವರ ಮಾರುದ್ದ ದೇವನ ಮಹಾಪೂಜಿಗೆ ದರಬಗಾಲೆ ಒಡೆ ವೆಂಕಟರಮಣ ದೇವನ ಧರ್ಮನು ತರತಗಾದ ಕಾಶಿಡ್ ಬೈದಿ ಉಲ್ಲ ವಿರಿಪಾಷಣ ಮೂರ್ತಿನ ಧರ್ಮನು ಬತ್ತೊಂದು ಅಪ್ಪನ ಆಗುದರಮ್ಮ ದುರ್ಗಮ್ಮಗ ತರಬಗ್ಗಾದು ದೇವರಾಜ ಬಬ್ಬುಗು ಮಾಯದ ಭೇಟಿಗೊರ್ಪ ಎಡಬಲ ಶಕ್ತಿಯನ್ನ ಧರ್ಮ ಬತ್ತೊಂದು ಹಾಳು ನರ್ತದೆ ಎಡ್ಡೆ ನರ್ತದೆ ಮಿತ್ತಗಾಪಿಂಚಿತ್ತನ ಕಾರ್ಯವಾಗುನು ಗ್ರಾಮ ದೇವರ ಮೆಚ್ಚಲಕ್ಕ ಮಣ್ಣದ ಮಾತ್ಮೇಗಾಪ್ಲಕ್ಕ ಮಾಚಿತ್ತು ಗಾಪ್ಲಕ್ಕ ಈ ನೀಡಿದೆಲ್ಲವರ ಆವರ್ತಕ್ಕತ್ತಿನ ಕಾರ್ಯವಾಗ ಎಡಮೆ ದೇಲ್ ಭಾಗದ ಲೋಪದೋಷ ಬರಬಂದ ಕೊರ್ನು ಕೋಲ್ಕೆಡ ಮಲ್ಪಾದ ಕೊರ್ಲೆನ ಭಕ್ತಿಸ ಪ್ರಾರ್ಥನೆ ದೈವರಾಜ ಕಂಬೆರ್ಲ ನಮರ ಊರ್ದ ನಮ್ಮ ಕರೆತ ಕಟ್ಟು ದೇಶಗಂಜಿ ಭಾಷೆ ಊರುಗಂಜಿ ಕಟ್ಟುಪ್ಪು ಸರಿ ಹಿರಿಯ ಮತ ಕಟ್ಲೆ ಪ್ರಕಾರ ಈ ಕೊಡ್ತೀನಿ ಓಡಿದ ದಿನ ಮಾಡೋದು ಧರ್ಮ ಪ್ರಕಾರ ಕೊಡ್ತೀನಿ ದೇವರಿಗೆ ಕೊಡ್ತೀನಿ ತರಗಂತ ಬಾಡ ಇಂಥ ದಿನೋಟು ಧರ್ಮ ಪ್ರಕಾರ ಅವಾಗ ಕೊಡ್ತೀನಿ ದೈವರಾಜನ ಎಡಬಲ ಶಕ್ತಿಯನ್ನು ಬಾರಬಾಡು ಬಾಕಿಯರಿಗೆ ಜಪ್ರವನ್ನ ಪುರ್ತು ಸರಿ ಸುರುಮೂರ್ತ ಧರ್ಮ ಪ್ರಕಾರವಾದ ಎರಡು ನೀನು ಕೊಡ್ತೀನಿ ಸತ್ಯರ ಕೊಡ್ತೀನಿ ನೀರು ಕೊಡಿ ಸತ್ಯವಾಕ್ಯ ಜೇನು ಗಮನವಾಕ್ಯ ಆವಡು ಪ್ರಕಾರ ನನಗೆ ತಂದು ಧರ್ಮ ಪ್ರಕಾರ ದೈವರಾಜನ ಎಡಬಲ ಶಕ್ತಿಯನ್ನು ಬದುಕುವಾಕ್ಯ ನಂಗೆ ಬಲ್ಲಿ ಬಂದಾಡು ಕೊರತೆ ಅದು ಹೋಗು ಕಂಚಿಗಳು ಮುಟ್ಟಿಲ್ಲ ಬಾಲು ಹೇರೋಣ ಬಾಲ್ಬಣ್ಣನು ಏನಾದ್ರು ಕಾರ್ಯಪಾಡು ಬಾಕ್ಯರು ಇನ್ನೇನು ಎಲ್ಲವರೂ ಹಾಕಿದ ಕಾರ್ಯಭಾಗದ ಮುಗಂಡು ಅಧಿಕಾರ ಧರ್ಮ ಪ್ರಕಾರ ಗುರುಸ್ಥಾನ ಸತ್ಯ ಜನರ ವಾಕ್ಯ ಕೇಂದ್ರ ಜಪ್ಪು ತೀರ್ಮಾನ ಮಂದಿನ ಕೊಡ್ತು ಈ ಕೊಡ್ತು ಮಾಯ ಬೆತ್ತದ ಹೆಂಗನ ಭಕ್ತಿ ಎತ್ತಿಗೆ ವಿವರ ಮಾಡ್ತೀನಿ ಗಲಿಗಿಡದ ಅವಾಗಲಿಗೆ ಬತ್ತುಕೋವಂತ ಕೇಳುವ ಪಾಪದ ಭಕ್ತಿಯ ರಾಜ್ಯ ಕಾಲ ಹಾಳೆಂದು ಬರ್ಪುನ ನಮ್ಮನ್ನು ಕಾತಂದು ಬೈದ ಮಹಾಲಿಂಗೇಶ್ವರ ದೇವರು ಮಹಾಗಣಪತಿ ದೇವರು ಮಲ್ಲೆ ಆದಿನಾರಾಯಣ ದೇವರು ದಿನ ಜಪಡು ಕೊಡ್ತೀರೋ ಹಾರನ ಧರ್ಮ ಮಲ್ಲೆ ಬರಲಿಲ್ಲ ಮಾಯದ ಮಟ್ಟಲ್ಲಿ ಮಾಡುದು ಎತ್ತಡಿ ಜಪಡದ ಪುತ್ರ ಮಿತ್ತು ಮಲ್ಪ ಜಾದಪುರದ ಸರ್ವೋಗುಲ ಯಾನುಲ್ಲೇಂಬಿನ ವಾಕ್ಯ ಮತ್ತದು ಎಟ್ಟಡಿ ಜಪಡದ ಪುರುಷ ಕಾರ್ಯಭಾಗನ ಪುರುಳು ಮಲ್ಪ ಸಂಪವ
ನಾನುತ್ತರ ಮದಿಪುರ ಮಾನಿಕ ಸಮಾನ ಮಾಡ್ಬೋದು ರಾಜ್ಯನು ಸುರಕ್ಷೆ ಕಾತೊಂದೆಲ್ಲರಿಗೆ ದೈವರಾಜ ಕಂಪೆ ಮಾಡಿ ತೀರ್ಮಾನ ಮಾಡ್ಬೋದು ಅಡ ಏನು ರಾಜ್ಯದ ಕಡೆ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಸತ್ಯ ಪವಿತ್ರವಾದ ಪರಮ ಸಂವಿಧಾನ ರಾಷ್ಟ್ರದಾರದ ಹಲವಾರು ಭಕ್ತರ ಮುಂತಾದ ಸಮಸ್ತ ಎಷ್ಟು ದಿನ ಬಡತಾಯಿ ಭಾರತ ಗಡಿಗರಾಟು ಮೇಲುದರ್ಜೆ ಮುಟ್ಟು ಹಲವಾರು ಕೆಲವಾರು ಬರ್ತಿರುತ್ತದೆ ಯಾನದರಿಗೆ ಬರುವರು ದಿಪ್ಪಾನು ಮತ್ತೊಂದು ಬದುಕಬಾಗಿರು ಬರ್ತಾರು ದೇವರಿಗೆ ಧೈರ್ಯ ನಡೆಸಲು ಬಾಲಬಾಗ ಬಾರ್ಪಡ್ತಿನ ಮಗುಮುಟ್ಟ ಮಗುಮುಟ್ಟಿನ ಬಾರ್ಪುಟ್ಟ ಹೆಣ್ಣು ಮಾಲನು ನೂರಾರು ಎಂದಾರು ಸಣ್ಣ ಸಣ್ಣ ವ್ಯವಸ್ಥೆ ದೈಪುಣ ಮಾಡಿ ಬಂದು ಮಧ್ಯಸ್ಥೆನನ್ನು ಅರ್ಥದ ಮೇಲುಗರನ್ನು ಬಾರ್ಪುಡೆ ಮಗು ನೀಲೇಶ್ವರ ಬೋಧೆ
ವಿದ್ಯುತ್ಗಳಿಗೆ ಜಪ್ತೊಂದು ಬಣ್ಣದ ಧರ್ಮ ಪ್ರಕಾರವಾದ ಮಾದೇವಿಗೆ ಬಣ್ಣದ ಗಂಧ ಬಾಣಂದೆ ಪೌರ್ಣದ ಬಣ್ಣದ ಧರ್ಮ ಮುಂದುಕೊಂಡೆ ಬಡಗರಾಗರು ಕಿಟ್ಟಿಬಿಟ್ಟಿದ್ದ ಮಣ್ಣು ಏನು ಕಾಲದ ಮಣ್ಣು ಏನು ಕಾಲದ ಮಾಯವನ್ನು ಲೆಕ್ಕ ಎರೆ ಮಡಿಕೊಳ್ಳಬಲ್ಲಿ ಎಂಜಾಯ್ ಮಾಡ್ತೀನಿ ಸಮಸ್ತ ಕೂಪಾಡಲಿತ್ತಿನ ಕೊಟ್ಟು ಯಾರೆನ್ನೊಬ್ಬಳಿಗೆ ನೀರಿಗೆ ಧರ್ಮೊಂದು ಮುಗಿಯೊಂದು ಬಾರು ಬಾಕಾರಿಗೆ ಬರ್ತೀನಿ ನೀರು ಕುಬ್ಬಾರು ಮತ್ತೊಂದು ಬದುಕು ಬಾಕಡೆ ಇದು ಕೊರತಾದ ಬಣ್ಣ ಪಾಲು ಬಂದ ನಿರ್ತಿರಿಗಾರ ಒಂದು ಬಾಗಿರಿ ಸಾಧನೆ ಬೀದಿ ವಿಧಾನ ಒಂದು ಸಾರು ಮಣ್ಣೆ ಮೂಜಲಿಗೆ ಸಾರುತ್ತಾರ ಮತ್ತೊಂದು ಬಾರು ಬಾಕಾರಿಗೆ ಮಲ್ಲಿಂಗೇಶ್ವರ ದೇವಳಿಗೆ ಎಂದು ಜ್ಞಾನದ ಪುತ್ತಿನಗಳಿಗೆ ಸಮಸ್ತ ಇಬ್ಬರು ಚಪ್ಪಡದಂಚಿನ ಕೊಟ್ಟು ಬ್ರಾಹ್ಮಣಿಗೆ ಪುತ್ತಿನ ಕೈಗಡಿ ಅಂದ್ರೆ ಪುರವೃತ್ತದಾಲ ವೃತ್ತದಾಲ ಗೊತ್ತು ಕಿತ್ತದಾಲ ಗಂಟು ತೀರ್ಮಾನ ಪತ್ತೆಗಳು ನೀವು ಸಾಧಕ ಬೀದಿದ ವಿಧಾನ ಮತ್ತೊಂದು ಬಾರಮಾಡ ಬಾಕಿಸ್ಮಾನ ದಪ್ಪುತ್ತಿದ್ದ ಗಳಿಗೆದ ಪುನರು ವಿಷಗಳಿಗೆ ಅಮೃತಗಳಿಗೆ ಬಿಂದಾಗಿ ಬರದು ವಿಷಗಳಿಗೆ ಪ್ರಾಚುರ ರಾಮೇಶ್ವರ ಕಡಿಗೋಡು ಅಮೃತಗಳಿಗೆ ಆಪಿಸಿನ ಸೇವೆಯನ್ನು ಪರ್ತುರಾಪನೆ ಬರುಗಳು ಮತ್ತು ಕೊರಲೆ ಮಣ್ಣನಿಗೆ ಬಾದ ಬಲ ಪ್ರಾರ್ಥನಾ ದುಃಖರ ಮುಖರ ಮಧ್ಯಸ್ಥ ಕೋಮೀವಾಗರದ ಯುವರಾಜ ಜಪ್ಪುತ್ತಿನ ಗಳಿಗೆ ಇಂಕರಕ್ಕೆ ಈ ಜಪ್ಪು ಅವರು ತೀರ್ಮಾನ ಎಂಕುಲು ಮದಿಪು ಧರ್ಮತ್ತಿನ ಮಣ್ಣು ನಮ್ಮ ಪುಣ್ಯಚ್ಚಿನ ಜಾಗ ನಾಗ ನಡೆ ನಿನ್ನಿಸ್ತರ ಕಿಂಡಿಗುಡ್ಡ ಮಣ್ಣಿಗೆ ಆ ಕಡೆ ಕಾತೊಂದು ವೈದ್ಯರ ಮಾಲ್ವಿಶ್ರಮಾಗ್ರವತಿಯರ ಪಾತ್ರ ಹೊಂದು ವೆಂಕಟರಾಜ್ಯವನ್ನು ಹಣ್ಣು ಗತ್ತೊಂದು ಯಾವ ಕಾಡುತ್ತ ದೇವರಾಜ ಪಾರ್ಥವರ ಹೊರತ ಬಾಕರು ಗೀತೆ ದಿಷ್ಟಿ ಹೇಳಿದ್ರೆ ಸಾಧ್ಯ ಅಂಚಾದ ಪುನಗ ಪತ್ತು ನೂತಾದ ಶೇಖರ ಬದಿ ಖರ್ಚು ಮಾಡ್ತಾರೆ ಏಳು ಪ್ರಾಯದವರಿಗೆ ದಿಗ್ಗಜು ಮಾದಿ ಒಂದು ಪ್ರಭಾವ ಮಂಡೆ ಸತ್ಯ ಏರುಳೆರಡಂಕು ಹರ ಊರು ಪರ ಊರು ಸಂಘ ರಾಷ್ಟ್ರದ ಮಧ್ಯೇಶ್ವರ ಈ ಕೊಟ್ಟು ರಾಷ್ಟ್ರದ ಪೂರ್ವತೂಲೆ ಮತ್ತು ಸಮಸ್ತವಾದ ಪ್ರಾರ್ಥನಾ ರಾಷ್ಟ್ರದ ಆವಾವು ಅರವೂರು ಪರವೂರು ಹೆಡಬಲ ದಿಕ್ಕಿ ಪರಮಾಕಣೆ ಬಾಳ್ಪುರ ಮೊದಲು ಮಗನ ಬಿಟ್ಟು ಮೊತ್ತ ಮತ್ತಂಡೆ ಸೇರ್ಕರೋ ಸೇರ್ಕರೋ ಅಂದ್ರೆ ಬಿಟ್ಟು ಸ್ವಾಮಿನ ಪ್ರಮೂಲ ಬತ್ತೊಂಡೆ ಬಿಟ್ಟು ತುಂಬಿದಿ ಮಾಸಿನ ಸಾರದಂಡೆ ಮಾಗಡೆ ಕಾತೊಂದು ಬೇಕರ ಮನುಷ್ಯ ದೇವರ ಪಾತ್ರ ಬತ್ತಂಡೆ ಸರ್ವಸತ್ಯ ಅನುಭವಿಸ್ತಂಡೆ ಧರ್ಮಚ್ಚನ ಧರ್ಮವು ಕರತಕ್ಕವಂಡೆ 14 ಮಂದಿ ಜಿಂಕೊಂಡೆ 7 ಪ್ರಾಯದ ಬಗ್ಗೆ ದೈವದ ಮಾದಿ ವಚನ ಕೊಟ್ಟು ಇಂಥ ವಿಷವತ್ತ ನ್ಯಾಯ ನಡೆಸಿದ್ದಾರೆ ಅಪ್ಪಾಜಿ ಮಾತ್ರ ಓ ಯೋಗ್ಯತ್ನಿ ಮನ್ನಡು ಭಾಗ್ಯತ್ತಿನ ಮಾಯರು ರಾಯ ಪ್ರಮಾಣವಾಣಿ ಚಿತ್ರ ಗುರಿಗೋಪುರ ನಿರ್ಮಾಣ ಮತ್ತೊಂದು ಭಾವಾದಿ ಕಟ್ಟು ವರ್ಷಾಧಿಕ ವರ್ಷ 14 ತಿಂಗಳು ಆಕಣೆ ಚಿತ್ರ ವೈಭವದ ತಿರುಸಿಂಗಾದ ಮೆಚ್ಚಿ ಒಂದು ಹೋಮ ರಡ್ಡನೇಮ ಬಲಿಗೋಪದ ಸೇವೆಯನ್ನು ಮಾಯಮಂಡಲ ಸಮರ್ಪಣೆ ಮಾಡ್ಕೊಂತಿನ ಸಂದರ್ಭ ಆ ಪ್ರಕಾರವಾದಿ ಕೂತರು ಬಾರು ಬಾಕಿತ್ಮಾರ ಜಪ್ಪುಂತಿನ ಗಳಿಗೆದ ಕುನ್ನಟ್ಟು ವಿಷಗಳಿಗೆ ಅಮೃತಗಳಿಗೆ ಕಲಿ ಬಿಂದಾರಿಗೆ ಬರಂದು ವಿಷಗಳಿಗೆ ತಿಂದ ಗರುಡವಾಹನ ಮಾಯಗೋಡು ಅಮೃತಗಳಿಗೆ ಆಪಿಸಿನ ಸೇವೆಯನ್ನು ಗ್ರಾಮದೇನ ಪಾದ ಬರ್ತವೆ ಐದಕ್ಕೆ ಮೂಜು ಅನುಗತ್ತಂಡೆ ಧರ್ಮದ ತಡೆಕೊಂಡೆ ಆಪತ್ತಲ್ಲಿ ಹಳಿಪೆ ಧರ್ಮದ ಏಪಟ್ಟೆ ಸಂಬಂಧಕ್ಕೆ ಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವ
ಜೀವರಾಶಿ ನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮೆರ್ ಮಾಣಿಕ್ಯದ ಪರೆಲೆಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದ ಅಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದ ಕೂದಲ ಗುರುಕಾರ ಉದ್ದೇಶ ಯಾರಿಲ್ಲ ಊರು ಪರ ಊರು ಮಾರ್ಕೋತು ಮಂಗಳೂರು ಮಾರ್ಕೊಂಡು ಹೆಚ್ಚಿಗೆ ಮರ್ಯಾದಲ್ಲ ಪುರಾಪುಡ ರಾಶಿ ಈ ಪೊರ್ತು ರಾಶಿದ ಪೊರ್ಲು ತೋಲೆ ಸಮಸ್ತ ಪಾಲದ ಪ್ರಾರ್ಥನೆ ಕೂಡಿಂಚಿದ್ರೆ ಕೂಟ ರಾಶಿ ಮಂತಲ್ಲ ರಾಶಿಗೆ ಸಿರಿದಿಲ್ಲ ಸಿರಿಕ್ ಬಣ್ಣ ಕಟ್ಟಲ ಬೇಗ ಕಟ್ಟಲ ಮಾಡ್ತಲ್ಲ ಗೋಡೆ ಕಟ್ಟಲ ಬಹಳ ಬೆಳೆದೆ ಅವಾಗ 4 ಪಾಲ ಪೂಜಕರ 3 ಪಾಲು 24 4 ಗುರುಕಡಗಳು ಪೂಜೆ ಮುಖಾರ ದೈತನ ವಾನಿ ಮದಿಪನ ಮಧ್ಯಸ್ಥೆ ಸಂಘ ಸಮಸ್ತರ್ತನ ಕೊಟ್ಟ ಸರ್ವೆಲ್ಲ ಸರಿ ಸರಿ ಗುರುತಿನವಾಗೊಂಡಾಡು ಸರ್ವೆಲ್ಲ ಕೂದಲ ಗುರುಕಾರ ಉದ್ದೇಶ ಬಲವತ್ತರ ಕನ್ನಿ ಗುಟ್ಟದ ಮಣ್ಣು ಯಾವ ರಾಣಿ ಕಾಲಗಳು ದೀತ ತಿಷ್ಟಿ ಆತ್ತಡ ಬಂಡ್ರ ಮನರ್ ಬಂಡ್ರ ಸಾಧ್ಯ ಸತ್ಯ 10,000 ಧರ್ಮ ಮತ್ತೊಂಡ ತೀರ್ಥಭೂಮಿ ತಪ್ಪನ ಆಧಾರ ಮತ್ತೊಂಡ ರಾಮನ ತುಕೊಂಡ್ರ ಮಹಾಕಂಡ ಮಾಲಿಂಗೇಶ್ವರ ಅಷ್ಟವಾದ ತರ ತಕ್ಕಂಡ ಅಕ್ಷಂತ ಬುದ್ಧ ಗಂಡ ಪುಣ್ಯಾದಿಗೆ ದೈವರಾಜ ಧರ್ಮ ಮತ್ತೊಂಡ ಧರ್ಮ ಪ್ರಕಾರ ಕಂಪಿಲ ಧರ್ಮ ತರ ತಕ್ಕಂಡ ಬಡವರಡು ಸರ್ವಶಕ್ತಿ ಮಾಯದ ಇಟ್ಕೊಂಡ ಅಲ್ಲೋಡಬೇಕು ಅಂಕಮಾರಿ ಗಟ್ಟು ಮಾತಾ ಢೋಳು ಮಾರಿ ಶಿಷ್ಯ ದುರ್ಗದ ಗಟ್ಟ ದುರ್ಗದ ವಾದ ಮಲ್ವಾಡಿ ವಾದ ತಕ್ಕಂಡ ಸಾವಿರ ಲಕ್ಷ್ಮೀ ಜನ ಭೋಜಪುರ ಧರ್ಮ ತರ ತಕ್ಕಂಡ ಕೈಲಾಸಗಿರಿ ವಾಯುಮಂಡಲ ರಾಜೇಶ್ವರ ಭೋಜಕ ಉದ್ಯೋಗ ಉತ್ಪನ್ನವಾದ ಶಕ್ತಿ ಅಮ್ಮೆ ಗಾಳಿ ಬಿದ್ದರೆ ಕುಮಾರಪ್ಪ ನೆಲ ಉಳ್ಳ ಬಾರಿಸ ಕೊಂದು ಎಡತ್ತಲ್ಲ ಬಡತ್ತಲ್ಲ ಬದರಾಡು ರತ್ತನ ಜೋಕುಲವರ
ಅಪ್ಪೇಲೆ ಇರತ್ತ ಮುಗಿಸೋಗಳು ತರ ತುಂಬಿರ ಒತ್ತಡು ಇರತ್ತ ನಾಲ್ನ ಬಾಲಾದ ಬಂಜಿಡು ಬಲುವಾಸಕ್ಕೆಂದ ಸ್ವಲ್ಪ ಬರುವುದಿಗೆಂದ ದೇವರು ಕೊಡ್ತಾರೆ ಸಾಲ ಮಾರ್ಕೊಂಡು ಮಗ ಅಲ್ಪ ಬಲವಂತರು ಅಂಚಿತ್ತಿನಾರ್ಗದ ಸಾಧು ಬರ್ಪುಜವಂತ ಬಲತ ಬಾಗ್ಬಿಟ್ಟು ಸಿರಿಮೆ ಹೊಡ್ತಂದು ಬಂಗಾರದ ಒಟ್ಟಂಡು ಸಾಸಿದ ಪ್ರಹ್ಲಾದ ಬರೋಂಡ ಭೂಮಿ ಜನ ಒತ್ತಿನ ಚಿತ್ರ ಬರ್ತಡು ಅಪ್ಪನ ಕೆರೆದು ಕರ್ನೂರು ಜನ ವಾರ ಬರೋಂಡ ಅಮ್ಮಾರಿ ಬೇಕಾದ್ರೆ ಬರ್ತು ಕೋಲಾಟ ಗುಬ್ಬ ವಿದ್ಯುತ್ತನ ಗತೋಜನ ನರಸಿಂಹದೇವರು ದರ್ಶನ ಪಾತ್ರ ತೀರ್ಮಾನ ಹೊರ್ಕೊಂಡ ಹೆಂಚಮ ಲೋಕ ಹೋಂಡ ಹೆಂಚಮ ತರಕು ಬಂಡಿದ ಗಿಡ ಸೊಂಟದ ಒಟ್ಟಿ ತಾರಕು ಗುರಿಗೆ ಸಪ್ತಾರವನ್ನು ಕಿತಿಕಳ ಪಂಚಚಿಟಿಗೆ ಹೊತ್ತೊಂದು ಒಳ್ಳೆ ಕಡೆ ಮದುವೆ ಸವಾರಿ ಬಂದು 24 ಕೊಟ್ಟು ತೋಟ ತಿರ್ಗೊಂಡು ಹರಮೂರು ಅಪ್ಪ ಚಾಮುಂಡೇಶ್ವರ ಬಲತವಾಗಳು ಅಂತ ಮತ್ತೆ ಮಾಯಾ ಒಳಸಿಮೆ ರಾಜ ಬಿಡದ ಬೆಪ್ಪರಾಜ ತಿರುಗುತ್ತನ ಗತೋಚನ ಕಿನ್ನಿ ಗುಡ್ಡದ ಮಣ್ಣು ಪೇರುತ್ರೆ ಪೆರ್ಪುಲ್ಲ ಜಾಗ ನೀರ್ಪುಲ್ಲದ ನಾಕು ನಾಗಿರಡಿ ಸರ್ಪಜಿಟದ ಮಣ್ಣು ಯಾವ ರಾಣಿ ಕಾಲೋಡು ದೀತ ದಿಷ್ಟ ಆರ್ತರ ಬಂಡ ಏರಕ್ಕೆ ಮಿಂದರ್ ಕೆಜ್ಜೆ ಬಗಾಡ ಕಾಲ ಬೋಣ ವರ್ಷವನ್ನು ಕಾಲಾತೀತ ಕಟ್ಟು ವರ್ಷಾತೀತ ಸೇವೆ ಧರ್ಮ ಪ್ರಕಾರ ತಿರುಸಿಂಗಾರದ ಸೇವೆ ವೈಭೋಗದ ಸೇವೆ ಧರ್ಮ ಪ್ರಕಾರ ಬಾಕ್ಯ ಬಾರಬಾರದು ಬಾಕಿರ್ ಮಾರ್ಗ ಬಾಕಿತ್ತು ಮಾರ್ಗ ಜಪ್ಪಂಚಿತ್ರ ಹೊರತು ಹೆಚ್ಚಾವಿಷ ಅಮೃತದಲ್ಲ ತೀರ್ಥ ವರ್ಷಗಳ ಮತ್ತು ಶರ ಕಾಲೋಡು ಸುಮರಾಜ ಬುಡಂದು ವಿಪುರಾಜ ಮನ್ನ ಒಂದೊಂಜಿ ಗಿಣ್ಣು ಗುಡ್ಡದ ಮನ್ನ ಕೂಡ ಮಾಲಿಂಗೇಶ್ವರ ಮಹಾಗಣಪತಿ ದೇವನ ಧರ್ಮವನ್ನು ತುಂಬುದಿ ಒಂದು ದೈವರಾಜ ಡಾಬಲ ಶಕ್ತಿ ಪಾತ್ರ ಮೃತಂದು ಯಾವ ಕಾಲೋಡು ಗಜಭಾರತ ನಿಲಾತರವನ್ನೇ ಕಲೆ ಮಾನವರು ಮದಿಪೆರ ಸಾಧ್ಯ ಕಾಲಾದಿ ಕಟ್ಟು ವರ್ಷಾದಿ ಸೇವೆಡು ಬಾರೆ ಬಾಡು ಬಾಕಿತ್ ಮಾರ ಜಪ್ಪುಂಚಿತ್ತಿನ ಕಲಿಗೆ ತಗುರಟು ವಿಷಕಲಿಗೆ ಅಮೃತ ಕಲಿಗೆ ಸಂತಾನ ಮದಿಪೆರ ಸಾಧ್ಯ ವಿಷಕಲಿಗೆತ್ತಿನ ಕಾಶಿ ರಾಮೇಶ್ವರ ಗಡಿಬಾಡು ಅಮೃತ ಕಲಿಗೆ ರಾಪಿಂಚಿತ್ತಿನ ಸೇವೆಯನ್ನು ಹೊರತು ಹೊರಳುಡು ಬಂತು ಗುರುಲಿ ಪ್ರಾರ್ಥನೆ ಮದಿಪೆ ಮಾಣಿಕ್ಯ ದೈವನೇ ವಜ್ರ ಆನಿಕರ್ಪುನ ಅಂಕುಶವಲಡು ಮಾಯಕರ್ಪುನ ಮದಿಪದ ಗಂಡು ಉಪಗಾಯನ ವಿಶ್ವಾಮೃತಕ್ಕೆ ನಗಲು ಹಿರಿಯಕಲೆ ಬನಕೊತ್ತಿ ಕಿರವಾರಿಗಳು ತೆರೆದಿದ್ದೆ ಒಂದು ತೆರೆನ ವರ್ಮತರಿ ಎಂದಿಗೆ ಅಂತ ವಜ್ರಕ ನಾಶದ ಆಂಧ್ರ ಶಕ್ತಿ ವಿನಂತಿರುತ್ತ 4 ಗಂಟೆ ಕಾಲಕಡೆ ನಮ್ಮ ಬಾಳ ವಿಷಯಗಳಿಗೆ ಜರಿಜರಿತ ಬರಪುಂದಣ್ಣ ಗ್ರಾಮ ತುಕ್ಕ ಮತ್ತೆ ಈಶ್ವರತರ ಬಾದ ಒತ್ತಲ್ಲ ಮಗಡೆ ಗತ್ತು ನಾಲಿಂಗೇಶ್ವರ ಧರ್ಮಂದು ಹೊರತು ಕಡಾಕ್ಷಣ ಮದುವೆಲ್ಲ ಪುಣ್ಯಾದಿಕ ದೇವರಾದ ಧರ್ಮ ಬತ್ತನ ಸತ್ಯದ ಕಂಬರಲ್ಲ ಅಪ್ಪಣಿಗೆ ಗೊತ್ತಲ್ಲ ದೇವಜವಾದ ಧರ್ಮಕ್ಕೆ ತಕ್ಕ ಸರ್ವಶಕ್ತಿ ಮಾಯದ ಬೆಟ್ಟಕರಲ್ಲ ಈ ಒತ್ತಿನ ವಿಷಯಗಳಿಗೆ ಬಾಧಿಪುತ್ತನ ಕಾಶಿ ರಾಮೇಶ್ವರ ಕಡಿದಾಂಟಲ್ಲ ಅಮೃತನು ಕೂಡಿಕೊಟ್ಟು ನಂಬಿಸಂತ ಭಕ್ತವರ್ಗ ಸರ್ವರೆಗಳ ಪಡೆದು ಬರಲ್ಲ ಒಪ್ಪಿಡತೆ ಯಾರಿಗೂ ಸ್ವಾಮಿ ಕರ್ಪ ಮೂಲ ಉತ್ತರ ಮತ್ತಶ ಯಾರಿಗೂ ಸ್ವಾಮಿ ಕರ್ಪ ಆಕಾಶದಲ್ಲಿ ರಾದು ಭೂಮಿಗೆ ತಡೆದು ಹೆಂಗೊಂದು ಸಾಧ್ಯ ಪತ್ರಿಕೆ ಸಾಧ್ಯ ಆಕಾಶಕ್ಕೂ ಪಾರೋಣ ಚಿತ್ರ ನಾಗ ಕವಲಿಕೆ ಮೂರ್ತೋಡು ಧರ್ಮದ ರಾಶಿ ಕೊರ್ಲಿ ಪ್ರಾರ್ಥನೆ
ಸಂದ ಕತ್ತಲ ಜಾಗ ಜಾಗ ಮನಸ್ಸಾಡ ಐನು ವರ್ಣ ಸಾವಿರಾದಿ ಕುಲ ನಟ್ಟಿಲ್ಲ ಗುರುಕರ ಬಜಳ ಸಮಿತಿ ಇವರೆಂದು ತೀರ್ಮಾನತ್ತು ಸಮಿತಿ ಸದಲ್ಲ ಹಾಗಾಗಿ ವಿಧ ವಿಧಟ್ಟು ಬಗೆ ಬಗೆಟ್ಟು ಬತ್ತಲೆ ಇರ್ತದೆ ಎನ್ನ ಗ್ರಾಮಕ್ಕೆ ವಿವರ ಮಾತಾಡೋ ಉಳ್ಳೆ ಕೊಟ್ಟು ಸಮಯ ನಮನು ಕಾಪುಜಿ ಸಮಯನು ಮತ್ತು ಸೂದು ನಮಸಾಧನೆ ಕೋಡು ಜಾದುಪುರಗ ಮಹಾಲಿಂಗೇಶ್ವರ ದೇವರ ಕೇಂದ್ರ ನಿಗಲ ಗ್ರಾಮದ ಒಪ್ಪಂದ ಪ್ರಕಾರ ಕೊಡ್ತೀನಿ ಏರಿ ಬಂಡಾರು ಹನುಮಲ್ಪ ಏರಿ ಬಂಡಾರು ಇಡೀ ರಸ ಏರಿ ಬಂಡಾರ ಏರಿ ಬಂಡಾರ ಏರಿ ಬಂಡಾರ ಬ್ರಹ್ಮರ ತೊಟ್ಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ
ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀಕ್ಷೇತ್ರ
ಆಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ
ರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಇನ್ನೇನಿಲ್ಲ ಸತ್ಯರು ಪಂಚಾಯತಿಗೆ ಪಾತ್ರ ರಜ್ಜಿ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಶೇಷನೆ ಮಡಿಕೆಡು ನೆಲೆಯಾಗಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಗೊಂಡು ಉರ್ಪಿನಾದಿನಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
புண்ணியத மண்ணு நம்பினா ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು. ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು.
ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿ
ಆಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲೆಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ
ಪಟ್ಟದಾಚೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು. ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಚೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಚೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು.
ವಿಶೇಷ ಪ್ರಕಾರವಾದ
ಇನ್ನ ಸತ್ಯ ಸ್ವಾಮಿ ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರ
കിന്നിഗുಡ್ಡೆದ പുണ്ಯದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು
ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿ ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ನಾಲ್ ರಾಜಾದ ದಿಗ್ಗಜದ
ಆ ಕಚ್ಚರ ಭೂಮಿಗೆ ವಂಜಾಗ ಬರುವಿರು ಸರ್ಕಾರ ಬೇಲಿ ಮಾಡಿ ಹಾಕಬಂದರೆ ಹಾನಿಗದಾನ ಕಚ್ಚುರ ಭೂಮಿಗೆ ಬಂದಾಗ ಏರಿ ಮಲತೆ ಏರೆ ಮಾಲತೆ ವಂಜ ಪಂಡಿದರ ಕಿತ್ತಿದ ಪನವು ಕಟ್ಟು ಜನ ಆ ಭಕ್ತದ ನುಪ್ಪು ಮುನುಪನ ಮಲತೆ ಬಂದಿರು ಅಪ್ಪ ಮಲತಿ ವಂಜ ಆ ದುಂಬುಡ ಬೋಪಿನ ಅನಬಲಜಿ ಇರಬುಡ ಮರಿಪಿನ ಬಣ್ಣ ಬಾಲ ಇಚಿಂದುಲು ಸರ್ಕಾರ ಬೇರೆ ಮಾಡಿಕ ಬಂದರೆ ಎಲ್ಲವೂ ಆ ದುಂಬುಡ ಬೋಪಿನ ಆನ ಬಾಲ ಇಚ್ಚಂಡಯ ಯಾನಿ ಸರ್ಕಾರದ ಬನವು ಕಿಸ್ತಿದ ಬನವು ಕಟ್ಟುನು ಭಕ್ತದ ನುಪ್ಪು ಯಾನು ಉಡುಪ ಬಂಡುಲು ಸರ್ಕಾರ ಮೇಲೆ ಬಂದ ಕಮಂದಿರಿ ಕಾರಿಗೆ ಸಂಕರ ಕೈಕಿ ಬೇಡಿ ಪಡುವಿರು ಸರ್ಕಾರಿ ಕಮಂದಿರಿ ಲವ್ಲು ಅಪ್ಪ ಕಚ್ಚೂರ ಮಲತಿಗೆ ಕೈಕ ಬೇಡಿ ಕಾರಿಗೆ ಸಂಕಲೆಯ ಕಾರಿಗೆ ಸಂಕಲ ಕೈಕಿ ಬೇಡಿ ಪಾಡಿದಿ ವಂಜ ಉಂಡ ಆ ಸರ್ಕಾರ ಗೋಲೆತನು ಆ ಪೋಪೆರಿಯೇ ಮಲತಿನಿ ವಂಜ ಅವಳು ಕಚ್ಚೂರದಾನೆ ಮಲತಿನಿ ಕಾಲಿಗೆ ಕಚ್ಚೂರ ಬುಡುದಾನೆ ಮುಡಿಯರೆ ದಾನೆ ಲವ್ಲು ಸರ್ಕಾರ ಕಮಂದಿರಿಲೆ ತಂದು ಪೋನಗಯ ಕತ್ತಲದ ಕಾನದ ಬೀಗ ವಂಜ ಗೆದರೆ ಆ ಮಾಲತಿನಿ ವಂಜ ಆ ಕತ್ತಲದ ಕೋನಿಡಿ ಆ ಸರ್ಕಾರ ಬ್ರಹ್ಮರ ತಾಲೂಕುಡು ವಂಜ ಪಡುವೆರು ಕಚ್ಚೂರ ಮಾಲತಿ ಲವ್ಲು ಕತ್ತಲ ಕೋನೆಗೆ ಬೇಗ ಬಾಡಿಯರಯ ಆ ಕತ್ತಲದ ಕೋನಿಡಿ ಪಾಡ್ಯರೆ ಬೀಗ ತಕ್ಕೂದು ಪಾಡ್ಯರೆ ಆ ರಟ್ಟಿ ಪೇದಿರಣಿ ವಂಜ ಆ ಅಂಚಿಡಿ ಚೀಡಿ ಕಾವಲಿ ವಂಜ ಕುಲದಿರು ಕಚ್ಚೂರ ಮಾಲತಿನಿ ಲವ್ಲು ಕತ್ತಲದ ಕೋಲೆಡು ಬೇಗ ಬಾಡಿದಾನ ನನಗ ರಡ್ಡ ಬೆದಲನೆ ಕಮಲಗೆ ಬೇಗ ಮುತ್ತಯ್ಯರಯ ನಟ್ಟಡರಿಡೆ ಜಾಮದ ರಾಶಿ ಗಳಿಗೆಡಿ ವಂಜ ಉಂಡ ಅಪ್ಪರ ಬಂಜಿದ ಉಲೈಡಿ 7 ತಿಂಗಳುದ ಗರ್ಭದ ಪಿಂಡ ಲೆತ್ತು ಮನಪೂಂಡು ವಂಜ ಪೋಡೆಡಪ್ಪ ಪೋಡೆಡ ಆ ನಿಕ್ಕು ಎಲ್ಲ ಈ ಚಿಂದು ಎನ್ನಡ 7 ತಿಂಗಳುದ ಗರ್ಭದ ಪಿಂಡ ಯಾನು ಸರ್ಕಾರದ ಪಣವು ಯಾನು ಕಟ್ಟುವೆಯೇ ಕತ್ತಲದ ಕೊನೆಡೆ ಅಪ್ಪರ ಕಚ್ಚುರ ಮಾಲೆತಿನ ಬಂಜಿದ ಮುಲೈಡು 7 ತಿಂಗಳುಗ ಬಾಲೆ ಏರು ರಪ್ಪರ ಕನ್ನಡ ಕನದು ಕಜಪ್ಪಡಯ ಕನ್ನಡಿ ಕನ್ನದು ಗೆಪ್ಪೆಡೆ ಅಪ್ಪೆರ ಈರಿ ವಂಜ ಪಣಪುಣ ಯಾನು ಸರ್ಕಾರದ ಪಕ್ಷಿಸಿದ ಪಣವು ಕಟ್ಟುವೆ ವಂಜ ಕಾವಲು ಕುಳುದಿನ ಪೇದೆಲು ಆ ಕೇಪಿ ಗುರುದು ವಂಜಾಗ ಜನಿವೆರು ಕತ್ತಲ ಕೋನೆಡುದಾನ ಲಪ್ಪ ಕಚ್ಚೂರ ಮೊಲೆತಿದ 7 ತಿಂಗಳುದ ಬಾಲೆ ಬತೆರುಣ ಕರುಡು ಆ ಕಾವಲು ಕುಲುದಿನ ಪೇದೆ ಆ ಕೆಮಿಕರು ದಾನೆ ಕೆರುಡ ಆ ಒಂದು ದಾನೆ ಮಾಯಾ ಸೋದ ಮನ್ವೆರಯ ಸೂರ್ಯ ಉದುಗು ಮಲ್ಲ ಕವನೇರಿ ಬರ್ಪೇರಿ ವಂಜ ಉಂಡ ಆ ಕಾವಲು ಕುಳುದಿನ ಪೇದೆಲು ಬರ್ಪೇರಿ ಮಾಲತಿನಿ ಕತ್ತಲದ ಕೋನಿಡಿ ಬರ್ತೀನಿ ಮಾಡ್ತೀನಿ ಬಣ್ಣರೆ ಆ ಇರುವೇರಿ ಪಾತಿರು ಸಾರ ವಂಜ ಕೇರು ನಂದಿರು ಕಚ್ಚೂರ ಮಾಲೆತಿನಿ ಲವ್ಲು ಕತ್ತಲದ ಕೊನೆಡೆ ಅವರ್ತಿ
మాయకద మాలతి అత్తి పని పేరి మాయకద మాలతి ఆది ఇప్పుడు వంజదనే పండరే కత్తలత కోనద బీగ తరుకులు గెత్తుదు మాలతినే వంజ ఆ కచ్చిర భూమిని వంజ ఉత్తరమూలి వంజ ತಾಮ್ರದ ಬಟ್ಟೆಡಿ ಉತ್ತರಮೂಲಿ ಕಚ್ಚಿರ ಭೂಮಿನಿ వంజಗ ఏ ಬುಡಿಯರೆ ಸರ್ಕಾರಿ ಕಾಮದೇರಿ ಬನ್ಬೇರೆ ಯೋಗದ ಮಾಲತಿ ಲತ್ತೆ ಮಾಯಾದ ಮಾಲತಿ ಬಂದಿರೆ ಅವ್ವನದ ನೆಲನಿಗೆ ಕತ್ತಲದ ಕೊನೆದ ಬಾಗಿಲು ಜಪ್ತೆರಯ ಸರ್ಕಾರಡು ಉತ್ತರಂಬುಲಿ ಕೊಂಡುದು వంజ ಬರ್ಪಲೆ ಆ ಕಚ್ಚಿರ ಭೂಮಿಗೆ ಬನ್ನಗ ಆ ಏಲಿ పోతుండు ఎడమ ఆ ఎడమ వర్మ పాదుగు 10 తింగులాండు ತಿಂಗುಲು ಸಿಗದಿ ಬನ್ನಗ ಮಲದಿ ಮುಂಡೆ ಆ ಕನ್ನಡಿ ಕನವನೆ ದೋಜುಂಡು ಆ ಪದಿತಿ ಪೊರ್ಜಮೆಲಿ ಪದಿರಿ ಆ ಪಾಡಿರೆ ಕಯನ ದೀಯರಿ ಕರ್ಕೋಡಿ ವಂಜ ಮುಂಡೆ ಆ ಪೂಜಿನ ಎಣ್ಣೆರಿ ತೋಜಿನ ಬೇನೆಗೆ ಉಂಜಗ ಉಂಡು ಆ ಬಾರೆ ಗೊಂಜಿ ಕೈಲಿದಂಚ ಆನೆ ಬಾಲೆಗೆ ಭೂಮಿಗೆ ಜನನ ಲಾಪುಂಡು పుట్టిన వాలేగి పూల పూజదిరి పువ్వులు బందిరి వంజ ఆ చక్కనిరే సనిపదరే బెచ్చనిరే బాలేగి ఏ మీ పండు పుట్టిన వాలేగి కంట పుట్టదిరి లవ్లు ఓడిగదాన చెప్పదిరి ఆ లవ్వడ ఆ పూల పూజది ఆ పూల అంటే ఆ లవ్వడ బేగ లవ్లు చప్పనిరే ముజడి ముచ్చిలమే నాలేడి నలలమే పత్తి రాత్రేడి వంజ ఆ పద్నా జడే బాలికి ఆ పెరియలమే వంజగ ఏ గెత్తిరు పుట్టిన బాలికి దానే లవ్లు మోజయ ఇట్టే ఆ ముచ్చలమే ఆ పత్తలైతే ఆ పత్తలమే 16 రాత్రే పుడునగా ಆ ಪುಟಿಲ ಬಲೆಗೆ ಆ ಪುಲ ಪೂಜದ ಪುರಟ ಮುದಾರ ದಿಯೋಡು ಬೇಗ ಬಂದರಯ ಅಂದೆ ಅರ್ಜವೆ ಮಾಲತಿ ಮಂಜ ಬನ್ಪಲೆ ಆ ನಮನ ಬಾಲೆ ಪುಟಿನ ಆ ರಾಶಿಗಳಿಗೆ ಜನರಿಗೆ ವಂಜ ಪೋಲೆಂದಿಲು ಲಪ್ಪೆರೆ ಆ ಕಚ್ಚೂರ ಮಾಲತಿ ಬನ್ವೆರೆ ನಮ್ಮ ಬಾಲೆ ಪುಟಿಲ ಗಲಿಗ ರಾಶಿ ತನಕೆನ್ನೆ ಬಡಿ ಮೇಕೆನ್ನೆ ಪೂಜೆನ್ನೆ ಮೀದಿ ಜಲಕನಗ ಆ ಎನ್ನ ಕೈ ಜಲನ ಮೇಕಿ ದೌರಂಗಿ ಕುಟ್ಟುಲ್ಲ ಬುಲ್ಲೈ ಮಣ್ಣಿಗಿದಿಯೇ ಕೈ ತೊಂಜಿ ಬಣ್ಣದ ದಂಡವತಿಯೇ ಆದಿ ಮುಟ್ಟುದು ಸಕನ ತಿರುನು ಸೋಂಗೆ ಬಲ್ಲೆವ ಚವಡಿಗೆ ಏ ಪೊನಗಯೇ ಮನದೇವರ ಪೂಜಾ ಬಲಿ ಕರ್ತಾರೆ ಆ ಭೂತೋಲೆಗೆ ಪೂ ನೀರಿ ದೀದಿ ಉಲ್ಲೆ ಚಂಗ ಬಲ್ಲಾಯ ಇಲ್ಲಗೆ
పద పేరుల ఉండమున సుంజ కర్పునగా గౌడురా బొమ్మును దూరుడు దూపెర ఆ కైత సన్నే కన్నా సన్నే కైత బగిరే మల్దర ఆ ఉండు నాసి కర్దెరి ಹರಿವರಳು ಕೈಬೂಲು ಕೊಡುದು ಕೌಡುರ ಬೊಮ್ಮು ಕೊರಿಯರೆ ಆ ಇದ ಮುಟ್ಟ ಗಜ್ಜ ಕಾರ್ಯುಡು ಆ ಕಳವಂದಿ ಬೊಮ್ಮು ಈ ನಿಧನೆ ಗಜ್ಜ ಕಾರ್ಯುಡು ಬೈದಯೇ ಕೌಡುರ ಬೊಮ್ಮು ಜನನ ಗಿಳಿ ಮುಟ್ಟ ಬರದಿನ ಕೌಡುರ ಬೊಮ್ಮು ಇನಿದಾನ ಮುಂಜ ಕಜ್ಜ ಕಾರ್ಯ ಕೊಡುದು ಮತ್ತೊಂದು ಬೇಗ ಬಂದ್ವೆರಯ್ಯ ಎಂಕೊಂಜಿ ಮೋಹದ ಬಾಲೆ ಬಿಡಿದ್ರು ಬಾಲೆ ಬಿಡಿನ ರಾಜುಗಳಿಗೆ ಯಾನಿಗೆ ಯಾನಿಗೆ ವಂಜ ಬೌದಿನಿಯೇ ಕಾಲುಡು ಎಂಕುದಾನ ಲವ್ಲು ಹಾನು ಬಾಲೆ ಜನನ ಬೇಕಾಲಾದ ಬೈದಿನಿ ಪಂಡರೆ ಅವ್ವ ಬಾಲೆದ ಜಾತ ಗಲಿಗೆ ರಾಶಿ ತುವರು ಜೋಂಗ ಬಲಯಡ ಪನ್ನಗಯ್ಯ ಬಾಲೆಗಳ ಅನ್ನ ಬೊಮ್ಮು ರಾಶಿ ಕೇನುನ ಉಣ್ಣವನ್ ಪೇರಿ ಜೋಂಗವಲ್ಲಿವೆ ಕರಿಯ ಕತ್ತೊಡಿನ ಮನೆಗೊಣದಿರಿ ಬುಲ್ಲಿನ ಇಡ ಸರಿಯ ಪಂಚಂಗ ಬುಡುಪವಿರಿ ಕಾನಿಗೆ ಅದೀಲ ಬೊಮ್ಮು ಒಂಜ ಪಣ್ಣರ ಈನಗನಿಗೆ ಪಾಡಿನ ರಾಶಿಡಿ ಪನಿಪೇರಿ ಜೋಂಗ ಬಲ್ಲೆವೆ ಆ ನಿನ್ನ ಬಾಲ ಬುಡುದು ಬೊಮ್ಮು ಬಾಲ ಎಡ್ಡೆ ಗಲಿಗೇಡಿ ವಂಜ ಬುಡುದುಂಡು ಚಂದ್ರ ಕಂದು ಕರಿಯ ಗಿರಂಡು ಬಲಿಯ ಮಸಿಡಿ ಅಷ್ಟೇ ಬಿದ್ದಿನಟ್ಟು ಪದನಾಜಿ ಗಲಿಗೆಗೆ ನಿನ್ನ ಬಾಲ ಬುಡುದುನು ಬಾಲ ಬುಡ್ಡಿನ ಗಲಿಗೆಡಿ ಅಪ್ಪ ಗಮ್ಮಗ ಪೂಲ ಬಚ್ಚಿಗೆ ಅರಿವುಗು ಅಂತರ ಇಂದಿರು ಆ ಬಾಲ ಬುಡ್ಡಿನ ಗಲಿಗೆಡಿ ಬಾಲ ಬುಡುದು ಏಲರೆ ಪ್ರಾಯ ಅನಾಗ ಬೊಮ್ಮು ಅಪ್ಪ ಗಮ್ಮಗ್ಲ ಇರುವೆಗ್ರ ಮರಣದ ಸಾದಿಂದಿರು ಪಾರ್ಕುರ ಸಮಸ್ಯೆ ಪುಟಿನ ಬಾಲೆ ಕೋಟೆಗೆ ಸಮಾಯನ ಬಾಲೆಗೆ ಆ ಕೋಟೆದ ಬಾಲೆ ಬಬ್ಬು ಆ ಪಣದು ಪುದಾರಿ ದಿವೋಡು ಬೊಮ್ಮು ಬಂಡಿರು ಗಡಿಬಿಡು ಪುಟಿನ ಬಾಲೆಗೆ ಲವ್ಲು ಆ ಲವ್ ಅಂಡ ಏರೆ ಬೊಮ್ಮು ಕೋಟೆದ ಬಬ್ಬು ಪಣದು ಆ ಪುದಾರಿ ದಿಲ ಬೇಗ ದಾನೆ ಬನ್ನಗಯ್ಯ ರಾಶಿಗೆ ಪುಲೆ ಪಂಚಾಂಗ ಮುಡಿಪುಲಿ ಪನಿಪೆ ಕೌಡರವಮ್ಮು ಎಂಗುಲು ಸೈತನಲ್ಲ ಸೈಪ ಆ ಎಂಕರ ಬಾಲ ಬದುಕಿದಿ ವಂಜ ಬರಡುಂದೇ ಚೋಂಗ ಬಲಯ ಕೇಂಡರದಾದ ಇರು ರಾಶಿ ಮಡಿಪೂಲೆ ಲವ್ವಣ್ಣ ಎಂಕಲ ಬಾಲ ಬದುಕಿದು ಬರಡು ಬೇಗ ಪಂಡೇ ಬನ್ನಾರೆ ಜನನಗು ಬರ್ಪೆ ಬೊಮ್ಮುಗೆ ಬಂಜ ಅಪ್ಪ ಮಾಲಾತಿ ಕೇವಲು ಅಂದೆ ಅರ್ಜವೆ ನಮನ ಬಾಲ ಪುಟ್ಟ ರಾಶಿಗಳಿಗೆ ದಾನ ಪಂಡೇರಿ ಚೋಂಗ ಬಲ್ಯವೇ ಕಂದಿರು ಕಾಲುಡು ಬೇಗ ಬರ್ವೆ ಗೌಡುರವು ಬೊಮ್ಮುಡ ಬೇಗ ಬಾಲ ಪುಟ್ಟಿನ ಗಲಿಗೆ ಅಂದ ಮಲತಿ ಬಾಲ ಎಡ್ಡೆ ಗಲಿಗೆ ವಂಜಗೆ ಬಣ್ಣರೆ ಬಾಲ ಪುಟ್ಟಿನ ಗಲಿಗೆಡಿ ನಂಗೆ ಪೂಲ ಬಚ್ಚಿರೆಗಿ ಅರಿವುಗು ಅಂತರ ಇಂಚಿಗೆ ಬಾಲ ಪುಟ್ಟದು ಏಲರೆ ಪ್ರಾಯ ಅನಾಗ ಮರತಿ ಆ ನಿಕ್ಕಿಲ ಎಂಕಿಲ ಮರಣದ ಸಾದಿ ಉಣ್ಣುಂದಿರು ಬಾಲೆ ಪುಟ್ಟಿನ ಗಲಿಗೆ ಲವ್ವಂಡ ವಾರ ಎಡ್ಡೆ
ಬಣ್ಣದ ತೊಟ್ಟಿಲಿ ಮಲ್ಪದರೆ ಆ ಸೊಂಟು ಕಂದುಲು ಕಟ್ಟಿರಿ ಬಾಯಿಗೆ ಬೆರನು ಪೂದಿಯರೆ ಆ ಸೂರ್ಯ ಚಂದ್ರ ಬರಗುಟುಗು ಆ ಬಾಲಿ ಬರ್ಪಿನ ಬಾಲಿಗೆ ಪುದರಿ ಕೋಟದ ಬಾಲೆ ಬಪ್ಪು ಬಣ್ಣದಿ ಪುದರಿ ದಿಯರೆ ಏರಿ ಮಲತೆ ಅಂಚಿನ ಬೆತ್ತದಿ ಇಂಚಿನೆಲ್ಲ ಮಗಳಿಗೆ ವಂಜ ಮರ ಅಡರಿಗೆ ವಂಜ ಮರ್ದು ಸಾಹಿತಿ ಕೊಂಡು ಯಾನ್ ಆ ಯಾನ್ ಪಪ್ಪ
ಮಗನಿಗೆ ಕೆಲಸ ಮಾಡೋಣ. ಹುಲ್ಲು ಹೊರಗಟ್ಲ ಉತ್ತಮ ಸಂದಗಟ್ಲ ಸಂದಗಟ್ಲ ಮೂಲ ಪಾಲು ಸಮಗಾರಿಕೆಯ ರಾಶಿ ಮಲ್ಪುಗನೆ ನೂಲು ಪಾಲು ಸಮಗಾರಿಕೆಯ ರಾಶಿಂದಂಡ ನೂಲು ಪಾಲು ಕೋಟೆ ಪೇಟೆ ಮಠಮಾಲೆಡು ದೇವನ ಚಾಕಿರಿ ಮಲ್ಪನ ಬ್ರಹ್ಮವಂಶ ವೆಂಕಟರಮಣ ದೇವರನ ಭಕ್ತರು ಜೈನಾದಿಗೇಡು ಸಂಸಾರ ಬರೆಯದುಪ್ಪರು ನೂಲು ಪಾಲಡು ಒರಿಯಂದತ್ತು ಜೀವನತ್ತು ರಾಜ್ಯದ ಕಲಟು ನೂಲು ಪಾಲು ಸರ್ವನೆತ್ತು ಮುತ್ತು ಮುಕ್ಕೊಂಡೆ ತುಮಣ ಸಂದ ಕಡ್ತಾರೆ ಮನೋಸರಕ್ಕೆ ಅಂದಿವಾರ ಮಲ್ಪುತ್ತಿನ ಹೊರತು ಇಂಥ ಈರು ಪುತ್ರ ಧರ್ಮ ಪ್ರಕಾರ ಎಲ್ಲ ಬರೆಯೋದಿದೆ ರಾಶಿ ಮನೋಸರನಕ್ಕೆ ಸಮಗಾರಿಕೆ ರಾಶಿ ನನ್ನ ಮನೋಸರನು ನಾಲು ಭಾವ ಪರಡಿ ಸತ್ತು ಗುತ್ತು ಒತ್ತಿದಾಗ ಹತ್ತಿದ ಕುಟುಂಬನ ಅಧಿಕಾರದ ದೈವರಾಜೆ ಮನಸ್ಸನ್ನು ಸರಳೆತ್ತು ಮುಡ್ತಾನಂತಂದೆ ನೂಲು ಪಾಲು ಮನಸ್ಸನ ಐಲಕ್ಕ ನನ್ನ 5 ವರ್ಣ ಸಾವಿರಾದ ಕುಲ ಕಟ್ಲೆ ಮಲ್ಲೆ ಮುಗಿಲು ಪಟ್ಟ ಗುರ್ಕಾರದ ಬಲರ ರಾಶಿ ಮಲ್ಪುಗನೆ ದೇವರಿಗೆ ಮುಟ್ಟಾಯಿನ ಮೊಯ್ಲನಗಳು ಊರ ಮೂಲೆನಗಳು ಕತಿಕೆ ಸಾವಿರಕ್ಕಳು ಮುತ್ತೆ ಮುನ್ನೂದಕ್ಕಿದೆ ಓಬಳು ಪಟ್ಟಣ ಮಿತ್ರ ಪಟ್ಟಣ ಧರ್ಮ ಪ್ರಕಾರದ ಬರೆಯತ್ತದ ಕೂರಿ ರಾಜ್ಯದ ಕರಟು 5 ವರ್ಣನು ಒರಿಯನ್ನತ್ತು ತೀರ್ಮಂತ 5 ವರ್ಣ ಸಾವಿರಾದಿಗಳ ಸರ್ವೆನೆತ್ತು ಮುರ್ತ ಮಲ್ತೊಂಡೆ ಉತ್ತಮ ಸಂದ ಕರ್ತಲ 5 ವರ್ಣ ಸಮಗಾರಿಕೆ ರಾಶಿನ ಜಪ್ಪರಿಗೆ ನಾಲಿಲ್ ಮಡಾಸ್ಥಾನ ಮಿತ್ತು ಬರ್ಪಿನ ಪರಿಕೆ ನಾಲಿಲ್ ನಟ್ಟಿಲ್ಲ ಕಟ್ಲೆ ಮುರ್ತ ಮಲ್ಪುಗನೆ ಕಟ್ಟಿಲ್ಲ ಬರ್ಕಿದ ಬಿಜಳ ಕಾಣದ ಬಿಜಳ ಉತ್ತರ ಬಿಜಳ ರಾಶಿ ಮಲ್ಪುಗನ ರಾಶಿ ಮಲ್ತೊಂಗನೆ ನಟ್ಟಿಲ್ಲ 4 ಬರ್ಕೆ 25 ಸ್ಥಾನ 75 ಗರುಡಿ ಇನ್ನು ಉಳ್ಳೇನ ಜಾಗಿರುವಂತೇಳಿ ಬರೆಯೋದುಪ್ಪರು ಗರುಡಿ ಬೆಮ್ಮೆರ ವೈದ್ಯ ಸುರೇಶಮನ ಕೈಕೊತ್ತಿನ ಕುಟುಂಬ ಬರೆಯತ್ತಿದ್ದ ಗುಡಿ ರಾಜ್ಯದ ಕಲಟ್ಟು ನಟ್ಟಿಲ್ಲವರಿ ಎನ್ನತ್ತಿನ ಬೀಜ ನಟ್ಟಿಲ್ಲ ಸರಳೆತ್ತು ಮುರ್ತ ಮತ್ತೊಂದು ಅಜಾಲ ಮೆನೀರು ಶುದ್ಧದ ಮಟ್ಟಲ್ಲಿ ಮಹಾದೇವನ ಸಂಸಾರ ಬರೆಯತ್ತಿದ್ದ ಕೂಡಿ ರಾಜ್ಯದ ಕಲ್ಲರು ಸರ್ವೆಲ್ಲೆತ್ತು ಮುರ್ತ ಮತ್ತೊಂದು ಇನ್ನಿಗುಟ್ಟಿದ ಮಣ್ಣಲ್ಲಿ ಭತ್ತಪ್ಪ ಚೌಕಲು 14 ಬಿತ್ತಲು ಏಕಾರಾಶ ಒಂದು 20 ಧರ್ಮಭಕ್ತ ಸಮಿತಿ ಬಂದ ನೇಮಕಾತ ಸಂಸ್ಥೆ ಗುರುಕರ್ಮದ ಸಂಸಾರ ಬರೆಯತ್ತಿದ್ದ ಸಮಿತಿ ಸರ್ವೆಲ್ಲೆತ್ತು ಮುರ್ತ ಮತ್ತೊಂಡೆ ಊರುಬಾಡಿ ಕತ್ತಲ ಉತ್ತಮನಾಸನ ಕತ್ತಲ ಮನಾಸನ ನಟ್ಟಿಲ್ಲು ಮಧ್ಯಸ್ಥರ ನಮ್ಮ ರಾಜ್ಯನ ಕಾಕೊಂಬೈದಿನ ದೇವೇಡಿ ಕೇಂದ್ರ ಧರ್ಮ ಪ್ರಕಾರದ ಈ ಕಾಲದ ಕಟ್ಟಿಗೆ ಜತ್ನಿಸಿನ ಕೊಟ್ಟು ಬದುಕು ಭಾಗ್ಯನು ನಿಗಲ್ಡ ಕೇನುಂಡ ದೇವರನ ಅಪ್ಪನ ಪ್ರಕಾರ ಏರೋನು ಸಾಧನ ಬೀದಿರಿ ವಿಧಾನ ಮತ್ತೊಂದು ಎಚ್ಚಡಿ ಏರಿನ ಬದುಕು ಭಾಗ್ಯನು ಎಚ್ಚಡೆ ಜಾಪವನ್ನು ಧರ್ಮ ಪ್ರಕಾರದಿಂದ ಪುಟ್ಟಿ ಏರಿಕೊಂತು ರಾಜ್ಯ ಮತ್ತು ಬಿದ್ದ ಪ್ರಕಾರ ಬಂತೋಡ ಹೊಂಡೆ ಕಾಂತರ ಪುಡಿನ ಧರ್ಮ ಪ್ರಕಾರದ ನೀರು ಪಡಿ ಬಾಲಾಲ ಹೇಳಿ ಬರ್ತಂಡ ಗದ್ದದ ಸೇನು ಒಲಕಂಡೆ ಉಲ್ಲನ್ಬಿನ ಬಲಭಾಷೆಯನ್ನು ಮತ್ತೊಂದು ಅವು ತಪ್ಪನಾಗ ಈಗ ಅಂತ ಪುಟ್ಟಿ ಈಗ ಪುಡಿಯ ಈಗ ಬತ್ತೊಂಡೆ ಅಜ್ಞಾವ ತೋಡ ಬತ್ತೊಂದು ರಾಮಗೋಯ ದೇವನ ಪುತ್ತಿನಿ ಖಾತಂದ ಬೈದ ದೇವರಿಗೆ ಚೆಂಡು ಬಂದ ಸಹಿತ ಸಂದೈತ ಮಂತಂಡ ಸಾವಿರ ಮಣ್ಣ ಭೂತಲಿಗೆ ಸದುತ್ತರ ಮಲ್ಪೊಂದು ಪುಷ್ಪದಗಲೆ ಪುಷ್ಪ ನೀರಿದಾಗ ನೀರು ಚೆಂಡು ಬಂಡದಗಲೆ ಚೆಂಡು ಬಂಡ ಸೂಟದ ಮಿಂಚೆ ಅರ್ಥದ ಮತ್ತೊಂದು ಒಂಜಿ ರೂಪಡಿನಿ ಪಡಲ ನಿಜ ಉಂಡೆ ಸಮಸ್ತೆ ದೀನವಮ್ಮನು ಸ್ವಾಮಿಗೆ ಅರ್ಪಿಸುವಂತಂಡೆ ಇನಿ ಎಡಬಲ ಶಕ್ತಿಯನ್ನು ಬತ್ತಂದ ಹೋಮುಡಿಯನ್ನು ಪರಿಪೂರ್ಣ ಒಂದು ಈ ಮೂರ್ತಡೆ ಧರ್ಮ ಪ್ರಕಾರದ ಬರ್ತಿದ್ದೀನಿ ಕರ್ತಿಕಾಯಿ ಕೊಡ್ತು ಬಂದ 10 ಬಾತರ ಖರ್ಚು ಬಂದೆ 14 ಬಾತರ ಮಾಯ ಜಗ್ಗುರಂಡೆ ಸಾವಿರ ಮಣ್ಣ ದೈವಲನ್ನು ಮಂಡಳು ವಶಸ್ಥಾನ ಮತ್ತೊಂದು ಭೂತರಾಜ ಯಾನು ಭೂತಬಲಿ ನಿಂತಿದ್ದೀನಿ ಎನ್ನ ಪಾಲು ಶಿಕಾರ ಮತ್ತದು ಧರ್ಮ ಪ್ರಕಾರದ ರಾಜ್ಯದ ಕಲಕ ಜತ್ತಿನ ಹೊರತು ಒಂದೊಂದಿತ್ತಾರು ಕಂಡು ಕೊಂಡಾಡಿದ ರಾಜನು ಕಟ್ಲ ಪ್ರಕಾರ ಎತ್ತಿನ ನಿವರ ಮಂತಿನಗಳಿಗೆ ಮಾಯ ಬತ್ತು ಸೈನ್ಯ ಪುಟ್ಟು ಉಂಟಿನ ಬರ್ತು ನಿಗುಲಂಜಿ ಪುತ್ತರು ನೀ ಮಾಯದ ಧರ್ಮ ತಡಗಂತ ಬಾಡಿನ ಬತ್ತು ಇಂಚಾವುದು ಬರ್ತಿದ್ದೀನಿ ಮಾಯದ ಪಾಲ್ಗಾಡು ಭಟ್ಟ ರಾಜ್ಯದ ಪಾಲ್ಗಾಡು ದೇವರಿ ಗಳಿಗೆಯಿಂದ ಹೋಗಲಿಗೆ ಮಲ್ಕೊಂಡು ತೀರ್ಮಾನ ರಾಜ್ಯದ ಚೇರ್ಮನ್ ಓ ಮತ್ತೆ ಬಂತಿನ ಮುತ್ತು ರಾಮಣವು ಜಗದಮಾಯ ಸುತ್ತಿಗೆ ಮತ್ತೆ ಸಮಕ್ಷಂದು ಬರುವಾಗ ಕಿನ್ನಿ ಕಿನ್ನಡೆ ಮಂದಿನ ಪ್ರಾರ್ಥನೆ ಕಿವಿಗಂಚಿನ ಮಾಯ ತಾಯಿರುಣದ ಕಂಚಿಕರ ಮುಂದೆ ಬುಲ್ಲಿ ಬಂಗಾರ ದಾಂತ ನಾನಲ್ಲ ಕೃಷ್ಣ ತೆರೆದು ತೆರೆದು ತಿರುಗಿ
ತಾಂದು ಬಾರೆಬಾಡು ಬಾಕ್ಯತಿ ಮಾಡು ಪ್ರಕಾರವಾದ ಏರಿಕೊಂತಾದ ಪುರ್ಲೊಂದು ತೂದು ಅವು ತಪ್ಪನಂತ ಚಿತ್ನ ಬಿಟ್ಟು ಗಗ್ಗಡ್ಡೆಚ್ಚಿನ ಬತ್ತಿನ ಚಿನ್ನ ಮಾಯ ಕೈತ ಸನ್ನೆ ಕನ್ನ ಬಾಸಿದು ಈ ಗ್ರಾಮಕ್ಕೆ ಏನುಲ್ಲ ಅಂತ ಎರಡದು ಭಾಷೆ ಬಿಟ್ಟು ಇರುವಾರು ಪ್ರಕಾರದ ಏರನು ಏರಾದ ಪಾರ್ವತತ್ವನು ಪಾರಾದು ರಾಜ ದಿಕ್ಕದ ಮುಂಬಾಕೊಡು ಬತ್ತಿನ ಚಿನ್ನ ಗಲ್ಲಿಗೆನ ಪಾಡ್ರೆ ಮಾನವಡೆ ಎಂಕಲ್ಲಗೆ ಏನುಲ್ಲ ಬಬ್ಬು ಗಲ್ಲಿಗೆ ಗಲ್ಲಿಗೆ ತುಲನೆ ಮಂತದ ಮದಿಪ್ಪು ಬೆಟ್ಟು ಮಾತಮಲ್ಲ ಬಲಾಬಲಿಗೆ ಚಿನ್ನ ಮಾನವರು ಖಂಡಿತವಾದ ಎಂಕಲತ್ತು ಆಣಲ ದಿನದ ಹಚ್ಚುವ ಗಲ್ಲಿಗೆ ಕಾಲುಗಳಿಗೆ ಎಡಿಮೆದ ಕಾಲುಭಾಗದ ಲೋಕದಲ್ಲಿ ಈ ಫೋಟೋ ನಮ್ಮ ಮಣ್ಣಿಗೆ ನೆತ್ತಂದ ರಾಮುಡು ವೈಗೋಡು ರಾಜ್ಯಭಾರ ಮಂಪಂಚಿಂದ ಮಾಲಿಂಗೇಶ್ವರ ಮಾಂಗನಮ ದೇವರನ ಬಾದನ್ ಬದನ್ಲ ವಿಷ್ಣುಮೂರ್ತಿ ದೇವರನ ಆಧಾರನ ಬಡತಲ್ಲ ವೆಂಕಟರಮಣ ಧರ್ಮನ್ ಬದನ್ನ ಭೂಮಿದೇವನ ನಾಡಿವೇನ ಚಿತ್ತುಂದು ಬಾದು ಸತ್ಯದ ಕಂಬರನ ಆಧಾರನ ಬಡತಂದ ಹಾಲು ತಂದಾಲ್ದು ದೇಟಿನ ಹುಟ್ಟುದು ಎಟ್ಟದ ಪಾಲ್ನು ಜಾಗೆ ಮಡಸ್ಥಾನ ಭಕ್ತರಿ ಗ್ರಾಮ ಪಟ್ಟಾದ ಗೊರ್ಲ ಬನ್ನದ ದೈವರಾಜ ಕಾಲದ ಕಟ್ಟು ವಾರ್ಷಿಕ ಸೇವೆಯನ್ನು ಕುರಿತು ಒಲಪನ್ನು ಪುಟ್ಟು ಎಡಬಲ ಶಕ್ತಿಯನ್ನು ತಂದು ಹೊಂಜುವಮ್ಮ ರಡ್ಡಿನೇಮ ಕಟ್ಟುತ್ತಿನ ಗಡಿಗೆ ರಾಜ್ಯದ ಕಲಕು ಈ ಬತ್ತರಿನ ಕಟ್ಟನ ಕಟ್ಟಲ ಪ್ರಕಾರ ಕಟ್ಟುವುದು ಮಂಡಳ ವಶಸ್ಥಾನವಾದ ಧರ್ಮ ಪ್ರಕಾರದ ದೇವರ ಬಲಿನಿ ದೇವರಿಗೆ ಅರ್ಪಿತವಂತ ನಿನ್ನ ಬಲಿನಿ ಈ ಕರ್ತೊಂದು ಧರ್ಮ ರಾಜ್ಯದ ಕಲಕು ಜತ್ತಿನ ಪುಟ್ಟು ಎಂಕಲ್ಡಾಯಿ ಪುಡ್ತಿನಿ ಎರ್ತ ಜಪ್ಪಲು ಪಾಪ ಪುಣ್ಯ ಜಗದೋಷದ ಪಾಲದ ಸೇನೋಡ ಯೋಗಮಾನ ಎಂಕು ಅಪ್ಪ ಬೆತ್ತಿಮಾನ ಒಂಜಿ ಸೇರಿನ ವರ್ಮ ಸೇರಿನ ಉಪ್ಪು ಪಾಲೆ ಉಪ್ಪು ಕುಡಿಕೆ ಆರಂಗಿ ಸಂಸಾರ ಎಂಕುಲು ಮಾಯಾ ಈ ಅಂಚತ್ತು ವಜ್ರಕಾಯ ಸೂರ್ಯಚಂದ್ರ ಆದಿ ಕಾಲಮುಟ್ಟಲ ಈ ಶಾಶ್ವತ ತಾನಬತ್ತಿನ ಪೊರ್ತುಡು ಸಾಲಂಚುತ್ತಿನ ಹೆಚ್ಚು ಕಮ್ಮಿ ಏರಿಮೇರಿ ಸರ್ವದುಪ್ಪದಾಪನ ನನ್ನ ಸರ್ವದೇವೇಣ ಅಂಕುತ್ತಿನ ಒಡಾಮಡಿಗೆ ಮತ್ತೊಬ್ಬದಿನ ಪೊರ್ತುನು ಪದನ್ನ ನಿನ್ನಪ್ಪನ ಆದಿಮೂಲದ ಜಾತಿ ಕರಗಂತ ಪಾಡೋಲ್ಲ ಮಹಾಲಿಂಗೇಶ್ವರ ದೇವೇಡಿಗೆ ಎಂದು ಮಹಾಗಣಪತಿ ದೇವೇಡಿಗೆ ಎಂದು ರಾಜ್ಯದ ಭಕ್ತರಿ ಸಾಲಮ ಜತ್ತಿನ ಹೊರತು ದೇವರ ಮಲ್ಲೆ ಅಣ್ಣದ ಪಂತ ಮಲ್ಲೆ ಹೆಂಕನ ಹಿರಿಯ ಧರ್ಮ ಮಲ್ಲೆ ಒಂಜಿರಾಜ್ಯದ ಮದಿಪದಂಚೆ ಸೋನ್ನ ಒಂಜಿರಾಜ್ಯದ ಮದಿಪದ ಬಾರಿ ಸರಗಂತ ಬಾಲ ಎರ್ತೇಳಿ ಜತ್ತೆಗೆ ಸಕಲ ಕಾರ್ಯಭಾಗನ ಪುತ್ರ ಮಲ್ಪಾದು ಎತ್ತ ಫಲಾಫಲನು ಗ್ರಾಮ ಭಕ್ತಿ ಸಭೆಗೆ ಪಟುಕೋರಿಗೆ ಫನ್ಪಾಲ ವರ್ತಿಸಿನ ಭಕ್ತಿ ಅಂಚತ್ತೆ ಪುರಗಟ್ಲೆ ಮತ್ತು ಹಿಮಾದಿ ಕರ್ತಲೆ ಕರ್ತಲೆ ನೂಲು ಬಾಲು ಕರ್ತಲ ಎಂಚೆ ನಮ್ಮ ರಾಜರು ನೂರು ಪಾಲಿಯರ ಬರಿಯಾದ ರಾಶಿ ಮಲ್ಪುಡಿಗೆನ ರಾಶಿಲಪತಿ ಉತ್ತಮ ಬಾರಿ ರಾಶಿಯ ಅವು ಗ್ರಾಮಡಿ ಗುತ್ತು ಮಾಗಿರಡಿ ಬರ್ಕೆ ನಾಲು ಗುತ್ತು ನಾಲು ಬಾವ ನಾಲು ಪರಡಿ ಸತ್ತು ಗುತ್ತಲೆತ್ತು ಮೂರ್ತ ಮತ್ತಂಡೆ ಅಂಚೆನೆ ಕೋಟೆಪೇಟೆ ಮಠಮಾಲ್ಯ ಬ್ರಹ್ಮ ಬೀದಿನ ಉಳ್ಳೆತ್ತು ವಾರ್ತ ಮತ್ತಂಡೆ ಅಂಚೆ ನರಸಿಂಹಜರಿ ಭಕ್ತಲ್ಲಿ ಎತ್ತು ಮೂರ್ತ ಮತ್ತಂಡೆ ನೂರು ಪಾಲು ಕರ್ತಲೆ ಉತ್ತಮ ಕರ್ತಲೆ ಮನಸ್ಥಾನದ ಕರ್ತಲೆ ಇಂಚ ಹೈನಿ ಮಳ್ಳೆತ್ತುಕೊಂಡಾರಿಗೆನೆ ಮೊಯ್ಲೇ ಮೂಲರೇ ಅಂಚರಚರಲೇ ವರ್ಷ ಗುರ್ತಾದವರೇ ಹೇಗೈತವರೇ ರಾಶಿ ಮಾಡಪ್ಪಣ ಕಟ್ಟಿಗೆ ಬಿಡ್ತಲ್ಪನೆ ಕಟ್ಟಿಗೆ ಬಿಡ್ತಾರೆ ಬಜರಲೇ ಹಳದಿರ ಬಜರಲೇ ಗೌಡದ ಬಜರಲೇ ಅವು ನಟ್ಟಿಲ್ ನಡುಬರ್ಕೆ ಬಜಲ್ಲಿ ಎತ್ತ ಮಾಡ್ತಾ ಮಾತಂಡೆ ನಟ್ಟಿಲ್ಲೇರ ಬಡಿಯ ರಾಶಿ ಮಾಡ್ತೀಯ ಅವು ಅಜ್ಪತ್ತಾಜ್ ಗರುಡಿ 77 ಸಾನ ಎನ್ನಂಚನೆ ದೈವದ ಪೂಂಜೆ ಕಷ್ಟದೆ ಪೋಯ್ ಪೂಜೆ ಲೆತ್ತು ಮಾಡ್ತಾ ಮತ್ತೊಂಡೆ ಅಂಚನೆ ಬ್ರಹ್ಮ್ಯರು ವೈದ್ಯೇಶ್ವರ ಲೆತ್ತು ಮಾಡ್ತಾ ಮತ್ತೊಂಡೆ ಅಜಾಲ ಮೆಲನೇರು ಶುದ್ಧದ ಮಡ್ಡೆ ಬಲ ಲೆತ್ತು ಮಾಡ್ತಾ ಮತ್ತೊಂಡೆ ಅಂಚನೆ ಪತ್ತ ಬಾಲಿ ಕಮಿಟಿ ಬದಲು ಎತ್ತು ಮಾಡ್ತಾ ಮತ್ತೊಂಡೆ ನೂಲು ಬಾಲು ಕರ್ತಲೆ ಗುತ್ತು ಮಾಡ್ತಾ ಬರ್ತಾರೆ ಅಧ್ಯಕ್ಷರ ಮಹಿಳಾಲೆ ಗುರ್ಕರ ಪೂಜರಲೆ ಕಮಿಟಿ ಬರ್ತಾರೆ ಧರ್ಮತ್ತಿನ ಮಣ್ಣು ನಮ್ಮ ಪುಣ್ಯತ್ತಿನ ಜಾಗ ನಾಗ ನಡೆ ನಿನ್ನೆ ಸ್ಥಳ ಕಿನ್ನಿ ಕೊಟ್ಟಿದೆ ಮಣ್ಣು ಯಾವ ಕಾಲದ ಮಾಯನ ಯಾವ ಕಾಲದ ಮಣ್ಣ ಪ್ರಸಾದ್ಯ ಅಂಚಾದ ಪುನಗ ಕಾಲಪೋಂಡು ವರ್ಷಪೋದು ಕಾಲವತ್ತಲು ಕಾಲವಾದ ಕಟ್ಟು ವರ್ಷವಾದಿ ಸೇವೆ ಒಂಜಿ ಓಮುಡು ರಡ್ಡು ನೇಮಕ ಬಟ್ಟೆ ಅವೇ ಪ್ರಕಾರ ಎನ್ನ ಗರ್ಭಗುಡಿಗೆ ಬಂಡೆ ಬುಲ್ಲಿ ಬಂಗಾರು ದಾಂತೆ ಪಳ್ಳ ಕಂಚಿ ಬತ್ತಂಡೆ ಎರಡೇ ಸಾದಿಗೆ ಸಾಧಕ ಬೀದಿಗೆ ಬಿದ್ದು ಬತ್ತಂಡೆ ಭಕ್ತಿ ಬತ್ತಂಡೆ ಬಾರೆ ಬಾಡು ಬಾಕ್ಯರೆ ಬರ್ತಂಡೆ ಎರ್ತೇಳಿ ಹೇರಣ ಬಾಲು ಬಂಡ ಒಂಜಿರಾಜಿ ಬತ್ತ ನಿತ್ಯ ದೇವನ ಮುಖಮ ಚೇಷ್ಟಂಡೆ ದಾದರ ಹೆಣ್ಣು ಬಂದಾಕರು ದೀಯರು ಹೋಮ ಮಲ್ತೇರು ಶುದ್ಧ ಏರಗಡದ ಪದ ಖರ್ಚು ಮಾಡ್ತೇವೆ 7 ಪ್ರಾಯದ ಬಗ್ಗೆ ದೆಯ್ಯ ಜುಮಾದಿ ಮಾಡಬಹುದು ಮಂಡಲದ ಬಳಿ ಬಗ್ಗೆ ಕರ್ತದೆ ರಾಜಸ್ಥಾನ ಮೂರ್ತ ಮತ್ತು ತೆಗೆ ನೇಮ ಬರ್ತದೆ ಎಂಥ ವಿಷಪತ್ತು ಗಮನ ಯಾಕೆ ಇದೆ ಓ ಯಾವ ಕಾಲದ ಮಣ್ಣ ಯಾವ ಕಾಲದ ಮಾಯನ ಯಾವ ಕಾಲದ ಪ್ರಕಾರವಾದ ಒಬ್ಬನ ಜೊತೆ ಹಿಡಿದು ಈ ಮಣ್ಣದ ಆಪಿನ ಕಾರ್ಯವಾಗ ನಿನ್ನೆಚ್ಚ ಪ್ರಕಾರ ಪುಟ್ಟಿನ ಪುರುಡೆ ಮಲ್ಪವನ್ನು ಬರ್ತನ್ನಡಲ ವರ್ಷ ಬದಲ ತಿಂಗಳಿಗೆ ರಾವರ ತಕ್ಕಂಥ ಸಂತೋಷ ಸಮಾರಂಭದ ಸೇವೆಗೆ ಬೋಡಾದು ತಗೆದಂಗಡಿನ
ಸಿರಿ ಸಿಂಗಾರದ ತಂಪುನೆ ಸೇವೆಡು ತನ್ನ ಮಧ್ಯಡು ರಾಜ್ಯ ಮುಂಭಾಗಡು ಬತ್ತಿನಂಚಿತ್ನ ಗಲಿಗೆ ಮಾನವರಡಕ್ಕೆ ಇರಂದುಲ್ಲ ಬಲತ್ತದ ಅಮೃತ ಕಲಶ ಎಡತದ ವಿಷದ ಕಲಶ ಕರಿಯ ಸಂಕಮಾಲೆ ಬುಲೆ ಸಂಕಮಾಲೆ ಧಾರಣೆ ಮಾಡ್ಕೊಂಡು ಬತ್ತಿನ ಮಾಮಲ್ಲ ಸತ್ಯ ಇಯಾದುಲ್ಲ ಅಂಚಿತ್ತಿನ ಸತ್ಯ ನಿನ್ನ ಪಾಲಕ್ಕೆ ವಿಷ ಬರ್ಪುನು ಕಂಗಿಡಿದು ಕಂಗಾಲಾದ ಒಬ್ಬ ಜರಿದು ನುರಿದು ಬರ್ಪು ಮಂತಿನ ಬೈಕು ಬೋಡಾದ ಕೇರ್ನತ್ತು ಜಾಗದ ಘನತೆಗೆ ಬೋಡಾದ ಕೇರನುಲ್ಲ ಕಾಲಾಂಶದ ಲೋಪದಲ್ಲಿ ಈ ಕೊಟ್ಟು ಬರತ್ತಿನತ್ತಂದ ಗ್ರಾಮಡು ವೈಗೋಡು ರಾಜ್ಯಭಾರ ಮಂತಿನ ಗ್ರಾಮದೇವರನ್ನ ಪಾದನು ಬದದು ಹಾಲು ಮಂತ್ರಿ ಎದ್ದೆನು ಒತ್ತುದು ಎದ್ದೆದ ಪಾದನು ಜಾಗೆ ಮಡಸ್ಥಾನ ಬಾಬು ಭಕ್ತರಿಗೆ ಬಟ್ಟಾಡುಗೋಲ್ಲ ಒಂದು ಪಂಚಾದ ಪುನಗ ಮಾಗನೆ ಕಾತು ನಿವೇದನ ಮಾಲಿಂಗೇಶ್ವರ ದೇವನ ಪಾತ್ರ ಪತ್ತಂಡೆ ವೆಂಕಟರಮಣ ದೇಶ ಅನುಭವತ್ತಂಡೆ ಧರ್ಮದ ತರತಕ್ಕವೆ ಧಾರ್ಮ ಸತ್ಯ ಕಂಬೆಲ್ಲ ಎಲ್ಲಿಗೆ ಹೇಳ್ತಾನೆ ಇನ್ನಿಡ್ದೆಲ್ಲ ಕೃಷ್ಣನ ಕೊಲ್ದ ದಿಯೋದು ಮಲ್ತಗರು ಪಾದು ಬರ್ತಾರೆ ಮುಂದೆ ಮಾಡಿ ಕಟ್ಲ ಸಲ್ಲ ಕಟ್ಲ ಮನಸ್ಸರಳ ಮಧ್ಯಸ್ಥರ ಮತ್ತಿಲ್ಲವರ ಜನರ ದೇವರಿಗೆ ಬಂದ ಸುತ್ತದ ಬಲಿಯನ್ನು ಉಳ್ಳ ಈಗ ವರ್ಮ ಸುತ್ತದ ಕಟ್ಟದ ಬಲಿ ಯಾನು ಬಡ್ದ ಬೈದಿನ ಹತ್ತು ಮುಂದೆ ಸುತ್ತದ ಬಲಿ ಬ್ರಾಹ್ಮಣ ಬಿಡ್ಲೇ ಯಾನು ಬಲಿ
ಮಧ್ಯಸ್ಥರ ಗ್ರಾಮದ ಬೇಟಕ್ಕೇನುಂಡೆ ಗ್ರಾಮದ ಅಪ್ಪನನ್ನು ಉಂಟುಬಿಡ್ತಿದ್ದೀನಿ ಉಪ್ಪಿಗೆನ್ನು ಮತ್ತೊಂಡೆ ಎನ್ನ ಮೂಚಿತ್ತದ ಬಲಿನ ಧರ್ಮ ಪ್ರಕಾರದ ಒಂಜುತ್ತದ ಬಲಿ ಸರಿಸಮಾನ ಮಲ್ಪೊಂದು ಎರ್ತಿರಿ ಬಲವನ್ನು ಎರ್ತಿರಿ ಜಾಪೊಂದು ಈ ಮೂರ್ತರ ಧರ್ಮ ಪ್ರಕಾರವಾದ ಇನೇ ಉಳ್ಳ ಸತ್ಯಲು ರಾಜ್ಯದ ಗಲಭೆ ತಂದು ರಾಜ್ಯದ ಮುದ್ದಿನ ಭಕ್ತರ ಪಾಲ್ಗೊಂಡ್ಬಿಡ್ತೀನಿ ಎಂಜಿರುಪತಿನ ಅಂಜಿರುಪಡಿ ಸ್ಥಾನಮಾನದ ಗೌರವದ ಕಾಣಿಕೆಗೆ ರಾಶಿಗಂಧ ಸರ್ವದೇ ಬೇಡಕ್ಕೆ ಎಂಜಿಪಡ್ತಿದ್ದ ದೈವರಾಜ ಎಡಬಲ ಶಕ್ತಿ ತೀರ್ಮಾನ ತಪ್ಪಗಾನಿಗೆ ದೃಢ ಮಲ್ಪ ಸ್ಥಾನಮಾನದ ಗಂಧಗೆ ವರ್ಷ 16 ತಿಂಗಳ ನಾನು ಕೊಡ್ತೀನಿ ಮತ್ತೆ ನಾನು ಕೊಡ್ತಿರೋದು ಧರ್ಮ ಪ್ರಕಾರ ಕೊಡ್ತೀನಿ ಆಪತ್ತಿಗೆ ಎದಗರ ಉಂಡ ಎಲ್ಲ ಈ ಮುಡ್ತೋಡು ಎನ್ನ ಕಾಲವಾದಿ ಕಟ್ಟು ವರ್ಷಕ್ಕೆ ಕ್ಷೇಮ ಒಂದು ಹೋಮ ರಡ್ಡು ನೇಮ ಕರ್ಪತ್ತನ್ನು ಕೊಡ್ತು ಒಂದು ರೂಪಾಯಿ ಪ್ರತಿಮಾಂಡ ಬರ್ತದ್ದು ರಾಶಿಗಂಧ ಹನುಮಂತದ ಹಿಂಗಲೆಗೆ ಕುಲಕೋಟಿ ಕುಟುಂಬ ಗಂಟದ ಸ್ಥಾನಮಾನದ ಗಂಧ ಬರ್ತದ್ದು ಕೊಡ್ತು ನೂಲುಪಾಲು ಧರ್ಮ ಪ್ರಕಾರವಾದ ಮಲ್ತಿನ ಭಕ್ತಿಗೆ ಹೋಗರಂದು ದೇವರಲ್ಲ ಯಾನ್ನ ಈರು ನಮ್ಮಿನ ಸರ್ವಸತ್ಯದ ಏಕರಾಶ ಒಂದು ಎಡಾಬಲ ನೇಮೋತ್ಸವದ ಹೊರತು ಧರ್ಮ ಪ್ರಕಾರ ಜಾನ ಪ್ರತಿಮಾನಿಗೆ ಎಡಬರ್ತು ಕಠಿಣ ಹೋಗುತ್ತಿನ ಹೊರತು ಎರ್ತಿರಿ ಬತ್ತಿನ ಮೂಲ ಪಕ್ಷದ ಸರ್ವಗಳ ಕೋಟಿ ಯೋಗನ ಬಗ್ಗೆ ಹೋಯಿನಲ್ಪ ಬತ್ತಿನಲ್ಪ ಬರೋಬಾರ್ದು ನಾಲ್ಕು ರಾಜ್ಯರು ಅದೊಂದು ವರ್ಪ ನಾಲ್ಕು ರಾಜ್ಯಗಳು ನಾಲ್ಕು ದಿಕ್ಕು ದೇಶದ ಧರ್ಮ ಪ್ರಕಾರವಾದ ದೇವರೆಲ್ಲ ಯಾನ್ ನಾನು ಕೊಡ್ತಿದ್ದೀನಿ ಈಗ ನಮ್ಮ ಬೇಜನೆ ಕೊಡ್ತಿದ್ದೀನಿ ಯಾವತ್ತ ಸತ್ಯ ಲಂಚು ಚಾಕಿರಿ ಮಲ್ಕೊಳ್ಳಲ್ಲ ಈ ಮುಟ್ಟದ ಧರ್ಮ ಪ್ರಕಾರವಾದ ಕೊಡ್ತಿದ್ದೀನಿ ಇನ್ನು ಗುಡ್ಡದ ಮನ್ನಡು ಮಲ್ತಿನ ನಾಲ್ಕು ಥರದ ಮದಿಪು ಮಾಣಿಕ್ಯಕ್ಕೂ ಸಮಾನ ಮಲ್ಪವನ್ನ ನಾನೇ ಕಾಲ ಪಡೆದ ಮಡ ನನ್ನ ಮೈಲೆತ್ತ ನನ್ನ ಒಂದೇನು ಮಾತ ಈ ಬರ್ತದೆ ಆತ್ಮನಲ್ಲಿ ಮಾತನಾಡ ಹೋಗುದು ಸಿದ್ದಲ ತೀರ್ಮಾನ ಮಲ್ಪಲ ಎಂಕಲ ಬಾಲಕ ದೇವಿರದಾದ ದಕ್ಕಿತಿಂದ ಮಲ್ದಿರ ಒಂದಿನ ಜರೂರಿ ಮಲ್ತು ಕೊರತು ಕುಲಕೋಟಿ ಕುಟುಂಬ ಮಟ್ಟೆಲ್ಲ ಬಾರದು ಕಾತು ಬರಲ್ಲ ಪಂಪಿನ ಭಕ್ತಿ ಕಾತೊಂದು ಬರ್ತಾರೆ ಮುಂಚೆ ಪದ್ದಾಗಲ ಮಾಸ್ಟರ್ ಸೇರ್ತಾರೆ ಈರ್ನ ಸವಸತ್ತಲ ಯಾನೆ ಗೋಡೆ ಮುಟ್ಟವು ತುಂಬುದಿನ ಕಾರ್ಯಕ್ರಮ ಬತ್ತಿ ಭಕ್ತಿ ಜಿಲ್ಲೆ ಆಪತ್ತಿನ ಹಲ್ಪೆ ದಂಡದ ದಂಡ ಈ ದಂಡ ರಾಜ ಪಟ್ಟಕ ಕೊರಿಕೊಂಡ ಬಲ ದೈವದ ಸ್ಥಾಪನೆ ಮಧ್ಯಸ್ಥರ ನಾನು ರಾಜ್ಯದ ಪೋಯಿನಲ್ಪ ಭಕ್ತಿನ ನೀರ ಬಾಲ ಕಟ್ಟಕಾವಲ ದುಂತನ ವಾಕ್ಯನ ಮಲ್ದ ವಾಕ್ಯ ನೆಗಪದ ಗಂಗನ ಬಲ್ಪಾದ ಕೊರಿತಿನ ಮೂಲ ಪ್ರಸಾದ ಸಗರಳ ದಕ್ಕಿದ್ದಾನೆ ಮೂರುಬಾಡಿ ಕಟ್ಟಲ ಉತ್ಮಣಸೋಣ ದಾಲ ಎತ್ತಿ ಕಟ್ಟದ ಎಗರದಲ್ಲ ಒರಿಜಿನಲ್ ಉಂಡೆ ಅಂಜತ್ತಿ ಪಟ್ಟ ಬರಕ್ಕೆ ಗಂಧ ಪ್ರಸಾದ ಏರಳ ಪಟ್ಟಾಯ ಸ್ಥಾಪನೆ ಉಂಡ ಮೂರು ಬಾಡಿ ಕಟ್ಟಲ ಉತ್ತು ಮಡಸಾಂಡ ನಟ್ಟಿಲ್ಲಿಡ ಐದು ವರ್ಣ ಸಾವಿರಾದ ಕುಲ ಮೊಯ್ಲಲ್ಲ ದೈವರಾಜೆ ಪ್ರತಿಮಾಂಡ ಭಕ್ತಿ ಇಂಚೆನೆ ಮತ್ತೊಂಡೆ ಅಂಚೆನೆ ಪೋಯಿಂದ ಅವರ ಬಲ್ಲಿ ಕಾಲ ನಮನ ಕೊಡ್ತೀರಿ ಒಂತೆ ತುಂಬ ಪಿರಾತಂದ ಒಂದೇನು ಮಾತ ನಮನೆ ತಿದ್ದು ನೋಡು ನಮನೆ ತೀರ್ಮಾನ ಮಂತ ನೋಡು ದೇಗಿಂದ ಕೆನ್ನಗ ಯಾನ್ ಸರ್ವೇರೆಗಳ ಮುಡಿಪುನ ಮಲ್ಲಿಗೆ ಎಲ್ಲೇ ಅವು ಎಂಚೆ ನಾನಿಂದ ಅವರ ಬಲ್ಲಿ ಈ ಮೂರ್ತೋಡ್ಲ ನಿಖಿಲ ಪತ್ತೆರನ್ನು ದುಮುಜಿ ಒಂದು ಯಾನ ಎನ್ನಾಡಿ ಕಟ್ಕವಾಡ ಅಂದ್ಬಿಡ್ತೀವಿ ನೀವು ಒರುವಾರಕ್ಕೆ ಇರುವಾರ ಮುತ್ತೋಡು ಪಾಡ್ನೆ ಕೌಲದ ಕಣ್ಣಿನ ದೇವರ ದೇಹ ಜೀವಂದೆ ಇನ್ನು ಕೊಯ್ಲೆಕ್ಕಾದ ಕೊಂಡು ದೇವಡ ಆಗಿ ಬಿಡ್ತೀರಿ ಅಧಿಕಾರರು ಇನಿ ಒಂಜಿ ರೂಪಟ್ಟು ಛಲ ಕಟ್ಟು ಪತ್ತೆ ಬತ್ತಿಗೆ ಹೋಗುವ ಧರ್ಮ ಪ್ರಕಾರದ ನಿಖಿಲು ಮಲ್ತಿನ ಇನಿ ಮದಿಪದ ಬಲವನ್ನು ಪತೊಂದು ನಾನು ಸಾಧನೆ ಧರ್ಮವರ್ಗ ದತ್ತು ಬಿದ್ದಾನಂಚಿನ ಅನ್ಬಿಡ್ತ ತೀರ್ಮಾನ
ಅವು ಅಂಚ ಒಂದು ಇಂಚೆಂದು ವಾಕ್ಯ ಮಲ್ಪರದಾಲಜ್ಜಿ ಯಾನು ಮಾತಿರಲ್ಲ ಮುಡಿಪಿನ ಮಲ್ಲಿಗೆಂದು ವಾಕ್ಯ ಮಲ್ತೆ ನಿರ್ಮಾತ ಗ್ರಾಮ ಸಮಿತಿ ನಿಗುಲಿಸಿ ತಿದ್ದದು ಸರಿ ಮತ್ತೊಂದು ಪೋಲೆ ದೇಗನ್ನಗ ಒರಿಯನೇ ಇಲ್ಲದ ದೈವ ಅನ್ನಂಡ ಅವು ಕುಟುಂಬ ಪಣ್ಣೆ ಕಾವಂದು ಪೋಪು ಯಾನು ಗ್ರಾಮ ಕಟ್ಟು ಕಾವಲ್ದ ಸತ್ಯ ಮಹಾಲಿಂಗೇಶ್ವರ ದೇವರಿ ಸೆರಪಡ್ದು ಕೊರಿಯಡ್ಡ ಯಾನು ಮಲ್ಲಂತಿನ ಸತ್ಯ ಯಾನು ಅಂಚಾದು ಪುನಗ ಕಾಲು ಅಂತೆ ಕೊಂಬ ಕೊಂಬ ತಾಂಟುಂಡ ಅಥವಾ ಒಂಜಿ ರೂಪಡಿನಿ ಮನಸ್ತಾಪ ದಾಲಂಜಿ ಇತ್ತಿಂಡ ಹೆಚ್ಚು ಕಮ್ಮಿ ಏರಿ ಮೇಲೆ ತಿನ್ನಂಡ ಸರ್ವನ್ನ ತಿದ್ದದು ನಿಖಲು ಸರಿ ಮಲ್ತಂದು ಪೋಂಡ ಎನ್ನ ಅನುಗ್ರಹ ದೇವರಿನ ದಯ ಖಂಡಿತವಾದ್ರೆ ಉಂಡು ಇನ್ನೇನು ಮಾತ ತೇಪೆ ಪಾಡ್ನಡೆ ತೇಪೆ ಪಾಡ್ದು ಸರಿ ಮಲ್ತಂದು ಪೋಲೆ ಅವತ್ತಿ ಬೆತ್ತದಾಲನೆ ಹೆಚ್ಚು ಕಟ್ಟುಂಡೆ ಅಯ್ಲ ಕಂಡ ಪತಿಮಾನಿಗೆ ಕಡೆ ಬಿಡ್ತು ಮಹಾಲಿಂಗೇಶ್ವರ ದೇವತೆ ಕೆಂದು ಮನವಸಣ್ಣ ರಾಜ್ಯದ ಕಲಬುರ್ಗಿ ರಾಜ್ಯದ ಕಲಬುರ್ಗಿ
ತಗೆ ತಂಗಡಿ ರೂಪುನೆ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯ
స్వామి కంబెర్లు ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ
ಅಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಆಯುಧಾಸೋ
ಮಲ್ಪನ ಬಪ್ಪು
ನೋಡುಪಾಡಿ ಕಟ್ಟುಳೆ ಮೂರ್ತಜ್ಜನ ತುಮರ ಸ್ಥಾನ ಕಟ್ಟುಳೆ ಉತ್ತಿನರ ಅನಾದಿ ಕಾಲದ ಕಟ್ಟಣಮ್ಮ ಪೂರ್ವ ಕಾಲದ ಪದ್ಧತಿ ಧರ್ಮದ ನಡೆ ಪುಣ್ಯದ ಸ್ಥಳ ಯೋಗ್ಯತ್ತಿನ ರಾಜ್ಯ ಮಾಗಲಣಿಕಲು ಭಾಗ್ಯತ್ತಿನ ಮಣ್ಣು ಕಿನ್ನಿಗುಡ್ಡದ ಮಣ್ಣೊಂದು ಸತ್ಯ ಖಂಡಿತ ವಾಕ್ಕಾಳದ ಮಣ್ಣ ವಾಕ್ಕಾಳದೊಂದು ಮಾಯ ಹನುಮಂತ ನಿರ್ಣಯ ಸ್ವಾಮಿಗಳ ಮಣ್ಣಗಳ ಮಾತ್ರ ಗೋಚಾರ ವರ್ಷಾದಿ ಮೌಳಿಯ ಕಾಲಾಧಿಪತ್ಯ ಕಾಲವಾದಿ ಪೋದ ವರ್ಷ ಪಡೊಂದು ಸಂದರ್ಭ ಗ್ರಾಮಣ ದೇವರಗಾಪಿನ ಚಿತ್ತನ ರಥೋತ್ಸವ ನಾಗದೇವರಿಗಾಂಡ ನಾಗಮಂಡಲ ಬ್ರಹ್ಮದೇವರಿಗೆ ಬ್ರಹ್ಮಕಲಶೋತ್ಸವ ಮಹಾದೇವಿಗಾಂಡ ಮಾರಿ ಪೂಜೆ ರುದ್ರಾಭಿಷೇಕ ಗಣಪತಿ ಗಣಯಾಗ ಆದಿಶಕ್ತಿಗೆ ಕಂಟಿಕಾಯ ಆಗತ್ತೆ ಸತ್ಯ ಇನ್ನುಗುಡ್ಡದ ಮನ್ನಣಿ ಅಂಕ ವರ್ಷಾದಿದ ಕಟ್ಟೆ ಕಾಲವಾದಿದ ನೇಮ ಮಾಡುನು ಗಜಕಮ್ಮ ಏರುಳು ಚಪ್ಪರ್ದುಂಪ ಎನ್ನ ಬಂದು ನನಗೆ ನಾಬಲತಿಯೊಂದು ರಾಜ್ಯ ಮುಂಬಾಗುಡು ಮುಹೂರ್ತ ಮಲ್ಪ ಒಂದು ಕಾಲನಿರ್ಣಯದ ಕಟ್ಟ ಪ್ರಕಾರ ಅಸ್ತಮಾಯನ ಚಿತ್ರ ಬಾಲಭಾಸ್ಕರಿ ಗಂಗೆಡಿ ಶೇನಾಪಿನಂಜಿ ಪೊರ್ತು ಗೋಧೋಳಿ ಮೂರ್ತ ಅಂಚಿತ್ರ ಮಂಜಿ ಗೋಧೋಳಿ ಮೂರ್ತೋಡು ಹಜ್ಜುಲು ಶೃಂಗಾರ ಮಲ್ತೊಂಡೆ ಮತ್ತೊಪ್ಪೆ ಜೋಕರಣ ಒಂಜಪ್ಪೆ ಜೋಕುಲಕ್ಕ ವೇಕರಾಶಿ ಮಲ್ಪಾದಿಯನ್ನ ಸ್ನಾನ ಮುಡಿ ಮುಂದೋಡು ಗರ್ಭವಿಡೆಟ್ಟು ಎಡಬಲ ಮುಂತಾವಂಡೆ ಮಾಯ ಅನಂತಾರೂಪ ಪತಿಮಾಣಿಗಳಿಗೆ ಉಂಡಾವಂಡ ಎಡಬಲ ಶಕ್ತಿಲೇನೇದು ಮುದಿವಂಡೆ ಧರ್ಮ ಪ್ರಕಾರ ಗ್ರಾಮನು ಕಾತೊಂದು ಬರ್ತಿಲ್ಲ ದೇವರ ಮಲ್ಲೈಕಾಸುರೇ ಕುರ್ನೆ ಪ್ರಮಾತ್ಮ ಮಗನ ಮಲ್ಲಯ್ಯ ಮಾಲಿಂಗೇಶ್ವರ ಮಹಾಗಣಪತಿ ದೇವರ ಅನುಗ್ರಹ ಪಡೆತೊಂಡೆ ವೆಂಕಟರಮಣ ಸ್ವಾಮಿನ ಧರ್ಮನ ಪತ್ತೊಂಡೆ ಮನ್ನುಡುತ್ತಿನ ಚಿತ್ತಿನ ನಾಗನ ಒಲವನ್ನು ಪತ್ತೊಂಡೆ ಅಧಿಕಾರ ಸ್ಥಾನಡು ಮೆರೋನು ಬತ್ತಿನ ಚಿತ್ರ ಎಡಬಲ ಶಕ್ತಿಗಳು ಸರಬಲುಟ್ಟಿಯಾನು ಮೂರ್ತ ಮಲ್ಕೊಂಡೆ ಸರಾಬಲ ಶಕ್ತಿನಿ ಎಡತ್ತಬಲತ್ತು ಮೂರ್ತ ಮಲ್ಪಾವಂಡೆ ಗ್ರಾಮಣ ದಿಬ್ಬಾಲ ಮಲ್ತೊಂಡ ಮಾಯಡು ಮಧುಮಾಯ ರೂಪಾವಂಡೆ ಸಾರವರನು ಬಳ್ಳಿ ಬಂಗಾರ ಪಣಪದ್ಯತೆಯನ್ನ ಪಾಲುದಾಂತೆ ಪಡುನಾಡಲ ಇತ್ತಿನ ಚಿತ್ರ ಕಂಚಿ ಕಡು ಮುಟ್ಟುನು ಎನ್ನ ಪತ್ತೇರ್ನ ತರಟಿಯಾರವಂಡೆ ಅಸ್ತುಡವ ತನ್ಪಾವಂಡೆ ಸಾಧಿಸಾಧಾರ ವಿಧಿ ವಿಧಾನ ಮಲ್ತೊಂಡೆ ಮಿತ್ರ ಸ್ವಾಮಿನ ಧರ್ಮವನ್ನು ಬತ್ತೊಂಡೆ ತೀರ್ಥ ತುಂಬುದು ಭೂಮಿನ ಅನುಗ್ರಹವನ್ನು ಪಡೆದುಕೊಂಡೆ ಎನ್ನಪ್ಪ ಮೊಮ್ಮ ಈಗ ಮಾಯದ ಭೇಟಿ ಮಲ್ತೊಂಡೆ ಧರ್ಮ ಪ್ರಕಾರ ಕಚ್ಚೂರ ಮಾಲೆತ್ತಿನ ಧರ್ಮವನ್ನು ಮುದಿಗೊಂಡೆ ಬಾರೆಪಾಡಿನ ಭಾಗ್ಯತಿ ಮಾರ್ಗ ಜತ್ತಿನ ಚಿತ್ರ ಸತ್ಯ ಮಳೆ ಬೆರಗೆ ಜನಿಕಲೆಗೆ ಬಾಲ್ಯ ಯೌವನ ಮುಪ್ಪುವಂತಿನ ಮೂಜಿವಿಗತ ಕಟ್ಟುಂಡ ಮಾಯಾಗಿಂದ ಕಟ್ಟಡೆಂಕು ಶಾಂತ ಘೋರ ಬರ್ಬರವಂತಿನ ಮೂಜಿವಿಗನು ಮಾಯೋಡು ಧಾರಣೆ ಮಲ್ತೊಂಡೆ ಗುರುವಾರ ಭಕ್ತಣ್ಣ ಗೊತ್ತಿನಾರೆ ಬಾಲ್ಯ ರೂಪಡು ಗದ್ದಾರ ದಕ್ಷಿಣಾವಂಡೆ ಇರುವಾರಗೂ ಜತ್ತಯ್ಯನಾಗ್ರೆ ಸಾಲಿತ್ಯದ ಪ್ರಕಾರವಾದ ಶಾಂತ ರೂಪನು ಧಾರಣೆ ಮಲ್ತೊಂಡೆ ಪತಿಮಾಲಿಗೆಲಿಗೆ ಬತ್ತೆ ನಿಕಲ ಸ್ಥಾನಗೂ ತಕ್ಕತ್ತಿನ ಮಾನನು ಮನ್ನಡ ಸಂದೇಶ ಮತ್ತೊಂದು ಬತ್ತಿನ ಕಾಣೆ ಅವು ತಪ್ಪುನಗ ಪವಿತ್ರ ಮಾನ ಚಿತ್ತರಂಜು ಶುಭಗಳಿಗೆ ಮುಂದೇನಂಕಿ ಬ್ರಾಹ್ಮಿ ಮುಹೂರ್ತಕ್ಕೆ ಸೂರ್ಯ ಉದಾಪಿನ ಕಾಲನಂಕೆ ಒರಿಪೋದು ಸಿರಿಬಪ್ಪನ ಚಿತ್ರ ಕಾಲ ಕಾಡು ಕತ್ತಲೆ ಊರ್ಬಲ್ಪಾಪಿನ ಸಂದರ್ಭ ಗ್ರಾಮ ದೇವರ ಆರಾಧನೆಗೆ ಜಪ್ಪನ ಚಿತ್ರ ಸಂದರ್ಭ ಯಾನು ಕೇರಳ ಕಟ್ಟಿಡ ಮುತ್ತಪ್ಪ ಸ್ವಾಮಿ ಆದ ಮಹಾಪೂಜೆಗೆ ಒಳಕೊಂಡ ಚಿತ್ರ ಕಾಲವತ್ತನೆ ನೀಲೇಶ್ವರಿ ಆಲನೆಲ್ಲ ಕಂಠ ದೇವರು ಚುಂಬುದ ಉತ್ತಾರ ಬಂಗಾರ ಮುಗಿಲಿ ದೀಪದ ಜೈನರ ಜಪ ಬ್ರಾಹ್ಮಣ ಪೂಜೆ ಕರ್ಪುನ ಚಿತ್ರ ಸಂದರ್ಭ ಎಡ್ಡ ಮೇಲೆ ಎಡ್ಡ ಗಲಿಗೆ ಎಡ್ಡ ಸಂದರ್ಭ ಕಿಂಚಿತ್ತು ಸಮಯಡು ಅನಿಕೂಟು ರೈತ ಮುಂಡೆ ಸಿರಿಕೂಟು ಶೃಂಗಾರ ಮಲ್ಕೊಂಡೆ ಅಂಗಶುದ್ಧ ಹಾಬರುಡು ದಾರಿಣ ಮಲ್ಕೊಂಡೆ ಮಾರಿ ಮುಗುನು ತರಟಿಯರುಂಡೆ ಈ ಬರ್ತುಡಿ ಎಲ್ಲ ಎಡಬಲ ಭಕ್ತರನ್ನು ಮೂರ್ತ ಮಲ್ಪಾವಂಡೆ ನಿಕ್ಕಲೆ ರಾಜ್ಯವು ಸಿಂಹಾಸದ ಕಟ್ಟೆಡು ಕುಳ್ಳಾವಂಡೆ ಗೊತ್ತಿದ್ದಾರೆ ಸಿಂಹಾಸದ ಕಟ್ಟೆಡಿಂಕಲೇನು ಕುಳ್ಳಾದಿ ಎಲ್ಲ ಪವಿತ್ರವನ ಚಿತ್ರ ಮಾಯದ ರೂಪನು ಕಣ್ಣನಿಲಿಕೆ ತೂಪಿನ ಸಂದರ್ಭ ದೈವಸ್ಥಾನ ಗುಡಿಯ ರಾಜಸ್ಥಾನವು ತಗೊಂಡೆ
ಅಪಗಾರಗ ಮುಡಾಯಿ ಮುರ್ಲಾಲಗಿರಿ ಪಟ್ಟಾಯಿಡು ಬರಾಬಾಕಿಲು ಬಡಕಾಯಿಗೆ ರಂಕಸಲ ತೆಂಕೈಗೆ ನೀಲೇಶ್ವರ ನಾಲ್ಗಂಗೆದ ಸೊನಮಧ್ಯ ಕರಿಯ ಕಟ್ಟಾರದು ಬುಲಿಯ ಸಮುದ್ರ ಮುಟ್ಟ ಕೀರ್ತಿದ ಪತಾಕಿನಿ ಹೆರೊಂದು ಸತ್ಯ ಮಾರಿಗುದೂತೆ ಊರುಗುದಾತೆ ಲೋಕರಕ್ಷಕೆ ಅಪ್ಪತ್ತು ಬಾಂಧವೇ ನಂಬಿನ ಕಲೆಗೆ ವೈದ್ಯನಾಥೆ ನೀಲಕಂಠೆ ಮಲ್ಪೊಂಬತ್ತಿನ ಸತ್ಯ ಅಪಗಾರಗ ದೈವಸ್ಥಾನ ಬುಡಿಯ ರಾಜಸ್ಥಾನದ ಮತ್ತೊಂದು ಕಿನ್ನಿಗುಡ್ಡದ ಮನ್ನಡೆ ದೈವದ ಮಿತ್ತು ಮಮಕಾರದೀದು ಮನ್ನದ ಮಿತ್ತು ವಿಶ್ವಾಸನದೀದು ಹಲವಾರು ಭಕ್ತರ ಬರಿಯಾದ ಪರ್ಯಾರು ಬಾರಪ್ಪಾಡಿನ ಭಾಗ್ಯತಿಮ್ಮಾಡು ಧರ್ಮತ್ತಿನ ಬಗ್ಗು ಮಾರಿಮಗುನು ರುಂಡೊಂದು ಮಿತ್ತು ರುಂಡನು ಏರೊಂದು ಬತ್ತಿನ ಗಲಿಗಡೆ ಮಲ್ಲಾಯನ ಮಾತ್ರ ಲೆತ್ತಿನಿ ಬಡವನ ಲೆಪ್ಪಂದೆ ಪೋಯಿ ಅಂಕ ರುಮ್ಮಾಡು ಸಾಧನೆ ಪಿರಮಂತೆ ಬಂತು ತೀರ್ಮಾನ ನಮ್ಮ ಪಾಲಿಗೆ ಕೋಟೆಗೆ ಬೈಜಿ ಮಿತ್ತಿಗೆ ಬರದಲ್ಲಿ ಅದೇ ಆ ಪ್ರಕಾರವಾದಕ್ಕೇನುವೆ ಏರಬಲ್ಲೆನ ನಂಕ ಕೂಡಿನ ಕೂಟ ದೈವದ ಕೊಡಿಯಡಿ ರಾಜ್ಯ ಕೂಡಿನ ಚಿತ್ತನ ಕಲಟ್ಟೆ ಎರ್ತದಲಾದಿ ಮಿತ್ತ ನಕ್ಷತ್ರ ಪಂಚಂಗದಾದ ರಜ್ಮಪುಂಡಿ ವೇದ ಮುಪ್ಪುಪುಂಡಿ ಶಾಸ್ತ್ರ 14 ಗ್ರಂಥ ಅಪಗಾರಗ ತೊಲನೆ ಮಲ್ಪನ ಚಿತ್ರ ಉತ್ತಮ ವರ್ಗಡು ನೂಲು ಪಾಲನೆ ಕಿನ್ನಿಗುಡ್ಡದ ಮನ್ನಡೆ ಬಬ್ಬುನ ಮುದಡ್ಡೆಯರ ಮುಡ್ತವುಳ್ಳೆರ ಸಮದಾರ್ಗೆನೆ ಲೆಪ್ಪುನ ಒಂಜಿ ಕಟ್ಲೆಯನ್ನ ಮದಿಪುನ ಒಂಜಿ ಪದ್ಧತಿನಿ ಕಲ ಕಟ್ಟುಗೊಂಜಿ ಕೊರತೆ ಮುನ್ನಗೊಂಜಿ ಅಪಕೀರ್ತಿ ಮಲ್ತೆಂದ ಅವರಲ್ಲಿ ನೂಲು ಪಾಲು ಸಮದಾರಿಗೆ ಬಂತು ನಾಯಂದಾಂಡ ಜೈನ ವಂಶೀಯರ್ಲ ಈ ಮುಕ್ತ ಮಲ್ಲುವೆ ಮುಕ್ತವುಳ್ಳೆರ್ಗೆನ ರಾಶಿ ಮತ್ತುಗಣೆ ಜೈನ ಬೂಡು ಜೈನ ಮನಸ್ಥಾನದ ಮನ್ನಡೆ ಮರ್ತಲ್ಲೇಡ ಸರ್ವಿರನ ಎತ್ತುಕೊಂಡ ಆಡೊಂದೆ ಎರವಲ್ಲರಂಕ ಕಂಬತ್ತೆರ ಕೊಳೊಟ್ಟು ಗ್ರಾಮ ಕಟ್ಟಡು ಜಾಗದ ಸಂಸಾರ ಮೂರ್ತಜ್ಜರ ಅಪಗಾಲಗ 4 ಗುತ್ತು 5 ಗುತ್ತು ಎಡಮ ಗುತ್ತು 10 ಗುತ್ತು 14 ಗುತ್ತು ಊರುಗೊಂಜಿ ಗುತ್ತು ಮಾಗಿನಡೊಂಜಿ ಬರ್ಕೆ 1 ಗುತ್ತು ಸತ್ತು ಜಾಗ 4 ಗುತ್ತಾಕಿನ ಕಣದೋಡಿ ಕಮ್ಮ ಕಣದೋಡಿ ಕಮ್ಮುಡು ಕಟ್ಟಿನ ಚಿತ್ರ ಮುತ್ತದ ಕರುಳು ಗುತ್ತದ ಭಾಮ ಉಕ್ಕೆತ್ತಿರಿ ಬಣ್ಣಾಕಲಿ ಕಿನ್ನಿಗುಡ್ಡದ ಮನಡೆ ಗ್ರಾಮ ಕಟ್ಟು ನಂಕ ಮತ್ತೇರ್ನ ಮುಹೂರ್ತ ಉಳ್ಳಿರ ಗುತ್ತುನರ ಸಮದಾರಿಗೆನೆ ಅಪಗಾಲಗ ಗುತ್ತು ಮನಸ್ಥಾನ ಬಾವ ಪರಡಿ ಬರಿಯಾದತ್ತನ ಸರ್ವೇರಣ ಲೆತ್ತುಕೊಂಡಾಡುಂಡೆ ಗಡ್ಡಾಮೂರ್ತ ಕಾರಡು ಧರ್ಮ ಪ್ರಕಾರ ಪಂಚಲ ಸಮಯ ವಿಶ್ವಕರ್ಮ ಕುಲ ತಂಡ ಲೆತ್ತುಕೊಂಡಾಡುಂಡೆ ಮೈಲಲ ರಾಶಿಮಲ್ ತೊಲಗನ ಅಪಗಾಲಗ ಗ್ರಾಮಣ ದೇವರಗ ಮುಟ್ಟಾಯನ ಚಿತ್ರ ದೇವಾಡಿಗ ವಂಶ ಮೂಲಾಧಿಕದ ಸಂಸಾರ ಈ ಕೊಟ್ಟರು ಧರ್ಮ ಪ್ರಕಾರ ಈ ಮನ್ನಡೆ ನೋಡ್ತಾ ಉಲ್ಲೇಡ ಅವರಿಯಂದು ಉರಿಯತ್ತು ಮತ್ತು ಸರ್ವೇರಣ ಕೊಂಡಾಡ ಅಪಗಾಲಗ ಮೂಲಾದಿ ವಂಶತ್ತನ್ನಾಲ್ ಎತ್ತುಕೊಂಡಾಡುಂಡೆ ನಾಯ್ಕರ ಕುಲತ್ತನ್ನಾಲ್ ಎತ್ತುಕೊಂಡಾಡುಂಡೆ 7 ಉಲೇದು 7 14 ಪಶ್ಚಿಮ ಮೊಹಮ್ಮದ ಪಶ್ಚಿಮ ಏರು ಮೂರ್ತ ಉಳ್ಳೇರಿಗೆ ರಾಶನೆ ಅಪಗಾಲಗ 7 14 ಪಶ್ಚಿಮ ಮೊಹಮ್ಮದ ಪಶ್ಚಿಮ ಬರಿಯಾದತ್ತನ ಕಿನ್ನಿಗುಡ್ಡದ ಮನ್ನಡೆ ಧರ್ಮತ್ತಿನಿ ಬೊಬ್ಬು ಸರ್ವೇರಣ ಕೊಂಡ ಅನಾದಿ ಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ನಟ್ಟಿಲ್ಲು 4 ಬರ್ಕೆ ನಟ್ಟಿಲ್ಲ ಉರ್ಕಾರ ಗರಡಿಲ ಸಮದಾರ್ಗೆನೆ ನಟ್ಟಿಲ್ಲು 4 ಬರ್ಕೆ ಅಜಿಪತ್ತಾಜಿ ಸಾನ ಎಲ್ಪತ್ತ 7 ಗರುಡಿ ಸತ್ಯ ಜಾಗಿಡಬಹುದು ಪುಣ್ಯ ಚಾಕ್ರಮ ಪಣಚಿತ್ರ ಪುಣ್ಯ ಪುರುಷರಿ ನಟ್ಟಿಲ್ಲು 4 ಬರ್ಕೆಡು ಬರಿಯಾದತ್ತನ ಕಿನ್ನಿಗುಡ್ಡದ ಮನ್ನಡು ಸರ್ವೇರಣ ಕೊಂಡಾಡುಂಡೆ ಗುತ್ತು ಮನಸ್ಸಾದ ಕಟ್ಟಲೆ ಗುತ್ತಿನರ ಮೈಲಾಳ ನಟ್ಟಿಲ್ಲ ಬಜಾಳ ஒரு எந்த ವರ್ಗಕ್ಕೆ ಮತ್ತು ನೇತ್ರ ರಾಜ್ಯದ ಕಲಟುತ್ತಿರ ಭಕ್ತರು ಸರ್ವೇರಣ ಕೊಂಡಾಡುಂಡೆ ಸಂತೋಷದ ಗಳಿಗೆ ಸಮಾರಂಭದ ಪೊರ್ತು ವೈಭೋಗದ ಶೆಲೆ ಪಾಪಮಲ್ಲಿನ ಕನ್ನಡ ಪುಣ್ಯತ್ತಿನ ದೈವದ ರೂಪ ತೋಡ್ಡ ಯೋಗ ಬೋರ್ಡ್ಗೆ ಕಾಸುತ್ತನಾಗ ಕಾಶ್ಯತ್ರಾಪುಜಿ ಯೋಗ ಕುಡ್ಡು ಬತ್ತನ ಮಾತ್ರ ಕಾಶ್ಯತ್ರ ಮಲ್ಪರ ಸಾಧ್ಯ ದೈವಸ್ಥಾನ ಬುಡಿಯ ರಾಜಸ್ಥಾನಗೂ ಬತ್ತೊಂಡೆ ಪವಿತ್ರವಾದ ಚಿತ್ರ ಮಾರಿ ಮಗುನು ಮುಂಡಾದ ಮಿತ್ತರುಂಡನು ಏರುಂಡೆ ಮಾನವನೆಚ್ಚಿಡು ಮಾಯಾತೆ ವ್ಯಕ್ತಿನ ಮಿತ್ತು ಶಕ್ತಿ ಬೈದೆ ಭಕ್ತಿದ ಸಮ್ಮದ್ದು ನೆಲೆಯತೆ ಎಡಬಲ ಶಕ್ತಿಲಿಗೆ ಮಾಯಡು ಮೀಟಿ ಮಲ್ತೊಂಡೆ ಗ್ರಾಮದೇವರ ಪಾದ ಪತ್ತೊಂಡೆ ಸೀಮೆ ದೇವರ ಒಲವುನು ಪತ್ತೊಂಡೆ ಅಧಿಕಾರನು ಮೆರೊಂದು ಬತ್ತಿನ ಚಿತ್ರ ನಾಗನ ಸಿತ್ತೂರು ಪಾವಂಡೆ ಎನ್ನಪ್ಪ ಕತ್ತೂರ ಮಾಲ್ದಿ ಧರ್ಮಂದು ಮುಗಿಯೊಂಡೆ ಅಪಗಾಲಗಿ ಪರ್ತರು ಜಾಗದ ಮದಿಪುದ ಬಲಬಾಲಿಕೆಯನ್ನು ಬತ್ತೊಂಡೆ ದೈವಸ್ಥಾನ ಬುಡಿಯಾನ ರಾಜಸ್ಥಾನಕ್ಕೂ ಬತ್ತೊಂಡೆ ಯಾನುಬತ್ತಿನ ಗಳಿಗೆ ನಿಕುಲು ನೆತ್ತಿನ ಪೊರ್ತು ಎನ್ನ 19 ಮಲ್ತಿನ ಚಿತ್ತಿನ ಭಕ್ತಿದ ಗುಣ ಎಂಚ ಈ ಪೊರ್ತರು ಯಾನ ರಾಜ್ಯ ಮುಕ್ತ ಮಲ್ತಿನ ಗಳಿಗೆ ಎಂಚ ಎಂಕ ವಿಷ
ದರ್ಶನ ಮೂರ್ತನ ಪಾಪನ ಕರ್ಮನ ದರ್ಶನ ದೂಷಣ ಬಂಪನ ತೀರ್ಮಾನಕ್ಕೆ ಎಂಡದೆ ಬಬ್ಬು ಓ ಅನಿಕುಡು ರೈತ ಸಿರಿಕುಡು ಸಿಂಗಾರ ಅನ್ನನ ಸುದ್ದಾವಿನ ಆಭರಣನು ಮಾಯತಾನದಲ್ಲಿ ತಂದು ಸುಂದರವಿತ್ತು ನಾಟ್ಯಾಜ್ಞ ಸುತ್ತು ನೀರೊಂದು ರಾಜ್ಯದ ಕಲಕ್ಕೆ ತೊಲಂಗೊಂಡು ಮತ್ತಿನ ಮಾಯ ಪಾಠ ಎಂಕಲ್ಲ ಮಾನವರಡ ವಿಷಾಮೃತ ಬಾಲು ತಿನ್ನಲ್ಲ ಬಾಬು ಎಂಕಲ್ನ ಗುರು ಹಿರಿಯರು ಜಾಕೆ ಮಡಸ್ತಾನ ಇದವರೆ ಮುಟ್ಟು ವಿಷಾಮೃತ ಬಾಲು ಮನಿಜೇರು ಹಿರಿಯವಾರಿ ಸಂಸಾರ ಎಂಗಲಡೆ ಮದಿಪರ ಅಸಾಧ್ಯ ಪ್ರಕೃತಿ ಕಾರದ್ದ ವೇದನವಂತಿನ ಎರನ್ನ ಬುಟ್ಟಿಜಿಗೆ ಬಾಬು ಅಂಚಿನ ಕಾಲಾಂಶದ ಲೋಪದಲ್ಲ ಎಂಕುಲ್ ಭಕ್ತ ಮಂದಿರ ಕುರ್ತುದು ಎಂಕನ ತನ್ನ ಮಧ್ಯೆ ಬರ್ತೀನಿ ಅತ್ತಂದ ಗ್ರಾಮೋಡು ವೈಭವಡು ರಾಜ್ಯಭಾರ ಮಂಚಿನ ಮಾಲಿಂಗೇಶ್ವರ ಮಾಗಣಪತಿಯವರನ್ನ ಪಾದನ್ ಮತ್ತೊಂದ ಸೀಮೆನ್ ಕಾತೊಂದು ಅಂಚಿತ್ತಿನ ಉಲ್ಲಾಯನ ಆಧಾರವನ್ನು ಮಾಡುತ್ತ ಇನಮೂಲ ಸ್ಥಾನ ರಾಪ್ತಂಚಿದುದು ಬಡ ಗ್ರಾಮದ ಭಕ್ತಿದಂಚಿದುದು ಹಾಲತ್ತೊಂದು ಅಲ್ತಿದು ಎಡ್ಡೆನು ಹೊರ್ತುದು ಎಡ್ಡೆದ ಪಾದನು ಗ್ರಾಮ ಮಡಸ್ಥಾನಕ್ಕೂ ಪಟ್ಟಾದು ಕೊರ್ಲ ಒಂದು ಪ್ರಾರ್ಥನೆ ಕೊಂಡಾಡದ ಮದಿಪು ಕೊಂಡಾಡದ ಮದಿಪು ಕೊಂಡಾಡದ ಮದಿಪು ಗೊತ್ತಿನರ ಮರಣದಾಂತಿನ ಮದಿಪು ನಿಕ್ಕಲ್ಲ ಜನನದಾಂತಿನ ನುಡಿ ಮಾಯದೆನ್ನ ಬೇರ ಬೆನ್ನೊಳಗು ಸಮಾನವಾಯಿನ ಮದಿಪು ಮಾಯ ಹಳೆ ತಿರುಗೋಡಿಗೆ ಅಂಕುಸ್ತ ಬಲ ಮಾಯ ತಿರುಗುಣಿಗೆ ಮದಿಪುದ ಬಲ ಪೂರಿಯರಿ ಪಣ್ಣ ಧರ್ಮದ ಗುಣ ಕುದುರೆ ತಿರುಗೋಡು ಕಡಿವಾಣದ ಬಲ ಅದೇ ಅಪಗಾರಗ ಬಬ್ಬು ರಾಜ್ಯದ ಕಲಕ್ಕೆ ಬತ್ತಿನ ಗಳಿಗೆ ಲೆತ್ತಿನ ಪೊರ್ತು ಮಾನವ ವರ್ಗ ಮನುಷ್ಯ ಸಂಸಾರ ನಶ್ವರ ಜೀವನದ ಬದುಕಿಯ ಕೆಲೆಗೆ ಜನನ ಕಾಲುಡು ಮರಣ ನಿಶ್ಚಿತ್ತ ಪಡುತ್ತೊಂದು ಬತ್ತಿನ ಚಿತ್ರ ಮಾನವ ವರ್ಗದ ರಾಜ್ಯದ ಕಲಕ್ಕೆ ಬತ್ತದ ಸತ್ಯ ಸಾಲಿ ತೊಡು ಬೇಕಂಡ ವಿಷಾಮೂರ್ತದ ಪಾಲನಿಕೇನುವ ಈ ಕೇಳನೊಂದೇ ಕೆಳಗೆ ಪನ್ಯರ ಸತ್ಯವಾದುಂಡು ಬಂದಿರು ಜನನ ಬಿರಿತು ಮರಣ ಜಗತ್ತರು ಉಂಚಿನ ಕಾಯ ನಾಶ ದಾಂತಿನ ಮಾಯನೇ ಇಯಾದುಲ್ಲ ಕಾಳಿಗಳಿಗೆ ವೇದನೆ ಯೋಚನೆ ಮಲ್ತನ್ನ ಪ್ರಾರಬ್ಧ ಗಾಚಾರ ಶನಿವಾದಗ ಬಂತ ಸೊತ್ತು ಜಗತ್ತರ ಮಾನವರಿಗೆ ಹೊತ್ತು ಕಾಲು ತತ್ತದ ಮನ್ನಗ ವಿಷವತ್ತನ್ನ ಬಡ್ಡಾಡಿತ್ತಲ್ಲ ಮುಡಾಡಬಾರ್ಲ ಮುಡಾಡಿ ಬರ್ತಲ್ಲ ಬಡ್ಡಾಡಿ ಬಾಡ್ಕೊರ್ಲ ಮಧ್ಯ ಮಾರ್ಗಡ ಮುಂತಾಲ ಬಬ್ಬು ಗರುಡನ ವಾನ ಚಿತ್ತನ ಧರ್ಮ ಪ್ರಕಾರ ವಿಷ್ಣು ದೇವರನ ವಾನ ಚಿತ್ತನ ಗರುಡನ ಬಾಯಿಡವಾನ ಬಂತಾಲ ಹಾಲು ಬಲ್ತನ ಅಲಿಪಲ ಎಟ್ಟೇನು ಒರ್ಪಲ ಧರ್ಮನ ಪಟ್ಟಲ ಕರ್ಮ ಲೈಮಂಪಲ ಸತ್ಯನ ಗೆಂದಲ ಕಿಣ್ಣಿ ಗುಟ್ಟದ ಮನ್ನಡು ಶಕ್ತಿಯನ್ನು ಬಂಪು ಮೆರೆದು ಬಲೆಯನ್ನು ಮನಪತಿ ಎಂಟ ಮುಹೂರ್ತ ಎಡ್ಡ ಕಾಲ ಎಡ್ಡ ಸಮಯ ಸೂರ್ಯ ಉಡಾದ ಕಾಲ ಬ್ರಾಹ್ಮಿ ಮುಹೂರ್ತದ ಸಮಯ ನೀರು ದಿಂಜಲಾಪನ ಚಿತ್ರ ಕಾಲ ಮುಹೂರ್ತ ಗೂಡುಡುಕುಲಿನ ಚಿತ್ರ ಪಕ್ಷಿಲು ಭೂಮಿಗೆ ಜಪ್ಪರ ಮುಹೂರ್ತ ಆಪಿನ ಸಂದರ್ಭ ಭೂಮಿಡು ಪುಟ್ಟಿನ ಪುಷ್ಪ ಹರಳುದುಂತನ ಚಿತ್ರ ಸಮಯ ಅಪಗಾಲಗ 84 ಜೀವರಾಶಿಗಳು ಭೂಮಿಗೆ ಸಂಚಾರವು ಮುಹೂರ್ತ ಆಪಿನ ಚಿತ್ರ ಶುಭ ಕಾಲದ ಪೊರ್ತು ಅದೇ ಅಚ್ಚತ್ತನ ವಜಿ ಶುಭ ಕಾಲದ ಬರ್ತಡು ಪವಿತ್ರ ವಾಂಚಿತ್ರ ಗ್ರಾಮದೇವರ ಒಲವನು ಪತದು ಕಿನ್ನಿಗುಡ್ಡದ ಮನುಡು ಮಾರಿದೂತೆ ಒಬ್ಬ ರಾಜ್ಯದ ಕಲಕ್ಕೆ ಬರ್ತದೆ ವಿಶ್ವನು ತಟಪಾರದ ಅಮೂರ್ತನು ಕೈಕೂಡಾದ ಆವರ್ತಕತ್ತಿನ ಶುಭ ಮುಹೂರ್ತದ ಕಾಲ ಈ ಕಾಲದ ಒಂಜಿ ಸಂತೋಷದ ಬಳಿಭೋಗದ ಸಿರಿಸಿಂಗಾರದ ಸೇವೆನೆ ದೇವರಡಕ್ಕೆಂದು ಮಲ್ಪ ಒಂದುಲ್ಲೆಗೆ ಬಂದ ಜಾಗ್ಯದ ಗೊತ್ತುಳೆ ಇತ್ತಿನರ ಇಲ್ಲಳ ಮಟ್ಟಿಲ್ಲ ಪುಜರಳ 500 ವರ್ಣ ಕಮಿಟಿ ಸಮಸ್ತ ಬಂದು ಭಕ್ತಿಯಲ್ಲ ಎಲ್ಲ ಕಮಿಟಿ ಮಾಡ್ಕೊಂಡ್ಬಿಡ್ತಾವ್ಲೆ ಕಮಿಟಿ ಮಲ್ದಾರ ನಾನೇ ಗೊತ್ತಿಲ್ಲ ಕುಡಿದಾಂತಿನ ಉತ್ಸವ ಕಿನ್ನಿಗುಡ್ಡದ ಮಲ್ಲುಡಿ ಎಂಕನಡ ಮತ್ತೆ ಗ್ರಾಮದೇವರಿಗೆ ಏರುಣ ಗರುಡೆ ಪವಿತ್ರ ಮಂಚುತ್ತಿನ ರಥ ಉತ್ಸವ ಅಂದ ಕಿನ್ನಿಗುಡ್ಡದ ಮಲ್ಲುಡಿ ಗ್ರಾಮ ಭಕ್ತರು ಸೇರಿದು ಎಂಕೊಂದು ಕುಡಿದಾಂತಿನ ಉತ್ಸವ ಮತ್ತೆ ಅಪಗಾಲಗ ಕಾಲಕಾಲುಡು ಬರ್ತದೆ ಮಾರಿದೂತೆ ಬಬ್ಬು ಕಿನ್ನಿಗುಡ್ಡದ ಗ್ರಾಮಗೂ ಬರ್ಪಿನ ದುರ್ಭಿಕ್ಷನು ಮಾರಿ ಬಂಡಿಗೆ ಎರಕಮಲ್ತು ಕೊಪ್ಪಳ ಚಿತ್ತೊಂದು ಶುಭ ಮುಹೂರ್ತ ಕಾಲ ಅಪಗಾಲಗ ಸಾಧಾರಣ ಮಕ್ಕಳದಾನೆ ಅಂದಕ್ಕೆಲ್ಲಾಗ 10 ಜನ ತಾಟಿ ಕೊಟ್ಟುಂಡಕ್ಕೆ ಏನುದು ಒರಿಯಲ್ಲಿ ತಾಟಿ ಕೊಟ್ಟುಂಡಕ್ಕೆ ಏನುದು ಅಪಗಾಲಗ ಸಾಧಾರಣ ಮಟ್ಟದ ಅನ್ಕೆಂಡಾಗ ಜಕ್ಕದೀನ ಮೇಲೆ ಪೊರ್ಲು ಮಲ್ತದು ಉಲಾಯಿದೀಯೋರು ಜಕ್ಕದೀನ ಕೆತ್ತದು ಗುಂಜೋಗು ಪಾಡು ಚಿತ್ರ ಪರಿಸ್ಥಿತಿ ಕಿನ್ನಿಗುಡ್ಡದ ಮನ್ನಡ ಆವರಣ ಗೋಡೆ ಗಂಚ ಇನ್ನು ಕೆಂಚ ಮಿತ್ತು ಗೆಂಚ ಅಂದು ಮಂಪನ ಚಿತ್ರ ನಿರ್ಣಯದ ಕಂಡು ಅಪಗಾನುಗುದೇನು ದೇವಿ ತೀರ್ಮಾನ ಕೊಡ್ತಾ ಅಂದ ಕೆಳಗ ಯಾನ ಕಾಲ ಕಾಲಡು ಏರಿ ಉಂಡೋಡು ಬರ್ಪನ ಚಿತ್ರನ ಪೊರ್ತಡು ಕಮಿಟಿ ಜಾಗೆ ಒಂದು ಮಾತಿಂಕ ಸಮಾನ ರೀತಿಯಲ್ಲಿ ಎನ್ನ ಲೆಪ್ಪುದು ಒಕ್ಕನುದಿರತ್ತೆ ಮೂನು ದನೆವು
ಅದೇ ಬೊಕ್ಕಮುಂಡಯ್ಯ ಇನಿ ಇದು ಧರ್ಮ ಹೊರತು ತತ್ತದ ಮನಸ್ಸು ಮಲ್ತಂಡ ಅವು ಅದಿರ್ನೆ ಪೂಜಾ ಬರಗುತ್ತನಾರ ಧರ್ಮ ಇನದರ್ಥದ ವೈಪಾಡ್ರ ಬೆತ್ತಿನ ಸತ್ಯತ್ಯಾನು ಬಾಲಕ್ಕಂಜಿ ಬಲ್ಪವಾಗಿ ತಿಕ್ಕರಬಲ್ಲಿ ಐಶ್ವತ್ತಿನ ಬಾಲಂಜಿ ಅಮಗಿರುಕು ಬೂರ್ರ ಬೆಲ್ಲಿ ಕಾಲನಿರ್ಣಯದ ಕಟ್ಟಡ ಕಿಳ್ಳೆಗುಡ್ಡದ ಮನ್ನಡೆ ಮಡಕನಾಗರ ಹೊಳಮುನು ಪತ್ತೊಂದು ಗ್ರಾಮದೇವರ ಪಾದ ಪತ್ತೊಂದು ಎಪ್ಪರಡು ಉಂತದು ಉದ್ದು ಕೊಲಿಕೊರ್ದು ಧರ್ಮ ಪ್ರಕಾರವಾದ ಸತ್ಯಾನುಮರ್ಪಣವು ತೋಜಾದು ಪುರವನ್ನು ಬತ್ತಿನ ಚಿತ್ರನ ದೈವಯ ಎನ್ನ ವಿಶುದ್ಧ ಪೋಟ್ಲ ದರಿಯಂದು ಜಾಲಿ ಕಟ್ಟ ಮಾಡಿ ಮಗವನಕ ವಿಚಿತ್ರ ವಿಚಾರ ಕಾಲಕಾಲರು ಯಾನು ರಾಜ್ಯದ ಕಲೆಕ್ಟ್ ಬರ್ತದೆ ಚೆಪ್ಪನ ಚಿತ್ರ ಪುರ್ತುರು ಎನ್ನ ಲೆಪ್ಪು ಸಮಾನವಾದ ಚಿತ್ತಿನ ಉತ್ತರ ತಿಕ್ಕೊಂಡು ಲೊಪ್ಪು ಕಂಜೆ ದುಡ್ಡಿಟ್ಟು ಲೊಪ್ಪು ಓ ಮತ್ತೆ ಅದೇ ಉತ್ತಮ ಸ್ಥಳ ಕಪ್ಪುಲೆ ಚಿತ್ತಿನರೆ ಬೈಲಳೆ ತೊಟ್ಟಿಲ ಬುಜಳೆ ಮನಸ್ಸದ ಅಂತಿನ ಮದುಮೇಂಡ ಅವು ಗಡಿ ಪೂಜೆಯಿಂದ ಲೆಕ್ಕ ನೀರು ದೊಲಾಯ್ದ ತೂಟ ಅಂದ ಬತ್ತಂಡ ಅವು ಸಮಾನ ರೀತಿಯಲ್ಲಿ ಪುತ್ತದ ಬರ್ಪೂಜೆಯಿಂದ ಲೆಕ್ಕ ಮಗಾನಗ ರಾಮ ರಾಜ್ಯದ ಸ್ವರಮಧ್ಯಸ್ಥಾನಡು ಕಾಲಕಾಲಡು ಶಕ್ತಿ ಮೀರಿದ ಭಕ್ತಿ ಮಲ್ತದ ಬಬ್ಬುನ ನಡಾವಲಿ ಈ ಮನ್ನಡೆ ಆವಡುವುದು ಬಪ್ಪನ ಚಿತ್ರ ಸಾಧನೆಯನ್ನು ಮಲ್ತೊಂದು ಬತ್ತಿನ ಭಕ್ತೇರ ನಿಕ್ಕುನು ಅವು ಮಾಯದರ ಆಶೀರ್ವಾದ ಖಂಡಿತ ಗೊತ್ತು ಅದೇ ಅಪಗಾಲಗ ಪುಸ್ತಕಗಳು ಬರೆದೀನೇವೇನು ಲೆಕ್ಕಾಚಾರ ತೆರಿಂದ ಮಾತೆರೆಗಳ ಓದಲಿ ಮಸ್ತಕದ ಲೆಕ್ಕನು ಹೇಳ ತುಂಬರೆ ಆಪುಜಿ ಅದು ಪುರಗ ಸಮಯ ಸಂದರ್ಭದ ಗುಣೊಟ್ಟು ಈ ಮಲ್ಲಡ ಧರ್ಮ ಪ್ರಕಾರವಾದೆ ಮಾತ ಒಮ್ಮತ್ತೊಡು ಉಳ್ಳರಕ್ಕೆ ಯಾನು ರಾಜ್ಯವಾರಿಗೂ ತರೆಕೊರಲು ಬತ್ತಿನ ಸತ್ಯ ಅಪಗಾರಗ ಸದಾರ ಮಟ್ಟಡಿ ಯಾನು ತತ್ತುಕೊಂಡ ಎರಣಕ್ಕೆಯನ್ನಾರು ಗ್ರಾಮದೇವಿ ಅವು ತತ್ತಂಡ ಸದಾರ ಮಟ್ಟಡು ಗ್ರಾಮ ಪತ್ತುನೂರಾಲು ಸಮಸ್ತ ಬಂಧುಲು ತತ್ತಂಡ ಯಾನಿಕೆಂಡಿರ್ತೀನಿ ಅಪಗಾರಗ ಸದಾರ ಮಟ್ಟಡು ಮಾತ ಸಮನ ರೀತಿಯಲ್ಲಿ ಉಳ್ಳರ ಅಂದು ಕೆಳಗ ನಾನು ಮದಿತೊಂಡೆ ನಾನೇ ಪತ್ತರ ಗುರ್ಕರ ಮದೇಶ ನನಗೆ ಅತಿ ಇಟ್ಟಿಂದು ಮಲ್ಪಣ ಲೆಕ್ಕಾಚಾರ ಹತ್ತನ್ನ ಯಾನಿ ಪುರ್ತುಲಿ ಇದು ರೂಪದೊಂದು ವಾಕ್ಯ ಮಲ್ಪರಿ ಬೇಗಿಂದಕ್ಕೆ ನಗ ಅಂತರಂಗದ ಆತ್ಮಗೂ ಪೊಗ್ಗುನ ಚಿತ್ರ ಒಂದು ಶಕ್ತಿಯ ಅಪಗಾಲಗ ಕಾಲುಡು ಧರ್ಮ ಪ್ರಕಾರವಾದಿ ಅಪ್ಪ ಕಚ್ಚೂರ ಮಾಳಿತಿನ ಮಾಯದ ಗರ್ಭಡು ಕತ್ತಲೆ ಕೋನಡಿ 7 ತಿಂಗಳ ಪಿಂಡನು ಲೆತ್ತ ಪಾತೇರಿದೆ ಗರ್ಭಡು ಲೆತ್ತ ಪಾತೇರಿದ ಅಪ್ಪಿಗೆ ಅವನು ಉಲ್ಲಾಬನ್ಪುರ ಜಬದಾರಿಗೆ ಕೊಡ್ತೀನಿ ಒಂದು ಸತ್ಯ ಅವನು ಇಕ್ಲಂದರಸು ಮಂಗಳೂರು ಬುಡುಬುಡ್ಡಂತೇಳಿ ಕಾಲು ನಿರ್ಣಯದ ಕಟ್ಟ ಪ್ರಕಾರ ಕಂಚಿನಡ್ಕಡ ಮೆಂಚಿನ ಗೂವೆಲು ತೋರ್ದು ನೀಲದಂಡ ಹಸರದಂಡ ತೆರಿಪರೆಗೆ ಬೋಡಾದಿಯನ್ನ ಗುವೇಲಿಗೆ ಜಪಡಾದ ಆಶಿಕಲ್ಲನ್ನು ಮುಚ್ಚಿದ ರಣಗೋಳಿ ನಡೆದ ಬಬ್ಬು ಕಟ್ಟೆ ಬಂದ ಪುನರ್ದಿಪುರ ಚಿತ್ರ ಪೊರ್ತುಡು ಗುವೇಲಿದ ಮಿತ್ರ ಬತ್ತದ ಧರ್ಮ ಪ್ರಕಾರ ಜಗತ್ತು ಪುರುಷ ಎಂದು ಬಂದು ಸೋಜಾದು ಕೊರ್ಚಿನ ಭೂತಯಾನ ಬಡಕಾಯಿ ಬಾರ್ಕೂರ್ಣಿಯಾನು ಭಾಷಿಕುಮಾರಿ ತೆನ್ಕೈ ನೀಲೇಶ್ವರು ನೀಲಕಂಠ ದೇವರಿ ಚೊಂಬುದ ಉತ್ತಾರ ಬಂಗಾರದ ಮಗಲಿ ಜೈನಜಾಪ ಬ್ರಾಹ್ಮ ಪೂಜೆ ಕರ್ಪಾವನತ್ತು ಹನುಮಂತ ಭಜರಣ ಕೈಟ್ಟು ಬತ್ತಾದ ಜಾತಿ ಜನಗೊಂದು ದೇವರನ್ನು ಮಲ್ಪಕೊಂಡು ಬತ್ತಿನ ಚಿತ್ರ ಸತ್ಯ ಇನ್ನಿಗಿದ್ದದ ಮನ್ನಡಿ ಎನ್ನ ಸುಖಕ್ಕೆ ಎನ್ನತ್ತನಿಕಲ ಏಳಿಕೆಗೆ ಆಮೇಲೆ ಉಳಿಕೊರಂದಿಲ್ಲ ಅಂಚಾದು ಪುರಗ ಒಂದು ಪವಿತ್ರವಾದ ಚಿತ್ರ ಸಾನ್ನಿಧ್ಯರು ಮಾತಾ ಸಲಾರ ಮಕ್ಕಳು ದಾನ ಒಂದು ಕೆನಗ ಎನ್ನ ಕಂಬೇರ್ಲು ರಾಜ್ಯದ ಕಲಕ್ಕೆ ಬರ್ಪಣ ಚಿತ್ರ ಕೊಡ್ತರು ಏತು ಮಾತಾ ಗ್ರಾಮಕ್ಕಳು ಅತ್ರ ಆಜಾಗಡಿ ಧರ್ಮ ಪ್ರಕಾರ ಸಾನ್ನಿಧ್ಯಡು ಎನ್ನ ಏರಿ ಭಂಡಾರ ಏರುಣ ಚಿತ್ರ ಕೊಡ್ತರು ಗ್ರಾಮ ಮುಹೂರ್ತ ಇತ್ತರಣಿಕಲು ಮಾತಾ ನಡ ಬತ್ತರ ಎನ್ನ ವರ್ಷಾದಿದ ಕಟ್ಟು ಕಾಲಾದಿದ ನೇಮ ಸಾಧಾರಣ ಮಟ್ಟದಾನೆ ಅದಕ್ಕೆನ್ನ ಒರಿಯರಿಯನ ಸುಖಕ್ಕೂ ಒರಿಯರನ ಬದುಕು ಎಟ್ಟೆಗೆ ಮಲ್ಕೊಂಡು ಚಿತ್ರ ಸೇವೆ ಹತ್ತಿಗೆ ಎಣ್ಣೆಗುಡ್ಡದ ಮಂದೆ ಗ್ರಾಮ ಸುಖ ದಿಕ್ಕೊಡು ಗ್ರಾಮ ಹೇಳಿಕೆ ಆವಡು
ಚಿತ್ತನ ಪತ್ತೆರೆಗಿಲ್ಲ ನೆಮ್ಮದಿ ಆಗುವುದು ಮಲ್ಪನ ಚಿತ್ತನ ಉದ್ದೇಶವನ್ನು ಒಂದು ಯಥಾಲಾತ ಖರ್ಚು ಮಲ್ತದೆ ಪವಿತ್ರವಾದ ಚಿತ್ತನ ಭಕ್ತರಿಗೆ ಅನ್ನ ಭೋಜನ ಪಟ್ಟ ಒಂದು ಕೆನ್ನೆಗುಡ್ಡದ ಮಣ್ಣುಡ ಬಬ್ಬುನ ಪುದ ಅರಳಿ ಸಿರಿಸಿಂಗಾರದ ಸೇವೆಗೆ ಚತ್ತರಿದಾಣ ಚಿತ್ತನ ಪೊಟ್ಟು ಚಿತ್ತನರ ಅಧಿಕಾರ ಒಂದೊಂದು ಅಹಂಕಾರ ಮಲ್ಪನ ಮುಕ್ತ ಏಕೆಂದು ಕೆನಗ ಕೋಡಿ ಗಂಚ ಇವು ಗಿಂಚ ಮಿತ್ತುಗಳಂಚಾದರೆ ಬೆಲ್ಲಿ ಅದೇ ಅಪಗಾನಗೊಂದೇನ ಮಾತ ಸರಿ ಮಲ್ಕೊಂಡೆ ಪಲ್ಪನ ಅದೇ ಸಮಾನ ರೀತಿಯಲ್ಲಿ ಸರಿ ಮಲ್ಕೊಂಡೆ ಪಲ್ಪನ ಚಿತ್ರ ತೀರ್ಮಾನಕ್ಕೆ ಬೇಡ ಅದನ್ನಿಕಲ್ಲ ವಾಕ್ಯ ಮಲ್ಕೊಂಡಿಲ್ಲ ಮಾತೆಲ್ಲ ದಾಟಿಕೊಂಡಿದ್ದೀರ ಎಲ್ಲ ಸೇವೆಗೆ ಮಾತೆಲ್ಲ ಗ್ರಾಮ ಕರೆ ಇಲ್ಲಿ ಭಕ್ತರು ಮಾತೆಲ್ಲ ಎಂಟು ಮಾಡಾಕಿನ ಹೊರಡ ಬಂತಿಗೆ ಮಾತ ಸಂದೇಶ ಲೆಕ್ಕ ಲೆಕ್ಕಾಚಾರ ಮಾತ ಸಮಾನ ರೀತಿದು ಸೇರುದು ಕೂಡುದು ಮಾತ ತೀರ್ಮಾನ ಮಲ್ತೊಂದು ನರಕಿಣ್ಣೆ ಗುಡ್ಡೆ ತಮ್ಮನೋದಕ್ಕೆ ಗ್ರಾಮದು ಕಮಿಟಿ ಒಗ್ಗಟ್ಟಿ ಬಗಲ ಬಗಲಕ್ಕೆ ಪ್ರತಿ ನೇಮ ದಿನ ಎಲ್ಲ ಮೀಟಿಂಗ್ ಜಬದ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು
ಕುನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ಅಪಗಾನಕ್ಕೆ ಏನು ನಟ್ಟು ತಪ್ಪುಂಡ ಮೂಲು ಒಟ್ಟೊಂದಕ್ಕೆ ಏನನ್ನ ಅಟ್ಟನ್ನು ದಿಕ್ಕಂದು ಸಾನ್ನಿಧ್ಯ ಪ್ರಕಾರ ಯಾನ ಇಟ್ಟನ್ನು ಕೊರತೆ ಅಧಿಕಾರ ಇತ್ತನನ್ನೆಲ್ಲ ಸಾಧಾರಣ ಮಟ್ಟದ ಕೆಟ್ಟ ಜಬದಾರಿಗೆ ಮಾತಾಡಲಬಹುದು ಜಬದಾರಿಗೆ ಗ್ರಾಮದ ಮಾತಾಡಲಬಹುದು ಕಮಿಟಿಂದ ಮಲ್ದನತೆ ಕಮಿಟಿಂದ ಮಲ್ದ ಜಬದಾರಿಕೆಗೆ ತಂಬಿದ್ದೀರತೆ ಕಮಿಟಿಲ ಒಂಜಿ ಅಂಗಲೊಟ್ಟು ಬರ್ತದೆ ಪೂರ ಒಟ್ಟಾದ ಅನ್ಪ ಅನ್ಪ ಗಣೇಶನಿಗೆ ಪೋಪಿನ ಚಿತ್ರ ಲೆಕ್ಕೋಗು ಮಾಡಾದ್ಯಾನಕ್ಕೆ ಕಮಿಟಿಯಿಂದ ತೀರ್ಮಾನ ಜಬದಾರಿಗೆ ಸಾಧಾರಣ ಮಟ್ಟದ ಪಾತೆ ದಾನ ಮಲ್ಪು ಅಪಗಾನಕ್ಕೆ ಇಂಚ ಮೋಪಿಸಿ ಪೂರ ಕಮಿಟಿಯಿಂದ ದಾನ ಮದಿತಾರೆ ನಮ್ಮ ಕಮಿಟಿಂದ ಉಂಟು ಅವೇನು ಒಗ್ಗಟ್ಟು ಪತ್ತೊಂಪೋಡು ಅಂತ ಬಂತೀನಿ ಈತ ಈಗ ಅಧ್ಯಕ್ಷರೆಲ್ಲ ಜವಾಬ್ದಾರಿ ಇಲ್ಲ ನಮ್ಮ ಪೂರೆಲ್ಲ ಜವಾಬ್ದಾರಿ ಆಯ್ತು ಏನು ಒಂದೊಂದು ಮಂಡ ಅಲ್ಪ ಕೆಲವು ಆಪಿನ ಅಂಕಲೆಲ್ಲ ಗೊತ್ತಾಗ್ಬೋದು ಈರೊಂಜಿ ಫೋನ್ ಮಾಡಿ ಪಂಪಾರು ಕೆಲವು ವಿಷಯ ಇರೆಗ್ಯುಲರ್ ಅವರ ತತ್ತು ಹೋಗ್ಬೋದು ಎಂಕಲೆಗೆ ಅವ್ರು ದಾದಾಪುಣ ಎಂಚಿನ ಎಂಕಲೆಲ್ಲ ಗೊತ್ತಾಗ್ಬೋದು ಕೆಲವು ವಿಷಯ ಆಗ್ತದೆ ಈ ಪಂಪಾರು ಕೆಲವೊಂದು ವಿಷಯ ಎಂಕಲಿಗೆ ಗೊತ್ತಾಗ್ಬೋದು ಅವು ಎಂಕಲೆ ಏರೋ ಬೇಕಾಗಲು ಬಂತೀನಿ ಅಂಚಪುರ ಅವರ ಬಲ್ಲಿ ಅವು ಯಾರು ದಾನ ನುಡಿ ಕೊಡ್ತಾ ಈ ನುಡಿ ಅರ್ಥ ಮಾಡ್ಕೊಂಡು ಅಧಿಕಾರ ಎರಡ ಇತ್ತಂಡಲ್ಲ ಜಬದಾರಿಗೆ ಗ್ರಾಮ ಕಮಿಟಿ ಸಮಸ್ಯೆ ಡಲಬಹುದು ಅಪಗಾನಗ ಸಾಧಾರಣ ಮಟ್ಟದ ದಾನ ಅಂದಕ್ಕೆ ಅನಗ ತೆರಿಯಂದ ಕಮಿಟಿಯಿಂದ ಮಾಡ್ಕೊಂಡ ಚಿತ್ರ ನಿರ್ಧಾರನು ತೆರಿಯಂದ ಮಲ್ತೊಂದುಕೊಂಡ ಮನಸ್ಸು ಕೊಂಚ ಬೇಲೆ ಅಂದ ನಿಕ್ಕಲ ಮಿತ್ತಗಿಲ್ಲ ಪತ್ತೆರ ಮಿತ್ತಗಿಲ್ಲ ಬರ್ಪುಜಿ ಪುತ್ತಿನಾರ ಮಿತ್ತಗಿಲ್ಲ ಬರ್ಪುಜಿ ಗ್ರಾಮದ ಮಿತ್ತಗಿಲ್ಲ ಬರ್ಪುಜಿ ಒಬ್ಬನ ಮಿತ್ತಗೆ ಬರ್ಪುಡು ಪತ್ತೆರ ಮನಸ್ತಾಪ ಗ್ರಾಮದ ಮನಸ್ತಾಪ ಬರ್ಪುಜ ಅಪಗಾನಗ ಗ್ರಾಮಾಡು ಪತ್ತೆರಾಡು ಕಮಿಟಿ ಆಡು ಕುನೊಂದು ಎನ್ನು ಬಬ್ಬುಗೂ ಸಮಾನ ತೆಂಕ್ ಸರಿ ಇಂದು ಬಂದು ಲೆಕ್ಕಾಚಾರ ತೀರ್ಮಾನ ಪ್ರಕಾರ ಎನ್ನೇರುಂದ ಅಂಡ ಎಂಕ್ ಕುಟುನಗ ಕನ್ನೊಂದ ಅಪ್ಪುಡು ಮೆಪ್ಪುನಗ ಬಂಜಿಂದ ಬೊಕ್ಕ ದತ್ತ ಕಣ್ಣು ಕುಟುನ ಬಲತ ಕಲ್ಲ ನೀರು ಜಪ್ಪುಡ ಕಾಡುಗು ತೂಬೂರ್ನ ಬೊಕ್ಕ ಗಂಧದ ಮರಳ ಪುಡ್ಕೊಂಡು ಕಾಟು ಮರಳ ಪುಟ್ಟು ಅದೇ ಐಕ್ಕು ಬೋಡ ಅದು ಇಂಚಾವರ ಬೆಲ್ಲಿ ಕೋಲಾವನಗೊಂಜಿ ಪೂರ ಬರ್ತಾರೆ ಯಾವೊಂದುಂಡು ಬೇತದಾಲ ಒಗ್ಗಟ್ಟಿದ್ದು ಬೇತ ವಿಷಯ ಒಗ್ಗಟ್ಟಿದ್ದಿ ನಿಕ್ಕುಲು ದೆಂಗಾದಿತ್ತಲ್ಲ ಎನ್ನ ಪವಿತ್ರವಾದ ಚಿತ್ರ ವಜ್ರಾಯದ ರುಂಡೋಡು ಅಪಗಾನಗ ಒಂಜಿ ಮೂಜಿ ತಿಂಗಳು ಕಾಣಲ ಎನ್ನ ಸಾನ ಮುಂಡಿಗೆಡು ಸಂಕ್ರಮಣ ದಾನಿ ಗ್ರಾಮಲ ಪತ್ತೆಲ್ಲ ಮಾತ ಸೇರಿದು ಮಾತ ಒಂಜಿ ಕೂಡುದಾಳಗ ಪೊರ್ಚನಿಗಳು ಮುಂದೇನು ತಿರ್ತದ ದಾದಾತನ ಮಾಡ್ಕೊಳ ತಾವೊಂದೊಂದು ಮಾಡ್ಕೊಳ ವಿಮರ್ಶೆನೇ ಮಾಡ್ದೆ ಮಿತ್ತದ ಸರಿ ಬಂತನವರ
ಜಬದಾರಿಗೆ ಅಧಿಕಾರನು ಕೊಡ್ತೆ ಜಬದಾರಿಗೆ ಮಾತಾಡಲ್ಲ ಅದೇ ತಾನೆ ಜಬದಾರಿಗೆ ಅವು ಗ್ರಾಮದಕ್ಕಲು ಮಾತಾಡಲ್ಲ ಆ ಜಬದಾರಿಗೆ ನಿಕುಲ್ ಕೊರೋಡಾಕಲಿ ತಾನೆ ಆ ಜಬದಾರಿಗೆ ನಕಲ್ಲ ನಿಕುಲ್ ಕೊರಿಯಾಡ ಆ ಜಬದಾರಿಗೆ ನಕುಲು ಉಂಟು ಎರ್ರಿ ಒಬ್ಬನ ಮಿತ್ತು ಭಯ ವ್ಯಕ್ತಿ ಇದು ಸರ್ವ ವಿಚಾರಗಳು ಬಂತು ಎರ್ರಿ ಆ ಜಬದಾರಿಗೆ ನಿಕುಲು ಕೊರಂದೆ ಕುಲಿಯಾರಂದಾಂಡ ಎಲ್ಲ ಮನಸ್ಸಿಗೆ ಬೇನೆ ಮಲ್ತುಣಿರು ಒಬ್ಬನ ಮಿತ್ತು ಸಾಧಾರಣ ಮಟ್ಟದಾನೆ ಅಂದ್ಕೊಂಡಾಗ ಬೇಜಾರು ಜೀವನ ಕೆಟ್ಟ ಎಂಟು ಮಾತೆರ್ಲ ಬೋಡತ್ತೆ ಗ್ರಾಮ ಜನ ರಾಜ್ಯಮಾರ್ಗು ತರಗೊರ್ರೆ ಸತ್ಯ ಅದು ಮನಮಿತ್ತಿಗೆ ದೈವದ ಸಾನ್ನಿಧ್ಯ ಆರಾಧನೆ ಮಲ್ಪನ ಅಧಿಕಾರ ಕಲೆಡಿತ್ತಂಡಲ ಗೋಡಾಪನ ಚಿತ್ತಿನ ಮಾತ ತೀರ್ಮಾನಗೂ ಅಕಲಿನ ದಿಯೊಂದು ಕಮಿಟಿಯನ್ನು ಮಲ್ಪನ ಚಿತ್ರ ವಿಚಾರ ಹಕ್ಕೂನು ನಿಕಲೆಗೆ ಪಂಪಿನತ್ತು ದಿಕ್ಕೂನು ದಾದ ಮಾತ ಒವ್ವೋ ಪುರ್ತುಡು ಆವುಡ ಅವೇನು ಮಾತ ನಿಕ್ಕುಳು ಜಬದಾರಿಗೆ ಗತ್ತೊಂದು ಮಾತೆರಲ್ಲ ಲೆತ್ತದು ಪಂದು ಮಕ್ಕಳು ಅಪಗಾನಗ ಸಾಧಾರಣ ಮಟ್ಟದ ಆ ಪುರ್ತುಡು ಮಾತೆರನ ಚಿತ್ತನ ಕಾಲನಿರ್ಣಯದ ಕಟ್ಟಡು ಬಹುಸಾರಿ ಎಂಚಾಂದು ಮಲ್ಪನ ಚಿತ್ರದ ತೀರ್ಮಾನ ಹಾಕುಡು ಪಂಡ್ರೆತ್ತಿನಗಳು ಮಾತ್ರ ಅದೇ ಅವು ನಿರ್ಧಾರ ಗೆತ್ತೋ ನಾವು ಹಕ್ಕುಲು ಹತ್ತು ನಿಕ್ಕುಲು ಗ್ರಾಮದ ನಿರ್ಧಾರ ನಿಕ್ಕುಲಿಗೆ ತಂದಿರ್ತೀವಿ ಪತ್ತೇರು ನಿರ್ಧಾರಕ್ಕೆ ತೊಂದ ಅದೇ ನಿರ್ಧಾರ ಗ್ರಾಮ ಕಮಿಟಿಗೆ ತೊಂದ್ರೆ ಪತ್ತೇರ ನಿರ್ಧಾರಕ್ಕೆ ತೊನ್ನತ್ತು ಪತ್ತೇರ ಲೆಪ್ಪುಲ್ ಹತ್ತು ಇಂಚಿತ್ತನ ವಿಚಾರ ಉಂಡು ಒಂದು ಮಲ್ಪನ ಚಿತ್ತನ ವಿಚಾರ ಪ್ರಕಾರದಾನೆ ಅದಕ್ಕೆ ನನಗೆ ಮಲ್ತೊಂದು ಬಂಡ ಹಾಕಲು ತಯಾರಾವಡೈ ನ್ಯಾಯ ಅಂಚತ್ತೆ ಪತ್ತೆರ ಬರ್ತು ನಿಕುಲು ಬಲ್ಲೆ ಕಾಕುಲು ತಯಾರಾವಡು ಒಂದು ಮಲ್ಪನ ವಿಚಾರ ಮಾತ್ರ ಅವನು ಕುತ್ತು ಗೊತ್ತಿಲ್ಲ ಬೈಲಳೆ ಕಟ್ಟಿನ ಬುಜಾರ್ಲೆ ಅಪಗಾನಕ ಮುಂದಿನ ದೇಗಿ ಆನ ತೀರ್ಮಾನ ಕೊಡ್ತೆ ನಿಕಲ್ಲ ಮಿತ್ಯಾನ ಬೇಜಾರ್ದು ವಾಕ್ಯ ಮಲ್ತಿನತ್ತೆ ಇಂಚ ಅವರ ಬೆಲ್ಲೇಂದು ಮಲ್ಪನ ನಿರ್ಧಾರ ಕೂಡ ಆದ ಈ ಪೊರ್ತರು ವಜ್ರಾಯದರು ಒಂದೋರು ಪತ್ರಿಕೆಗಳಲ್ಲಿ ತೀರ್ಮಾನ ಕೊಡ್ತಾರೆ ನನ್ನ ಮಿತ್ತ ಮುಂದೆ ಸರಿ ಮಲ್ತು ನೋಡು ಈ ಜಮದಾರಿಗೆ ಅಧಿಕಾರ ಪ್ರಕಾರ ಏನು ಕಮಿಟಿ ಗಿತ್ತಿನ ಕಾಲ ಪುಸ್ತಕ ಕಮಿಟಿದ ಲೆಕ್ಕಾಚಾರದ ಪುಸ್ತಕ ಅವೇನು ಮಾತ ಲೆತ್ತದು ಕರಿಮಲ್ ಪಾದು ಪಾತ ಅಲ್ಲ ಅವು ಲೆತ್ತದಲ್ಲ ಬರಂದ ಕುಲಿಯರಂದಾಂಡ ಅವು ಯಾಂತು ಅರೆ ಆ ಮಾತ ಜಬದಾರಿಗೆ ಎಲ್ಲ ಅಧಿಕಾರವಾದ ಚಿತ್ತನ ಉತ್ತಮ ಸ್ಥಾನದ అధికారం ఈరులు ఎప్పుడాది తీర్మానమాత మల్తుంది అయితే అప్పుడు తయారావుడు అప్పుడు సేరుదు ధర్మ ప్రకారం కమిటీ గ్రామాలు పత్రొందు ఉమ్మత్తడు దుంపు ఒక సాధారణ మట్టుడు దాని అందుకేనగా ಮತ್ತೆ ಅಕ್ಕಲಿಗೆ ಸಮಯ ಸಂದರ್ಭದ ಪಾಲು ಸಾಧಾರಣ ಮಟ್ಟದ ದಾನ ಅದಕ್ಕೆನಗ ಮಲ್ಪುಣ ಚಿತ್ರ ಬೇಲೆಗೆ ಗ್ರಾಮ ಪತ್ತು ಅಧಿಕಾರ ಪ್ರಕಾರ ಪನ್ನೇವಿನ ಅಕ್ಕಳು ತಯಾರಾವರೆಗೆ ಮಾತ್ರ ಅಕ್ಕಳು ಲೆತ್ತದ ಕೆಲವರು ಏತು ಮಾತ್ರ ಬರ್ತೇನೆ ಬೈದಾರ ಅಂಚಾವರೆ ಬೆಲೆ ನಾನು ಮಲ್ತಾರೆ ಚೆನ್ನ ಬತ್ತೇರು ಮತ್ತು ಆದ ಮಲ್ತಾರೆ ನ್ಯಾಯ ಮಲ್ಪರೆಗೆ ಬಾಡಾದಿ ಅನ್ನೋ ವಾಕ್ಯ ಈ ಮನ್ನಡ ಧರ್ಮ ಪ್ರಕಾರದಾನಕ್ಕೆ ಪೊರ್ತುದ ಕಾಲನು ಯೋಚನೆ ಮಲ್ತಡ್ಡ ಯಾನ ಮರ್ವು ಸರ್ವಶಕ್ತಿಯಲ್ಲಿ ಗಾರ್ಡನ್ ನಿದ್ರೆಡಿತ್ತ ಕಿನ್ನಿಗುಡ್ಡದ ಮನ್ನದು ತಾನೆ ಕಾಲುಳು ಗಾಡಿ ನಿದ್ರೆಡಿತ್ತ ಆ ಪೊರ್ತುಡು ಸತಾರ ಮಟ್ಟದಾನೆ ಅದಕ್ಕೆಲ್ಲಗ ಬೋಡಾಪನ ಚಿತ್ತಿನ ಗ್ರಾಮನು ಪತ್ತೊಂದೇ ಯಾನ ಮಲ್ತೊಂದು ಬೈತಿ ಮತ್ತೆರಡ ದಿಯೊಂದು ಗ್ರಾಮನು ಪತ್ತೊಂದು ಮಲ್ಪ ಒಂದು ಬೈದಿ ಅಪಗಾನಗ ಐಟ್ ಖರೀದಿನಕುಲು ಖರೀದು ಹೋದ್ದು ಪರ್ಲ ಯಾವು ಒರಿಜಿನಕುಲು ಧರ್ಮ ಪ್ರಕಾರ ಎನ್ನಟ್ಟು ಸೇರೊಂದು ಪರ್ಲ ಯಾವು ಐತೆ ಕಾಲು ಸಮಯ ಸಂದರ್ಭದ ಕಾಲು ಮಾತ ನಿಕುಲು ಮೇಲು ಕಾಲದುಲಾಯಿ ಬಂದಾಗ ಮಾತ
ಎಲ್ಲ ಕಮಿಟಿ ಗ್ರಾಮ ಮಾತಾಡಿ ಉಜ್ಜರಾಜರುಂಡು ಏರ್ದು ಬಂದಾಗ ಮಾತಾಡ್ಲಿಕ್ಕೆ ಪುಣ್ಯದ ಅನುಗ್ರಹ ತಿಕ್ಕುನು ಹೋಲು ಒಂದು ಕೆನಗೆ ಈ ಪೊರ್ತು ಅದೇ ಈ ಪೊರ್ತು ಒಂದು ಪೋಮಲ್ಲೇ ಅದು ಪುನಗ ಸದಾರ ಮಟ್ಟು ನಾನು ಕೆನಗ ಇನ್ನೇನು ಎನ್ನ ನೇಮ ನೀರಿ ಮಾತ ಮುಗಿನೇರ್ದು ಮಕ್ಕ ನೇಮದ ಲೆಕ್ಕಾಚಾರ ತೀರ್ಮಾನ ಮಕ್ಕಳು ಇನ್ನೇನು ಮಾತಲ್ಲಿ ಎಪ್ಪಡಾದ್ರೂ ಮಾತ ಸರಿ ಮಲ್ಪುನ ಬಬ್ಬುನ ವಾಕ್ಯಾತನಂದು ಬಲ್ಲ ಪಂಪಿನ ಚಿತ್ರೊಂದು ಕರ್ತವ್ಯ ನೀರು ಮಲ್ಪುಲೆ ಕೇನಂದ ಪೋಯರಿಂದ ಕೆಂದು ಗುಡ್ಡದ ಮರಡಿ ಯಾರು ತಾನೆ ಅಪಗಾನಗದಾನೆ ಅಂದ ಕೆಳಗ 10 ಜನ ಸೇರ್ದು ಗ್ರಾಮದ ಮಾಳಿಂಗೇಶ್ವರ ದೇವರ ಕೊಟ್ಟುವಾಲಾಗ ಧರ್ಮ ಪ್ರಕಾರದಾನೆ ಅಂದ ಕೆಲ ತಂತ್ರದಾರ ಮಲ್ಪು ದೇವರನ್ನ ರಥಕ್ಕುವಾಲಾಗ ತಂತ್ರದಾರ ಮಲ್ಪು ರಥ ವೈಪರ ಅರೆಗಾಪುಲೆ ಅಪಗಾನಗ ಗ್ರಾಮ ಸೇರ್ದೇ ರಥ ವೈತನೇ ರಥ ಉತ್ಸವ ಅಂದ ಅಭಿನರ್ತಿ ಆಯ್ತು ಅದು ಈ ಲೆಕ್ಕಾಚಾರ ಪ್ರಕಾರ ನಿಖಲಿ ಕೊಡ್ತೆ ಸರಿ ಮಲ್ತೊನ್ನೆ ಎಂದು ಮಲ್ಪದಾನೆ ಮಲ್ತೊನ್ನುವ ಅಂದ ಮಲ್ಪುಣ ಚಿತ್ರ ಭಾಷೆ ಹತ್ತಿರ ದಾದಾನ ನಿಖಲ ಉಲಾಯಿದಾಲ ಪಂಚಾಯತ್ ಎತ್ತರ ಅವೆಲ್ಲ ಬರೋದು ಮಲ್ತನವರತ್ತೆ ಮಾತ ಎತ್ತದು ಪಾತ್ರೆ ಸರಿ ಮಾಡ್ತಾನೆ ಸಾರಿದ ಸರ್ಪನ ಹಾಕೊಂಡ ದೋಷ ತಾನೆ ಅಪಗಾನಗ ಒಂದು ಗಳಿಗೆ ಅಂಚ ಈ ರೂಪ ಎನ್ನ ಈ ಪೊರ್ತದ ಅಂಚ ಈ ರೂಪಡು ಕೊಡ ಈ ವಾಕ್ಯನು ಸರಿ ಮಲ್ತೊನ್ನೆ ಬನ್ಪೆ ಗ್ರಾಮದ ತಾನೆ ಗ್ರಾಮದಕ್ಕೂ ಒಂದೇನು ಮಾತು ಸರಿ ಮಲ್ತೊನ್ನೆ ತಾನೆ ಬರ್ತಾನೆ ಅದೇ ಸಾ ಅಪಗಾನಗ ಎತ್ತಲಾತ್ ಸಮಯ ನಮ್ಮ ಕಾಪ ನಮ್ಮನ್ನು ಸಮಯ ಕಾಪ ಅದು ಪುನಃ ಅಪ್ಪೆ ಸಾನ್ನಿಧ್ಯೋಡು ಬತ್ತೆ ಪೂರ್ತಿಯ ಅಪ್ಪೆ ಸಾನ್ನಿಧ್ಯೋಡು ಬತ್ತನೆ ಚಿತ್ತನ ಪೊರ್ತುಡು ಎನ್ನ ಕಿನ್ನಿಗುಡ್ಡದ ಭಕ್ತೇರಿ ಬಾಲ್ಯ ಸಾನ್ನಿಧ್ಯೋಡು ರಾಜ್ಯದ ಕಲಕೊಂಡಾರೆ ಅಪಗಾನಗಣಿ ಕೆಳಗೆ ಅಪ್ಪೆದ ಲೆಕ್ಕಾಚಾರ ಪ್ರಕಾರ ಎನ್ನ ಗ್ರಾಮದ ಮುಂದುಲಿಗೆ ಪೂರ್ಣ ಚಿತ್ತನ ತೀರ್ಮಾನ ಇದನ್ನು ಸರಿಮಲ್ತೊನ್ನೆ ಅಕಲ ಸ್ವಾರ್ಥ ಅಂದು ಮಲ್ಪುಣ ಲೆಕ್ಕಾಚಾರ ಇಂಕಲ ಗ್ರಾಮದ ಒಂದು ಸತ್ಯದ ಒಂದು ಕೆಲಸ ಅಂದು ಮಲ್ಪುಣ ಚಿತ್ತನ ನಿರ್ಧಾರದೊಂದು ಮಾತೆಲ್ಲ ಸತ್ಯದ ಮಿತ್ತು ಜಬದಾರಿಗೆ ನಿಧಿದು ಮಾಯದ ಮಿತ್ತು ಜಬದಾರಿಗೆ ನಿಧಿದು ದುಂಪೋಲೆ ಹೋಯ್ ನಡೆ ಮುಟ್ಟೋದು ಏರಾಗಿಲ್ಲ ತೊಂದರೆ ಆಗಬೇಕು ನಿಖಲ ಗ್ರಾಹಕ ಇಡ್ತೀರಿ ಎಡ್ಡೆ ಮಲ್ತುಕೊಂಡು ಹೇಳಿಕೆ ಮಲ್ತುಕೊಂಡು ಇಡೀ ಗ್ರಾಮನು ಕಾಪ ಇಂಚಾದು ಪುನಗ ಗುತ್ತು ವರ್ಷದಾಗ ಪುಳ ಗುತ್ತಿನಾರೆ ಮಹಿಳೆ ಬಟ್ಟಿಲ್ಲ ಪೂಜಾರ್ಲ ಸಮಸ್ತ ಬಂಧುಲೆ ಈ ಪೊರ್ತು ಕಾಲೋಡು ಧರ್ಮ ಪ್ರಕಾರವಾದ ಸೂರ್ಯೋದಾಪಿನ ಕಾಲ ಬರ್ತನೆ ಇಕ್ಕೆಲ ಗ್ರಾಮಗೂ ಬರ್ಪುಣ ಚಿತ್ತನ ದುರ್ಭಿಕ್ಷೆನು ಯಾನ ಮಾರಿನ ಬಂಡಿಗೆ ದಿಂಜಾದ ಕೊರ್ಪುಣ ಸಮಯ ಏಳು ರಥೊಟ್ಟು ಬತ್ತದೆನ್ನಪ್ಪ ಮಾದೇವಿ ಬತ್ತು ಒಂದುದೇರಿ ಕಾಲು ಕೊರ್ಪುಣ ಚಿತ್ತಿನ ರಕ್ತದ ಬಿಂದು ನೀರದ ಕೆಳಗೆ ನೀರು ಬೊಂಡದ ಕೆಳಗೆ ಬೊಂಡ ಪೊರಿತ ಕೆಳಗೆ ಪೊರಿಕೊರ್ದು ಸಂಧಿದ ಸಮಾಧಾನ ಮಂತ್ರ ಕಾಲ ಬರ್ತನೆ ಅಪಗಾನಗ ಮಮ್ಮಗೆ ಬೇಟಾಪನ ಚಿತ್ರ ಸಂದರ್ಭದ ಪಾಲಿಯಂಕ ಒದಗಿದು ಬರ್ತಾನೆ ಅದು ಪುರಗ ಈ ಪುತ್ತೂರು ದೈವಸ್ಥಾನ ಮುಕ್ತ ರಾಜ್ಯದ ಕಲಕ ಬೈದ ಮುಮ್ಮಾಯಿನ ಬಂಡಿ ನಾನು ದಿಂಜಾದು ಕೊರ್ಪುಣ ಚಿತ್ರ ಪೊರ್ತರು ದಾದಾಳ ಮಾದೇವಿ ವರ್ಧ ತೂವೇರ ಅಂದು ಪಂಪನ ವಿಚಾರಕ್ಕೆ ಗೊತ್ತಿನಾಡೆ ಓಡೆ ವರ ಮುಟ್ಟು ವಂಚಿತ್ತಿನ ಹೋದ ಈ ಮಣ್ಣಿಗೆ ಬೈದಿಜಿ ಇತ್ತಗೆ ಬರಂದು ಬಂತಿನ ಇಂಕನ ವಿಶ್ವಾಸ ಆ ವಿಶ್ವಾಸವನ್ನು ಕೊಟ್ಟಾರೆ ಬುಡಂದೆ ಮರತ್ತನ್ನು ನಿಗಿಪಂದೆ ಹೊಸತನ್ನು ತೋಡಂದೆ ಕೊಡ್ತದೇವೇನು ಪೊರುಡು ದೇವಿಯರು ಮೆಚ್ಚು ಲೆಕ್ಕ ಮಾಯ ನಿಕ್ಕ ಸರಿ ಬರ್ಪಿ ಲೆಕ್ಕ ಭಕ್ತರೆ ಗಾಪಿ ಲೆಕ್ಕ ಮಾಯ ಮಲ್ಪ ಅದು ಗೊರ್ಲ ಕೊಂಡಾಡದ ಮದಿಪು ಮದಿಪೊಂದು ಬನ್ನಗವು ಮಾಣಿಕ್ಯ ಮಾಯಂದು ಪಂಪಿನ ವಜ್ರ ನೀರು ಪೇರಂಚ ಭೂಮಿಡು ಸಮಾನ ಉಂಡವೆ ಈ ಪ್ರಕಾರ ಮದಿಪು ಮಾಯಗೂ ಸಮಾನ ಅಂತಿನ ರೀತಿಯನ್ನು ಕೊಡ್ತಾನೆ ಚಿತ್ರ ಲೆಕ್ಕಾಚಾರ ಅವಾಗಾನಗ ಒಬ್ಬೋ ಕಿನ್ನಿಗುಡ್ಡದ ಮನುಡ ಪವಿತ್ರ ಉಜ್ರಾಯದರು ಉಂಡು ಏರೊಂದು ಬೈದ ಸತ್ಯ ಓಲುಂಡದು ಮನ್ಪೆಗೆ ಗೋಚಾರ ಇಜ್ಜಿ ಅಪಗಾನಗಿ ಪೊರ್ತುರು ಧರ್ಮ ಪ್ರಕಾರವಾದ ಬಯತ್ತನ ಭಕ್ತಿಂಡು ಮಲ್ಪ ಲೆಕ್ಕಾಚಾರತೆ ಅಪಗಾನಗ ಕಡಲುಡು ಪುಟ್ಟೋಡು ಗಾಲಿ ಉಡಲುಡು ಪುಟ್ಟೋಡು ಭಕ್ತಿಗೆ ಒಲಿಯುಡು ಶಕ್ತಿಯೇ ಅಹಂಕಾರ ನಂಬರಗು ಮರಲಾತಿಲ್ಲ ಜನ ಪೊರ್ಲುಗು ಒಲಿದಿಲ್ಲಜಿ ಕಾಸು ಸಿಗದಿಲ್ಲಜಿ ಕಿನ್ನಿಗುಡ್ಡದ ಮನುಡುವ ಕಾಲರು ಬರ್ತದೆ ಗಜ ಕೊಡ್ತೆ ನಿಜಾತ ಮಲ್ಪ ಲೆಕ್ಕ ಸ್ವಾಮಿಗಳ ಮಣ್ಣುಗಳ ಮಾತ್ರ ಗೋಚರ ಅಪಗಾನಗ ಅಂಚಿತ್ತಲ ಒಂಜಿ ತೊಂದರೆ ಈ ಮಣ್ಣಿಗೆ ಅವಂದಿ ಲೆಕ್ಕ ಇನ್ನ ಮಾದೇವಿನ ಪಾದ ಬತ್ತಲ ಗ್ರಾಮಡು ಕಾತೊಂದು ಬತ್ತಿನ ಮಾಲಿಂಗೇಶ್ವರ ದೇವರ ಅನುಗ್ರಹಕ್ಕೆ ತೊಲ್ಲ ಮಣ್ಣೆತ್ತಿನ ಸರ್ವ ಶಕ್ತಿಗಳಿಗೆ ಮಾಯದ ಭೇಟಿ ಮಲ್ತೊಲ್ಲ ಅಂಚನೇ ವೆಂಕಟರಮಣ ದೇವರು ಅಂಚನಾಧಿಕಾರ ಪ್ರಕಾರ ಇನಿ ಸರ್ವ ಶಕ್ತಿಗಳಿಗೆ ಮಾಯದ ಭೇಟಿ ಮಲ್ತೊಂದು ಅಮೂರ್ತಗಳಿಗೆ ಎಡ್ಡ ರೀತಿಯ ಮಲ್ಪಾದು ಕೊರ್ಲ ಬಪ್ಪು ಒಂದು ಮಲ್ಪನ ತೀರ್ಮಾನತೆ ಅವಳೇ ನಿಖಲ ಮದಿಪು ಹಾಲಾವಂದಿ ಲೆಕ್ಕ ಇಡೀ ಗ್ರಾಮದ ಭಕ್ತಿಗೆ ತೊಂದರೆ ಆವಂದಿ ಲೆಕ್ಕ ಆಣ ತರ ಹಿಡಿದು ಪೊನ್ನನೇರು ಮುಟ್ಟ
ಗ್ರಾಮ ಕರೆಕಟ್ಟನ ಕಾತೊಂದು ಬತ್ತೆಗೆ ಬಬ್ಬು ಪಂಪವೇ ಪಂಪದ ಬಾಕು ಅಮೂರ್ತ ಗೆಲ್ಲಿಗೆಲಿ ಅಲ್ಲ ಮುಮ್ಮಾಯಿಗೆ ಭೇಟಿಯಾದ ಬರ್ತಿಲ್ಲ ಬಬ್ಬುಡ ಅಂತೂ ಸಂಕ್ರಾಂತಿ ಸೇವೆ ತಿಂಗಳು ದರ್ಶನ ಚಿತ್ನ ಕೊಡ್ತಾರೆ ಈಯೇ ಕೊಟ್ಟಿನ ಚಿತ್ನ ವಾಕ್ಯ ಕೂಡುದು ಮನಸ್ಥಾನದ ಸಂಸಾರ ಅಂತೂ ಒಂದು ಮೌಲ್ಯ ಬರ್ರೆಂಡು ಆ ಮೌಲ್ಯ ಇದ ಮುಟ್ಟವರೆಟ್ಟು ಕೈ ಸೇರ್ದಿಜಿ ಅಂತ ನಾನು ಗಡುಕು ಜಪ್ನ ಚಿತ್ನ ಕೊಟ್ಟು ವಿಚಾರ ಒಂದು ತೀರ್ಪುಲೇ ಬಂತು ವಾಕ್ಯ ಒಂದು ಮಲ್ದ ಅಪಗಾನಗ ಶುಭ ಮುಹೂರ್ತದ ಕಾಲುಡು ಧರ್ಮ ಪ್ರಕಾರದಾನೆ ಅಲ್ಲಿ ಕೆಳಗ ಶಾಂತನು ಕೊಡತಕ್ಕ ಶಕ್ತಿಯನ್ನು ಪಡಲೆಡು ಕೊಡ್ತಿರೋ ವಾಕ್ಯ ಆ ಪಡಲೆಡು ಕೊಡ್ತಿರೋ ಚಿತ್ರ ವಾಕ್ಯ ಪವಿತ್ರವನ್ನ ಚಿತ್ರ ಘೋರ ರೂಪಗಳು ಬರ್ಕೊಂಡು ಚಿತ್ರ ಕೊಡ್ತರು ಮಾರಿ ಮಗನು ತರಟಿದ ಅಮ್ಮಾಯಿನ ಭೇಟಿ ಬರ್ಕೊಂಡು ಚಿತ್ರ ಕೊಡ್ತರು ಆ ಕೊಡ್ತರು ಬಸದಿ ವಾಕ್ಯ ಅಧಿಕಾರ ಪ್ರಕಾರ ಸಾಧಾರಣ ಮಟ್ಟದ ಕೆಳಗ ಕೊಡ್ತಿನ ಈ ದಿನ ಲೆಕ್ಕಾಚಾರ ಉಂಡಾಡಿ ಕಂಡ ಪ್ರೂಫ್ ಉಂಡೆ ಪ್ರೂಫ್ ಉಂಟೆ ಕಾಸು ಕೊಡ್ತೀನಿ ಕ್ಯಾಶ್ ಇಟ್ಟು ಕೊಡ್ತೀನಾ ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಾಲನೇ ಯೋಚನೆ ಮಲ್ತು ನಂದಿ ಕಲಿಕಾಲ ಅಂದು ಒಂದ ತಪ್ಪ ಅಪಗಾನಗ കിന്നിഗുഡ്ഡത പുണ്യത മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ
കിന്നിഗുಡ್ಡೆದ പുണ്യದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. കിന്നിഗുಡ್ಡೆದ പുണ്ಯದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ఉండాయిన శక్తిలు శ్రీక్షేత్రుడు నెలయాయిన సత్యస్వామి కంబెర్లు శ్రీక్షేత్రుడు నెలయాయిన సత్యస్వామి కంబెర్లు. ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ
ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು. ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪೊನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು.
ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ
ವಿಪ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಕಾಲ ಮುಟ್ಟ ಸತ್ಯ ಸನ್ನಿಧಾನಡು ಕಿನ್ನಿಗುಡ್ಡದ ಮನುಡಿ ಮಾದೇವಿಡೆಯಾನು ಜಪದಾರ್ಗೆ ತೊಲ್ಲೆಕ್ಕಾಂಡು ಅಪಗಾಲಗ ಮೂರ್ತಗಲಿಗಡಿಯರೊಂದು ಬತ್ತಿನ ವಜ್ರಾಯುಧರುಂಡ ಜಾಪಿನ ಚಿತ್ರ ಸಂದರ್ಭದ ಮಾಲಿಂಕ ಒದಗದ ಬತ್ತನೆ ಜಾದುಪ್ರಗ ಏರುಂಡ ಜಾಪುನ ಚಿತ್ರ ಪೊರ್ತುದ ಗೆಲಿಗೆ ನಿರಡಕ್ಕೆ ಮುಂಚಾಯಿ ಪೊರ್ತುಂಡಾಲಿಂಕ ವಿಷ ಅಮೃತದ ಪಾಲದ ತೀರ್ಥದ ಭಾಷೆಕೊರಳ ಮಲ್ಪ ತೀರ್ಮಾನಕ್ಕೆ ಗುತ್ತಿನರೆ ಧಾನ್ಯ ಪ್ರಕಾರ ಅಮೃತಗಳಿಗೆ ಜಾಗ ಜಾಗದ ಕೇಂದ್ರ ಏರ ಒಂದು ಅಮ್ಮಾಯಿನ ಭೇಟಿ ಮಾಡಿದ್ರು ನಮ್ಮ ಗ್ರಾಮದ ದುರ್ಭಿಕ್ಷೆ ಅಮ್ಮಾಯಿನ ಬಡ್ಡಿನಡಿಗೆ ಬಾರ್ದು ಆರ್ನ ಬಾಳಿನ ಅಮೃತವನ್ನು ಇಡೀ ಗ್ರಾಮಕ್ಕೆ ಪಟ್ಟಾದ ಹೊಡೆದು ಈ ಒಂಜಿ ಪುರ್ತಗಳಿಗೆ ಜಾಪಿನಗಳಿಗೆ ನಮ್ಮ ಆನೆರಡಕ್ಕೆ ಏನಿಲ್ಲ ನೆವನಗಕ್ಕೇನು ನಿಮಿತ್ತಗೂ ಮದಿಪು ಅಂದು ವಿಷವಂತಿನ ಬಾದಿಪ್ಪಂದು ಆನೆ ಕಾಲಾಂಶದ ಲೋಪಲ ಬರ್ತಿನ ಎತ್ತಂದ ರಾಮದೇವರನ ಪಾದನ್ ಪದದು ಅಮೃತಗಳಿಗೆ ಎಂಚೆ ಏರ್ದನ ಅವೇ ಪ್ರಕಾರ ಅಮೃತ ಜಾಪಾದು ಕೊಂಡಾಡದ ಮದಿಪು ಮಾಣಿಕ್ಯ ಮಾಯ ವಜ್ರ ಮತ್ತಿನ ಕಟ್ಟು ಒಬ್ಬಾಯಿ ಪೊರ್ತುಡು ಎಂಕಲ್ದ ಅಮೂರ್ತ ಗೆಲಿಗಡಿ ಏರಿನ ರುಂಡ ಜಾಪಿನ ಅಳಿಗೆನೆ ಕಲಕ್ಕೇನುವ ಕೆಂಡಳ ಮುಂದೆ ಎಂಕಲೆಗೆ ಪನ್ನರ ಸದ್ಯವಾದುಂಡು ಜಾದುಪುರಗ ಅಮೂರ್ತ ಗೆಲಿಗಡಿ ಏರಿನ ಚಿತ್ರ ರುಂಡೋನು ಗ್ರಾಮದೇವರನ ಪಾದಪತ್ತಲ್ಲ ಮಾದೇವಿನ ಅನುಗುರು ಗೆತ್ತಲ್ಲ ನಾಗದೇವರ ಒಲವುನು ಪತ್ತಲ್ಲ ಜಾಗದ ಮದಿಪುದ ಬಲಬಾಳಿಕೆಯನ್ನು ಪತ್ತಲ್ಲ ಗ್ರಾಮದ ಭಕ್ತಿದಂಚಿ ತೂಲ ಪತ್ತೊಂಬುದಾಲ ಮಂತ್ರ ಆರಾಧನೆ ಗೊಂತುದಂಚಿ ತೂಲ ಅಮೂರ್ತಗಳಿಗೆ ಏರಣ ಚಿತ್ರ ರುಂಡುನು ಅಮೂರ್ತ ಗೆಲ್ಗಡೆ ಜಾದುಂತುಲ ಬೊಬ್ಬು ಈ ಕಾಲುಡ್ದು ಮೇಲ್ಕಾಲ ಮೇಲಿದ್ದು ಶತಮಾನುಡ್ದು ಭವಿಷ್ಯತ್ ಕಾಲ ಮುಟ್ಟ ಕಿನ್ನಿಗುಡ್ಡದ ಮನುಡು ಭಕ್ತಿರನ ಕಾತುಂದುಳ್ಳಿಗೆ ಬೊಬ್ಬು ಬನ್ಪ ಅಮೂರ್ತ ಗೆಲ್ಗಡೆ ಏರುಂಡಿದ ನಾಳ ಪ್ರಸಾದಿ ಕೊಡ್ತರು ಸಂಗತಿ ಗ್ರಾಮಗೂ ಜಾಗಿಗೂ ಧರ್ಮ ಪ್ರಕಾರವಾದ ಬರುವಾರು ಬತ್ತದ ಜಾಗಿದ ಮರ್ಯಾದೆ ಮಾತ್ರ ಸಂದೇತ ಮಂತ ಬೈತನೆ ಅತನತ್ತೆ ಅಪಗಾನಗ ಗ್ರಾಮ ಕಟ್ಟಗದ ಅಲ ಉಜ್ಜಿರಾದ ರುಂಡ ಏರ್ದು ಅಲ ಕನಕ ಪ್ರಸಾದ ಅಲ ಕೊಟ್ಟನ ಕಟ್ಲ ಅಮೂರ್ತ ಏಳು ಚಿತ್ರ ರುಂಡು ಜಾದು ಬರ್ತೆ ಭಕ್ತರ ಸುಖಾಷ್ಟ್ರವನ್ನು ಎತ್ತಿಕೆಯನ್ನೇ ಎನ್ನ 14 ಕಟ್ಲೆ ಉಂಡು ಕಟ್ಲೆಯನ್ನು ಕಟ್ಟೊನ್ವೆ ಕಿನ್ನಿಗುಡ್ಡದ ಮನುಡು ನ್ಯಾಯವತ್ತನ್ನು ಮಲ್ಪಾರೆ ಬಿಡುಪುದಿ ಒಮ್ಮತ್ತಡು ಕೂಡ ಅದು ಒಮ್ಮತ್ತದ ಅನುಪ ಒಂದು ಕಾಲಕಾಲುಡು ಆಪನ ಚಿತ್ರ ಸಿರಿಸಿಂಗಾರದ ಸೇವೆನು ಬಾರ ಪಾಡಿದ ಬಾಕ್ಯತಿ ಮಾರುಡು ಎಡ್ಡ ರೀತಿಯ ದೇವರಡಕ್ಕೆ ಮಲ್ಪ ಒಂದು ಬಚ್ಚೆಗೆ ಬಂದು ಪಾದು ಕೊಟ್ಟ ಅಮೂರ್ತಗಳಿಗೆ ಏರುಂಡು ಜಾದು ಬರ್ತೆ ಓ ಓ ಓ ಒಂದು ರಾಜ್ಯ ಸರ್ವಣ್ಣ ಎಲ್ಲ ಪತ್ತೇರು ಮಾತ್ರ ಒಳ್ಳೆಯದು ಗಂಧ ಕೊಡ್ಲೇನೆ ಅದು ಯಾರು ನಿಮ್ಮಲ್ಲಿ ಒಲ್ಪಲ ಒಂಚೊಂದು ನೀರಿಗೆ ಆ ಜನ ಕೊಡ್ತಾರತ್ತೆ ಅರ್ನ ಪುದಾರು ಬಂದದ್ದು ವಿಚಾರನು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಮ್ಮ
ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
കിന്നിഗുಡ್ಡೆದ പുണ്ಯದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿ ತಂಗಾಡಿ ಎಲ್ಲ ಪೆಲ್ಲು ಮಗ ತಂಗಾಡಿ
ಇತರ ಧರ್ಮ ಪ್ರಕಾರ ಮಗ ತಂಗಾಡಿ ಕತ್ತಲಡ ಕೋನಿಡು ಪಡೆಯರು ಮಗ ತಂಗಾಡಿ ಕತ್ತಲ ಕೋನಿಡು ಮಗ ತಂಗಾಡಿ ಎನ್ನಪ್ಪರೆ ಕನ್ನಡ ಕನ್ನಡಕ್ಕೆ ಪುರಮ ಪುಟ್ಟು ಮಗ ತಂಗಾಡಿ ಆ ಪುಟ್ಟರಪ್ಪಿಗೆ ಮನುಭಾಷೆಗೆ ಗುರು ಮಂಡ ಮಗ ತಂಗಾಡಿ 7 ತಿಂಗಳ ಬಾಲ ಮಗ ತಂಗಾಡಿ ಎನ್ನ ಭಕ್ತನ ತಿಂಗಳು ಎತ್ತು ಬಾತಿರೆ ಮಗ ತಂಗಾಡಿ ಆ ಪುಟ್ಟು ಮಗ ತಂಗಾಡಿ ಮಿತ್ರ ಸರ್ಕಾರ ಮೇಲೆ ಮಾಡಿ ಕಾವಂದೇರು ಮಗ ತಂಗಾಡಿ ಒಂದು ಮಾಯದ ಮಾಲತಿಯನ್ನು ಬಂದೇರು ಮಗ ತಂಗಾಡಿ 3 ಜೋಗದ ಮಾಲು ಕತ್ತನ್ನು ಬಂಡೇರು ಮಗ ತಂಗಾಡಿ ಆ ಪುಟ್ಟು ಮಗ ತಂಗಾಡಿ ಇರುವಪ್ಪೆರ ಮಗ ತಂಗಾಡಿ ಕತ್ತಲದ ಕೋನಿನ ಗುಡಿಯರ ಮಗ ತಂಗಾಡಿ ಕನ್ನಪ್ಪೆರಿಗೆ ಮಗ ತಂಗಾಡಿ ಸರ್ಕಾರದ ಉಷ್ಟೊಂಬಲಿ ಕುರಿಯರ ಮಗ ತಂಗಾಡಿ ಹೆಚ್ಚುರ ಭೂಮಿಗೆ ಅರ್ಪಣ ಚಿತ್ರಕಾರರ ಮಗ ತಂಗಾಡಿ ಕನ್ನಪ್ಪೆರ ಮಗ ತಂಗಾಡಿ ಓ ಕಡಲ ಬೊಯ್ಯನ್ನು ಲತ್ತು ಮುಗಿಯನ್ನು ಬಾನ ಬೊಲ್ಲಿ ಕೆಂತು ಮುಗಿಯನ್ನು ಕಾಟು ಕಂಡಿ ಕಷ್ಟು ಮುಗಿಯನ್ನು ಸೇನರೆ ಓಲೆ ಉರ್ದು ಮುಗಿಯನ್ನು ನಿನ್ನ ಹುಟ್ಟುಗಟ್ಲೆ ಬಂದರ ಗುಲ್ಲಿಯನ್ನ 7 ರಾತ್ರಿ ಎಡಮ ಬಗೆಯಲ್ಲಿ ಬನ್ನ ಮುಗಿಯುವ ಹತ್ತು ದಾದವಾದ ಅಡಕೋಡ್ ದೇವರನ್ನು ಅಡಕೊಂಡು ಇದು ಆಪಿನ ಕಾರ್ಯವಾಗ ಎಡೆ ಮಲ್ಪಾಗೋದು ಆರಬಾರ ನಿಕ್ಕತ ಬಬ್ಬು ಕೊಂಡಾಳದ ಮದಿಪು ಅಪಗಾಲಗ ಆಯಿನಿ ಬಂತೆ ಆವರದಿಂಗಳು ಸಮಯದ ಪಾಲು ನಮ ಕಾಪಿರು ನಮ್ಮನ್ನು ಸಮಯ ಕಾಪಿರಿ ಅಪಗಾಲಗ ಆಕಾಶದ ಬಲ್ಲಿ ಗೆಂತು ಮುಗ್ಗೆಂದ ಸಮುದ್ರದ ಪೊಯ್ಯನ್ನು ಲತ್ತು ಮುಗ್ಗೆಂದ ಕಾಡು ದೇವದ ಗಂಡೆದು ಕರ್ತನ ಕರ್ತ ಮುಖ್ಯ ಅಂದ ನಿನ್ನ ಓದುತ್ತಾರ ಪಂಡದ ರಾಜ್ಯದ ಕಲಟ ಕೆನ್ನಿಗುಡ್ಡದ ಗ್ರಾಮುಡಿ ಕಲೆ ಕೇಂದ್ರ ಮುಖ್ಯ ಅಂದೆ ಅಪಗಾಲಗ ಕಟ್ಟದ ದೈವ ಕಟ್ಟ ಪ್ರಕಾರ ತೀರ್ಮಾನ ಮಕ್ಕಳು ಆವರ್ತಕತ್ತರ ಕಾರ್ಯಗೂ ಶುಭಮುಹೂರ್ತ ಕೊರ್ಲಾಂದು ಮಕ್ಕಳ ಚಿತ್ರಲೆಕ್ಕಾಚಾರ ಕೋರದ ಕಟ್ಟ ಪ್ರಕರಣ ತಂಗಡಿ ಗಡ್ಡಂದ ಕಾಣಿಗೆ ಬತ್ತನ ಕೊರ ಕಟ್ಟುತ್ತದೆ ತಂಗಡಿ ಗಡ್ಡಂದ ಕಾಣಿಗೆ ಬತ್ತವೆ ಗ್ರಾಮ ಕಟ್ಟ ಸರಳಲಾ ತಂಗಡಿ ಗಡ್ಡಂದ
കിന്നിಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ജീവരാശിനുണ്ടു മൽത്തി സൃഷ്ടികർത്തെ ദേവര് ബ്രഹ്മര തൊട്ടു ഓലഗാതി ശ്രീനാഗ ബ്രഹ്മര് മാണിക്യದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ఆ పొరతకే నుండి పెంచినక్కడ మించిన గూగుల్కి బాధ్యత సమయ సందర్భం రణగోలి నర్చేరు ఆస్తి రణగోలి నర్చేరు అయితే ಹೊಸ ಸಮಯ ಸಂದರ್ಭ ಹೊರಲೆಪ್ಪನ ಕೇಂದ್ರ ಮುಂಚೆದು ഒരുപാട് ಕಲ್ಪಿಸುತ್ತೆ ಸಮಯ ಸಂದರ್ಭ ಆ ಪುಸ್ತಕ ರದ್ದನ ಅರ್ಧಗೆ ಬರ್ತನಂದ ಕಲಮಾನ್ಯ ರೂಪರು ಕಲ್ಪಿಸುತ್ತಾರೆ ಸಮಯ ಸಂದರ್ಭ ಏರೊಂದು ಕಲ್ಪಿಸುತ್ತಾರೆ ಸಮಯ ಸಂದರ್ಭಗಳು ಆ ಪುಸ್ತಕಕ್ಕೆ ಏರೊಂದು ಕೇಂದ್ರ ಕೊಟ್ಟರು ಆ ಪುಸ್ತಕ ನಾನು ವಾಕ್ಯ ಕೊರಿಯ ಅಪಗಾಣೆ ನಾನು ಕೊಂದು ಮೊದಲು ಬೈದೆ ಅಪಗಾಣ ರಾಣೆ ಕಾರ್ಯ ಕಚ್ಚಾಂತ ಕೇಳಿಸುತ್ತಾರೆ ಸಮಯ ಸಂದರ್ಭಗಳು ಮೋಸ ಉವೇಲು ಎಪ್ಪಾದಲ್ಲಿ ಎನ್ನತ ಕೇಂದ್ರ ಆ ಪುಸ್ತಕ ಜಾತಿ ಬೇತಾಲ್ಲ ನೀತಿ ಒಂದೊಂದು ಪಂಪಿಸುತ್ತೆ ಲೆಕ್ಕಾಚಾರ ಸಮಯ ಸಂದರ್ಭ ಆ ಪುಸ್ತಕ ಬಂಡ ಆಸ್ತಿಕಲ್ ಆಸ್ತಿಯರ 14 ಜರವೈತೆ ಆಸ್ತಿಕಲ್ ಕೊಡತ್ತೆ ರಣಗೋಲಿ ಮಗತ್ತೆ ಆ ಪುಸ್ತಕ ಬಂಡ ಮಿತ್ತೊಂಜಿ ಬರ್ತನ ಸಮಯ ಸಂದರ್ಭಗಳು ಮಿತ್ತೊಂಜಿ ದೂವಡ ಯಾಮ್ ಅಪ್ಪಗುಂಡಿ ಸೀರಳು ಮುಪ್ಪಗುಂಡಿ ಇಕ್ಕಲಲ್ಲಿ ಗಬ್ಬಾದ ಮಿತ್ತೊಂದು ದೂವಡ ಪಂಪಿಸುತ್ತೆ ಲೆಕ್ಕಾಚಾರ ಆ ಪುಸ್ತಕ ಪಂಪಿಸುತ್ತೆ ಸಮಯ ಸಂದರ್ಭಗಳು ಬಂಡೆ ಮಿತ್ತಿ ಕುಚ್ಚು ಪಂಪಿಸುತ್ತೆ ಲೆಕ್ಕಾಚಾರಗಳು ದೊಡ್ಡ ಒಂಜಿ ಅಧ್ಯಾಯ ಬರ್ತೊಂಡೆ ದೊಡ್ಡನ ಅಧ್ಯಾಯ ಬರ್ತೊಂಡೆ 3ನೇ ಅಧ್ಯಾಯ ಬರ್ತುತ್ತಾರೆ ಸಮಯ ಸಂದರ್ಭಗಳು ಮನೆಯ ತುಂದೊಂದು ತೂಕುಳಿಸುತ್ತಾರೆ ಕಾಲ ಸಮಯ ಸಂದರ್ಭಗಳು ತೂಕುತ್ತಿರ್ತಾರೆ ಸಮಯ ಸಂದರ್ಭ ಕಂಡೆ ಆ ಪುಸ್ತಕ ಪಂಪಿಸುತ್ತೆ ಲೆಕ್ಕಾಚಾರ ಹೂವಿನ ತಪ್ಪುಗೆ ಬೋಡದು ಆನಿ ಕೊತ್ತಿನ ಶಾಪತ್ತು ಆ ಶಾಪತ್ತಿಯನ್ನು ಲೆಕ್ಕಾಚಾರದ ಅವೇ ವರಬಲ ನನ್ನ ಪತ್ತು ಬಂದು ಸಮಸ್ತ ಅಂತಂದ್ರೆ ಅವು ವರಬಲ ಪಂಪು ಲೆಕ್ಕಾಚಾರ ಅವಡು ಅವಾಗ ನಾನಿ ಮನಸ್ಸಿನ ಕಟ್ಲೆ ಮುಂದೊಂದು ಮಣ್ಣಡ್ಲ ನೆಡತು ಬರ್ತದೆ ಪಂಪು ಲೆಕ್ಕಾಚಾರ ಮನಸ್ಸು
ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು.
കിന്നിഗുಡ್ಡೆದ പുണ്ಯದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ನಮ್ಮಿನ ಭಕ್ತರೆ ಉತ್ತರ ಉದ್ದೇಶ ಅನಾದಿ ಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಧರ್ಮದ ನಡೆ ಪುಣ್ಯದ ಸ್ಥಳ ವಿಷತಮನ್ನು ನಾಗನಡೆ ಸರ್ಪಜಡೆ ನಿಮ್ಮಿತ್ತಿನ ಸ್ಥಳ ಕಾಲಕರ್ಬಲೆ ಚನ್ನಮಂಜಲೆ ಕೂಟಕೂಟದ ಅಗಾದಿನ ಪವಿತ್ರ ಒಂಜಿ ಸಾನ್ನಿಧ್ಯ ಕಿನ್ನಿಗುಡ್ಡದ ಮಣ್ಣು ಓ ಕಾಲುಡ ಬರ್ತದೆ ದೇವರಡ ಕೇಳದು ಮಾಯಾ ಭಕ್ತರ ಶಕ್ತಿ ಮಣ್ಣುಡು ನೆಲತೆ ಬರ್ಪ ಲೆಕ್ಕಾಚಾರ ಸ್ವಾಮಿಗಳ ಮಣ್ಣುಗಳ ಮಾತ್ರ ಗೋಚರ ಪರಿಣಕ್ಕಲು ಕಂದು ಬತ್ತೇರೆ ದಕ್ಕನಕ್ಕಲು ದಕ್ಕದುಪ್ಪೇರು ಒರಿದಿನ ಚಿತ್ರ ಬಂಧುಲೇನು ಭಕ್ತರೇನು ಗ್ರಾಮನು ಪತ್ತೊಂದು ಸರ್ವ ಕಾರ್ಯವಾಗುನು ದೇವರಡಕ್ಕೆ ಮಾಯುಡು ಮಲ್ಪತ್ತಿನ ಸತ್ಯತೆಯಾನು ಅಪಗಾನಗ ವರ್ಷಬೋತನು ಕಾಲಬತ್ತನೆ ಕಾಲುಡು ಧರ್ಮ ಪ್ರಕಾರ ಗ್ರಾಮ ಎಡಬಲ ಇದ್ದುದು ಪತ್ತನೂದಾನು ಸಮಸ್ತ ಬಂಧುಲೇನು ಪತ್ತೊಂದು ಬಾರಪ್ಪಾಡಿನ ಬಾಕಿತಿ ಮಾರ್ಗ ಜತ್ತದು ತಗೆ ತಂಗಡಿ ಸಂಪೂರ್ಣ ಸೇವೆನು ಮಾಯಾ ಭಂಡಾರವ್ಯಾನ ಒಳಕೊಂದು ಬರ್ಪಣ ಚಿತ್ರ ಕಾಲ ಅಪಗಾನಗ ಏಕಲ್ಲ ಪದ್ನಾಜಿ ಕಟ್ಲಿನ ಕಪ್ಪೊಂದು ಬತ್ತಿನ ಕಾಲು ಬರಕಾಯಿ ಬಾರ್ಪೂರ ಗಡಿಗಳು ಆ ಕಾಲಡು ಬನ್ನಗ ಪತ್ತೊಂದು ಬೈದಿನ ಮಾಶೇಷನರ್ಥ ಮಜೆಯನ್ನ ಕಪ್ಪುದ ಕರಿಗಂಧ ಆ ಕಪ್ಪುದ ಕರಿಗಂಧನು ಕಿನ್ನಿಗುಡ್ಡದ ಭಕ್ತರಿಗೆ ಸಿದ್ದುಗುಡಿ ಮುಲ್ಪುರ ಕಾಲ ಬರ್ತದೆ ಏರು ಉಳ್ಳೆರಡ ಕೇನು ಅಜ್ಞಾನ ಕುರ್ಪುರದೂರು ಪಟ್ಟಪರಕೆ ಬಣ್ಣಕುಲು ಅವತ್ತೊಂದ ಜಾಗ ಜಾಗದ ಗಂಧ ಪ್ರಸಾದ ಮೂರ್ತ ಮಲ್ತನ್ಗಡ ಏನು ಜ್ಞಾನದಾನ ಉಂಡ ಜಾಗ ಗಂಧ ಅವತ್ತು ಕರಿಗಂಧ ಸರ್ವ ವಿಚಾರ ಸಾನ್ನಿಧ್ಯದ ಧರ್ಮ ಪ್ರಕಾರವಾದ ವರ್ಷಾದ ಕಟ್ಟ ಕಾಲಾಚರಣೆ ಮತ್ತು ಕಿನ್ನಿಗುಡ್ಡದ ಒಂದು ಗ್ರಾಮಡು ಮಲ್ಲಮಲಿಂಗೇಶ್ವರ ದೇವರ ಪಾದ ಮತ್ತೊಂದು ವೆಂಕಟರಮಣ ದೇವರ ಅನುಗ್ರಹಗೊಂಡು ಅಪಗಾರಕ ಧರ್ಮ ಪ್ರಕಾರವಾದ ಮನ್ನುಡತ್ತಿನ ನಾಗನದು ಮುದಿಯುವ ಒಂದು ಮನ್ನುಡ ಅಧಿಕಾರ ಮೇರೊಂದತ್ತಿನ ಪದ ಸರ್ವಶಕ್ತಿ ಮಲ್ಕೊಂಡು ಎನ್ನ ಎಡಬಲ ಶಕ್ತಿ ನೆನೆದು ಮುದಿಯುವ ಒಂದು ಧರ್ಮ ಪ್ರಕಾರ ಸರ್ವ ಕಾರ್ಯ ಭಾಗದಲ್ಲಿ ಸೇವೆಯನ್ನು ಮಲ್ಪವನ್ನು ಬತ್ತಿನ ಕಾಂಡೆ ಅಂತಾದ ಪುರಗ ಈ ಪೊರ್ತರು ಪತ್ತಿನ ಚಿತ್ರ ಗಂಧ ಕಪ್ಪುದ ಕರಿಗಂಧ ಮಾಶೇಷದ ಸಮಾರಮಯ ಚಿತ್ರ ಪುಣ್ಯ ಪ್ರಸಾದ ಓಲುಪ್ಪೋದು ಇಟ್ಟಬತ್ತಲ ದೇವಿರದಯ ದೇವಬಲನು ಕೂಡಾದು ನಾಲು ಹಂಗ ಎಲ್ಪ ನರನಾಡಿ ಕೊಂದು ಕೊರತ ಬರಂದಿನಕ ಮಾನುಗುಲ ಪ್ರಾಣುಗುಲ ಘನತೆ ಗೌರವವು ಚಿತ್ತು ಬರಂದಿನಕ ದೇವರಾದ ಕೈಪತ್ತೊಂದು ದೈವಾದ ಒಳಿಯೊಂದು ಮಾರಿ ಗೂಟಿಯ ಬೊಬ್ಬು ಕಾತು ಧರ್ಮದ ವೇದಪತ್ತಿನ ಚಿತ್ರ ಪ್ರಸಾದವು ಸತ್ಯದ ಅನುಗ್ರಹ ಕಾತು ಗುಂಡವರ್ಪಾದ ಗಂಧ ಪಾಡ ಓಲ್ಪೋದು ಬಿಟ್ಟು ಕಾಳಿಗೆ ದಾನ ಸಂದೇಶ ಆತನ ಅವಡೇ ಸ್ವಾಮಿ ಕೊಟ್ಟನ ಐಶಾನ ಕಾಲ ಬಿಟ್ಟ ಸತ್ಯದ ಅನುಗ್ರಹ ಸದಾ ಕಾಲ ಉಂಟು ಧರ್ಮದ ರೇಟು ಭದ್ರಜತನ ಪ್ರಸಾದವು ದೇವರ ದಯ ಮುಗ್ಗುನ ಅನುಗ್ರಹ ಗುಂಡವರ್ಪಾದ ಗಂಧ ಪಾಡವ ಸತ್ಯದ ಭದ್ರಜತನ ಪ್ರಸಾದ ಕಪ್ಪದ ಕರಿಗಂಧ ಗಣಗೋಪ ಅನ್ನದಾನ ಕೂಡ ಭಕ್ತರ ಧರ್ಮದ ಗುಂಡವರ್ಪಾದ ಗಂಧ ಪಾಡದ ಮಾಯದ ಮಕ್ಕಳ ಸಂರಕ್ಷಣೆ ಧರ್ಮಕ್ಕೆ ನೇಟ ಧರ್ಮ ಶೋಧನೆ ಮತ್ತು ಕಾಪಾಡ ಸ್ವಾಮಿ ಕೊಟ್ಟಿನ ಶಾನ ಕಾಲ ಮುಟ್ಟ ಮಾಯದ ಮಟ್ಟು ಹೇಳಿದ್ವಿ ಕೊಡಿ ರೇಟ್ ಫಲ ಕೊಂಚ ಕೊಡಿ ರೇಟ್ ಬಂಡದಿವರಿ
ಪ್ರವೇಶನ ಕಾಲ ಮುಟ್ಟದ ಬದಾರ್ಗೆ ಕಾಪ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
കിന്നിഗുಡ್ಡೆದ പുണ്ಯದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೆ ಅವನ ಧರ್ಮ ಪ್ರಕಾರವಾದೆ ನಾಗನ ಫಲಗಳನ್ನು ಪಡೆಕೊಂಡು ಕೆಲವಂತೆ ದುಮ್ಮುಂತಾದರಿಗೆ ಸ್ಥಾನಮಾನದುಕೊಳ್ಳಾದ ಪೀಠಡುಕೊಳ್ಳಾದ ಸಮ್ಮುಖಾರಿ ಆದ ಸತ್ಸಲ ಮಲ್ಪಾದ ರಕ್ಷಣೆ ಹತ್ತು ನೂದಾಳು ಎಡಬಲ ಇತ್ತದ ಗ್ರಾಮ ಮೂರ್ತ ಮಲ್ಪಾದಿ ಪ್ರಣಾಟ ಮಂತ್ರಚಿತ್ರ ಈಗ ರಾಜ್ಯ ಸ್ವಾಮಿ ಭಗವಂತ ದೇವರದಯ ದೇವರ ಕೂಡ ಮರುತ ಕಾಲಿಗೆ ಸಂಧಿಸಿದ್ದಾರೆ ಚಿಕ್ಕಮಗಳ ಸೋಮಗಪ್ಪನ ಹೇಳೋಣ ಅವರ ಶತ್ರುವಿನ ಎಡಬಲ ಶಕ್ತಿಗಳು ರಾಜ್ಯದ ಕಾಲಕ್ಕೆ ಬರಲಿದೆ ಅಪಗಾನಗಲ್ಲ ಸೇವೆಯನ್ನು ಕೊಟ್ಟರು ಕೊರಡು ಮಲ್ಪಾಲೆ ಮಲ್ಪಾದ ಧರ್ಮ ಪ್ರಕಾರ ನಾನು ಈ ಬರ್ತರು ಧರ್ಮ ಪ್ರಕಾರವಾದ ರಾಜ್ಯದ ಕಲಬರುತ್ತೆ ಸತ್ಯ ಸಾನ್ನಿಧ್ಯ ನಿಂಗದ ಗುಡಿಯಟ್ಟಾದ ಎಲ್ಲ ಅಧಿಕಾರ ಪ್ರಕಾರವಾದ ಒಂದಿಗಿಂದ ಸೇರಿಕೊಳ್ಳುವಂಥ ನಿರ್ಧಾರ ಭಕ್ತಿಯನ್ನು ಮಲ್ಕೊಂಡೇವಿ ಅಪಗಾನಗ ಬೇರೆ ತರವಾದ ಎಲ್ಲ ನಾಲ್ಕು ಅಲ್ಲನು ನನ್ನ ಗಿರಿಯಾದ ಕೊಟ್ಟನ ಪಿಂಡವನ ಚಿತ್ತನ ಹೊರತು ಬರ್ತನೆ ಅವರ ಕೆಟ್ಟ ಪ್ರಕಾರ ರಾಜ್ಯದ ಕಲಬುತ್ತ ಈಗ ಸಾನ್ನಿಧ್ಯ ಗುಡಿ ಸಂತೋಷ
ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಜೋಗದಪ್ಪೆ ಬೇತಾದು ಕುಮಾಯ್ಕರ ಎಂಕಲಿಗೆ ಈ ಎಂಕಲಿಗೆ ಮಾಯದಪ್ಪ ದಿನಿತ ದಿನವರಿ ಮುಟ್ಟೋಗು ಈ ಮನ್ನಡಿ ಧರ್ಮ ಪ್ರಕಾರ ಕಾತೊಂದು ಬೈದರ ಅದೇ ಪ್ರಕಾರ ಎಂಕಲಿಗೆ ದೇವರ ಕೋರ್ತಿನ ಐಶ್ಯಕಾಲ ಮುಟ್ಟ ಕಿನ್ನಿಗುಡ್ಡದ ಮನಡು ನಿನ್ನ ಭೂಪ್ರಸಾದನು ಪಟ ತಿಂತಿನ ಯೋಗನು ಕೊರ್ಲ ಮತ್ತಿನ ಚಿತ್ರ ಒಂಜಿ ರಾಶಿದ ಗಂಧಗು ರಾಶಿದ ಮುಗಲ್ ದಾಶಾವಧಿ ಲೆಕ್ಕ ರಾಶಿಗೆ ಸಿರಿದಿದು ಸಿರಿಕು ಬಣ್ಣ ಕಟ್ಟದೆ ಬನ್ನಡು ಮುಗುಳಿ ದೀಪಾದ ಮುಗುಳಿಗೆ ಸತ್ತಿಗೆ ಕುಳ್ಳಾದ ಸತ್ತಿಗೆದ ನೆರಳನು ಕಿನ್ನಿಗುಡ್ಡದ ಮನ್ನಡು ಭಕ್ತರಿಗೆ ಭಕ್ತರಿಗೆ ರಾಶಿ ಮಲ್ಪ ಅವಡು ನಾಯಕರ ಮನ್ನಡು ಮಾಣಿಕ್ಯದ ಪರಲದ ಸೇವೆ ಓ ಪ್ರಕಾರವಾದ ಮನುಷ್ಯ ಮಾನವಡ ಕಡ ತಿನಸು ಪತ್ತು ಬಾಜು ನಡಪು ಸಾದಿಡು ಅನೇಕ ತರಪ ಮಡಿಮೈಲಿಗೆ ಸಂದು ಪತ್ತಂದೆ ಅವನ ತುಂಬ ಭವಿಷ್ಯದ ಕಾಲಕ್ಕೂ ಸಮಸ್ತ ಭಾರತದ ಜೀವನ ಉತ್ತರೋತ್ತರವಾದ ಅಭಿವೃದ್ಧಿ ಸಾನ್ನಿಧ್ಯನು ಬೆಳಗಾವೆ ಕಾಲುಡು ಕೊಡ್ತಿನ ಚಿತ್ರ ಭಾಷೆಗೆ ಸಾಧಾರಣ ಮಟ್ಟದಾನೆ ಅಂದಕ್ಕೆ ಕೆಳಗ ಮಲ್ಪ ಒಂದು ಬೈದೆ ನನಾತ್ ಮಲ್ಪವರೆ ಉಲ್ಲೆ ಅಪಗಾನಗ 10 ಜನ ತಾಟಿ ಪಟ್ಟುಂಡ ಕೇನುಡು ಒದಿಯೇರಿ ತಾಟಿ ಪಟ್ಟುಂಡ ಕೇನುಜಿ ಮಕಲ ಮಕಲ 9 ಮಾತ ರಾಶಿ ಮಲ್ಪ ಒಂದು ಗ್ರಾಮನು ಸೇರ ಒಂದು ಕಿನ್ನಿಗುಡ್ಡದ ಮನಡು ನಿಕಲೈಶ್ಯ ಕಾಲ ಮುಟ್ಟ ಪೊರ್ಲು ಕಾಲೋಡು ಪೊರ್ಲು ಪೊಲಿಕೆಡ ಆ ಒಂದುಂಡಿಗೆ ಮಲ್ಪ ಆಗ್ತದೆ ಕೇಂದ್ರ ಸಮತಾರಿಗೆನ ಮಗ ಒಂದು ಪಣ ಉದವಿಕೆ ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು
ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮೆರ್ ಮಾಣಿಕ್ಯದ ಪರೆಲೆಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರೆಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರೆಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ
ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮೆರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು. ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ
ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು. ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ. ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್. ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು. ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು. ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪೊನೆ ಮಾಯೋದಾ ಸೋಜಿಗ. ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ. ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ. ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು. ಸತ್ಯ ಧರ್ಮಗೂ ಮಾಯೋದ ನಿರೆಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು. ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು. ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು. ಸತ್ಯ ಧರ್ಮಗೂ ಮಾಯೋದ ನಿರೆಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು. ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು. ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ. ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್. ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು. ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು.
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
കിന്നിഗുಡ್ಡೆದ പുണ്ಯದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪೊನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
കിന്നിഗുಡ್ಡೆದ പുണ്ಯದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರೆ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದ ಅಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದ ಅಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರೆ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿದ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು
ಕುಣಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವರು ಈ ಕಾಲುಡು ಭಕ್ತಿನ ಕೊರ್ನ ಚಿತ್ತಿನ ಬಾರಪಾಡಿ ಬಾಕಿತಿ ಮಾವಿಡು ಧರ್ಮತ್ತಿನ ಬೊಬ್ಬುಗಳ ತೆಗೆಯತ್ತಂಗಡಿಲ ಕೊರ್ನ ಚಿತ್ತಿನ ಸಂತೋಷದ ಬಲಿಮೋಗದ ಸೇವನ ಮಾಯ ಭಂಡಾರ ಸಂತೋಷ ಮಲ್ತೊಂಡ ಅಪಗಾನಗ ಈ ಕಾಲುಡು ಮೇಲುಕಾಲು ಶತಮಾನ ಕಾಲಮುಟ್ಟ ಕಿನ್ನಿಗುಡ್ಡದ ಮನಡು ಈ ರೂಪದ ಸೇವನು ಗೆತೊಂದುಲ್ಲೆಗೆ ಬಬ್ಬುವನ್ ಪಾದು ಕೊಟ್ಟ ಏಳುಗಿಂಡೆರ್ದು ಒಂಜಿಗಿಂಡೆಗೆ ಅನುಮಲ್ಪೆ ಗಿಂಡೆಗೆ ಅರಿಪಾಡುವೆ ನೀನೇ ಓಮದ ಬಟ್ಟಾಲ್ಗೆ ಅನುಮಲ್ಪವೆ ನೇಮಪ್ಪನು ನೇಮೋರು ಪಾಮರಗಟ್ಟ
ಇದು ಆಗಬೇಕು ಮಾತ್ರ ಚಾಕಡಿ తిలు శ్రీక్షేత్రుడు నెలె ఆయన సత్య స్వామి కంబెర్లు శ్రీక్షేత్రుడు నెలె ఆయన సత్య స్వామి కంబెర్లు ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದ ಅಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದ ಅಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ